ಹಾಯ್ ಫ್ರೆಂಡ್ಸ್, ಸೇರುಲರು Apatulak sudah kamar first time join nakli pura join हाथ जरा था ಕೆಪ್ಪು ಮುಪ್ಪ ಬನ್ನಿ ಗೈಸ್, ಯಾರಿದ್ದೀರಾ ಮಾತಾಡಿ. Julia, mula tinggal. ಕಮೆಂಟ್ ಪಾನೆ ಒಂಜಿಲ ಕೇರುಲ್ಲಾರು ಆಜ್ ಜನ ಉಳ್ಳಾರು ಐದು ಆಜ್ ಜನ ಉಳ್ಳಾರತ್ತೆ ಒಂಜಿ ಲೈಕ್ ಕೊರಿಯಾರು ಏರು ಪನ್ಲೆ ಪಾತೆರ್ಲೆ ಪರಿಚಯ ಆಗ್ಲಿಲ್ಲ ಪಲ್ಲೆ ಚಪ್ಪಲ್ಲೆ 10 ಜನ ಪರಿಚಯ ಆಗ್ತದೆ. ಮೂಜಿ ಜನ ಉಳ್ಳಾರತ್ತೆ ಪಾತೆ ಪಾತೆರ್ಲೆ ರಡ್ಡ್ ಲೈಕ್ ಏರುಲ್ಲಾರು ಏರಿಂದ ಪಲ್ಲೆ ಏರಂದು ಪನ್ಲೆ ಲೈಕ್ ಕೊರ್ನೆಲ್ಲ ಆದೆತ್ತಾರೆ ಏರಪ್ಪ ಓ దాయి చెప్పరప్ప లైక్ కొన్ని చెప్పొచ్చి ಕೊರಿಯರೆ ಎಡ್ಡ ಮನಸ್ಸುದಾರ ಅರ ಮನಸ್ಸು ಎಡ್ಡೆ ಎಣ್ತುಲೆ ಲೈಕ್ ಅವರೆಗೆ ಒಂಚೂರು ಪ್ರೆಸ್ ಮಲ್ಪನಾಗ ಒಂಚೂರು ಮಿಸ್ಟೇಕ್ ಅಂಡು ಡಬಲ್ ಟ್ಯಾಪ್ ಮುಂಚಾಂಡು 14 ಜನ ಉಳ್ಳೇರು ಇಪ್ಪಡಿ ಬರು ಲೈಕ್ ದೆಪ್ಪೊಚ್ಚನ್ನ ಅಣ್ಣನಕ್ಲೆ ಅಕ್ಕನಕ್ಲೆ ಏರಂಡಲ பதிமூணு ஜனம் உಳ್ಳேரு மாरे பாத்தேரு ஜெரேர்ல ದಾದಾಂಡು ಲೈಕ್ ಕೊರ್ನೆಲ್ಲ ಲೈಕ್ ಕಮೆಂಟ್ ಪಡ್ಲಿ ಏರುಲ್ಲಾರು 4 ಜನ ಉಳ್ಳಾರತ್ತೆ ಮತ್ತೆ ಇಂಟರ್ನೆಟ್ ವರ್ಕ್ ಇದ್ದೇವೆ ಗೊತ್ತು ಉಂಡಾ ಆಜಿ ಜನ ಉಳ್ಳ ಲೈಕ್ ಕೊಡ್ದು ಲೈಕ್ ಏರ್ಲ ದೆಪ್ಪೊಚ್ಚಿ ಪಾತೇರ್ ನಕ್ಲೆ ಏರ್ಲೆಜ್ಜೇರಿ ಪಾ
ಥ್ಯಾಂಕ್ ಯು ಲೈವ್ ಬತ್ನಾಯ್ಕ ನಾಗೇಶ್ ಅಣ್ಣ. ನಮಸ್ಕಾರ ನಮಸ್ಕಾರ ನಾಗೇಶ್ ಅಣ್ಣ. ನಮಸ್ತೆ ನಮಸ್ತೆ ಎಂಚೋಲರಣ್ಣ. ನಾಗೇಶ್ ಅಣ್ಣ ಲೈಕ್ ಕೊರ್ಲೆ ಅವೆ ಆರು ಕೊರ್ಪೇರು ಬರ್ನಗನೆ ಕೊರ್ಪೇರು ಆ ರೆಡ್ಡೆ ಅನ್ನೆ ಪಾಪದನ್ನೆ ಒನ ಸಾಂಡೆ ದಾದಾ ಸ್ಪೆಷಲ್ ದಗೆ ನಂದುಲ್ಲೇರು ಇನ್ನು ವೆಜ್ ವೆಜ್ ನಾಗೇಶ್ ಅಣ್ಣ ಒನ ಸಾತು ಜಿ ದೋಸೆ ತಿಂದು ಬರ್ತೀನಿ. ವೆಜ್ ಅಂಕ್ಲೆ ವೆಜ್ ಇರಗಿದಾದ ಸ್ಪೆಷಲ್ ನಾಗೇಶ್ ಅನ್ನೆ ಫಸ್ಟ್ ಬರ್ತೀರೇನು ಫಸ್ಟ್ ಜಾಯಿನ್. ಪ್ರಥಮ ಪ್ರೈಸ್ ಅವರಿಗೆ ನಾಗೇಶ್ ಅಣ್ಣ. ಪ್ರಥಮ ಪ್ರೈಸ್ ನಾಗೇಶ್ ಅಣ್ಣಗ್ ಎಂಕ್ ಕೋರಿ ಇರೆಗ್ ಕೋರಿ ಕೋಡೆದ ಕೋರಿ ಮುಗಿದು ಜಾ ಆರು ಮಟನ್ ಬನ್ಯತ್ತ ಕೋಡೆ ಮಟನ್ ಇನಿ ಕೋರಿ ಅಂಡಿ ಅಂಜನ ಒಂಜಿ ಪ್ಲೇಟ್ ಸೊನ್ನಿಟ್ಟೆ ನಮಕ್ ನಾಗೇಶ್ ಅಣ್ಣ ಲೈಕ್ ಕೊರಿಯಾರೆ ನಾಗೇಶ್ ಅಣ್ಣ ಲೈಕ್ ಕೊರಿಯಾರೆ ಕೊರುವೇರು ಪಂಡ್ರೆ ಕೊರಿಯರ್ಗೆನಾ ರೆಡ್ ಅನ್ನೆ ಲೈಕ್ ಕೊರ್ಪೆರಾರು ನಾಗೇಶ ನಿನ್ನ ಏರ್ಲ ಹೆಜ್ಜೇರಿ ನಾನು ನಮ್ಮ ಬತ್ತನ ಇತ್ತೆ ಇನ್ನು ಏರ್ಲ ಹೆಜ್ಜೇರಿ ಇರು ಮಾತ್ರ ಬತ್ತನು ಮಾರ್ರೆ ನಮ್ಮ ಇತ್ತೆ ಬತ್ತನತಿ ಬರ್ಪೇರು ನಮ್ಮ ಇತ್ತೆ ಬತ್ತಿನಾತಿ ನಾಗೇಶ ಡ್ಯೂಟಿ ಅಂಡೆ ಡ್ಯೂಟಿ ಆಂಡ ಇರ್ನಾ ಮೂಜಿ ಜನ ಇರುತ್ತೆ ಒಂದು ಕಮೆಂಟ್ ಮಾಡಲಿ ರಜೆನೇನಿ ಇನಿ ಮಂಡೇ ರಜೆನ ಇರೇಗ ಎಂಕ್ಲೇಗ ಪೂರ ಸಂಡೇ ರಜೆ ಇರೇಗ ಮಂಡೇ ರಜೆನಾ ಕೊಡೆ ರಜೆನಾ ಕೊಡೆ ಡ್ಯೂಟಿ ಇತ್ತಂಡ ಸಂಡೇ ರಜೆ ಇಲ್ಲ ನಿಮಗೆ ಮಂಡೇ ರಜೆ ಅಲ್ವಾ. ಯಾರಿದ್ದೀರಾ ಮಾತಾಡಿ. ಊರುಡು ಒಳ್ಳೆ ಏರೇ ಊರುಡು ಒರುಡು ಊರುಲ್ಲೆಂದಿಪ್ಪಿ ಊರುಡು ಉಲ್ಲೇನೆ ಊರುಡು ಉಲ್ಲೆ ಅಂದೆ ಓಲ್ಲೆರ್ಕೆ ಎಂದೇನೆ ಊರುಡು ಉಲ್ಲಾರಾ ಓಕೆ ರಜೆ ಬಂಡಾರತ್ತ ಇರು ಅಂಚ ಊರುಡು ಇಜ್ಜಾರ ಅಂದಿನ್ನೆ. ಗುಡ್ ನೈಟ್. ಗುಡ್ ನೈಟ್. ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ. ಚಿಂತು ಗುಡ್ ನೈಟ್ ಅನ್ನೆ ಚಿಂತು ಗುಡ್ ನೈಟ್. ಪಪ್ಪ ಅಂದೆ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಸೂಪರ್ ಸಪೋರ್ಟ್ ಇರ್ನ ನಾಗೇಶ್ ಅಣ್ಣ ಬರ್ಸೊಂಡು ಅಂಚಿ ಇರ್ನವರುಡು ಬರ್ಸ ಮನೆ ಉಂಡೆ. ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಬರ್ಸ ಉಂಡೆ. ನಾಲ್ ಜನ ಉಲ್ಲಾರು ಬರ್ಸ ಇಜ್ಜೆ ಬರ್ಸ ಕಡಿಮೆ ಅಂಡತ್ತೆ ಬರ್ಸ ಕಮ್ಮಿ ಆಡತ್ತೆ ನಾಗೇಶ್ ಅಣ್ಣ. ಬಲೆ ವೇದಿಕೆಗೆ ಬಲೆ ಅಂದೆ ಎಲ್ಲ ಬರೊಂದಿದ್ದೇರು ವೇದಿಕೆಗೆ ಈರು ಒರಿಯೇ ಬತ್ತು ನಂದು ವೇದಿಕೆ ಪೂರ ಖಾಲಿ ಉಂಡು. ಅದೇ ನಾಗೇಶ್ ಅಣ್ಣ ವೇದಿಕೆ ಡೇರ್ಲೆಜ್ಜಿ ನಾಗೇಶ್ ಅಣ್ಣ ಮಾತ್ರ ಎಪ್ಪುನು ವೇದಿಕೆ ಡೇರ್ಲೆಜ್ಜೇರು
ನಾಗೇಶನ ಕೂಪಾಡ್ಲೆ ಎತ್ತುಕ ಎಲ್ಲ ಬರ್ಪೆರದಕ್ಕ ಇರಂಜಿ ಗಟ್ಟಿ ಕೂವಾಡ್ಲಿ ಬರ್ವೇರು. ಅದೇ ಮೂಜಿ ಜನ ಒಲ್ಲೇರು ಕೂಪಾಡ್ಲೆ ಬರ್ವೇರು ಗಟ್ಟಿಡ್ ಕೂಪಾಡ್ಲೆ ಇಡೀ ಕುಡ್ಲಾಗೆ ನೋಡಿರು ಕೂಪಾಡ್ನ್ಯ ಆರು ಚಾ ಕಡ ಬಿಡಿಯರು ಗಂಗಸರ ಕಡ ಪ್ರೊಡ್ಚಿ ಮಾರು ಚಾಯಾವು ಗಂಗಸರ ಹೊಡ್ಚಿ ಹಾ ಜ್ಯೋತಿ ಅಕ್ಕ ಬರ್ತೀವಿ. ಹಲೋ ನಂದು ಹಲೋ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಹಲೋ ಬಂಡದು ಕೋಳ ದೂರ ಪೋಯಾರಿ ಈರ್ ಕೈದೇರ್ತು ಪೋತುನಾರು ಇಜ್ಜಾರೆ ಮಾರೆ ಬಿಸಿ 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 ಇಲ್ಲಾರ ನಾಗೇಶನ ಗಂಗಸರ ಬೊಡ್ಚಿ ಮಾರ್ರೆ ಜ್ಯೋತಿ ಅಕ್ಕ ಈರ ಮುರಂದ ಲೈವ್ ಕಮೆಂಟ್ ಪಾಡೊಂದಿತ್ತಾರಿತ್ತೆ ಜ್ಯೋತಿ ಅಕ್ಕ ಕೆಪ್ಪು ಮುಪ್ಪಾಂಡ ಇರೆಗ್ ಜ್ಯೋತಿ ಅಕ್ಕ ಉಲ್ಲಾರ ಇರ್ ಮುರಂದ ಲೈವ್ ಕಮೆಂಟ್ ಪಾಡೊಂದಿತ್ತಾರತ್ತಿತ್ತೆ ಉಲ್ಲಾರ ಮಾರ್ರೆ ದಾದ ಕತೆ ಇರ್ನ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರೋ ಇರ್ ಗುಡ್ ನೈಟ್ ಪನರಂದೆ ಬತ್ತನೆ ಜ್ಯೋತಿ ಅಕ್ಕ ಗುಡ್ ನೈಟ್ ಪನರಂದೆ ಬತ್ತನ ಇರ್ ಮುರಂದ ಲೈವ್ ಕಮೆಂಟ್ ಪಾಡೊಂದಿತ್ತಾರಿತ್ತೆ ಸುಮಾರು ಕಮೆಂಟ್ ಪಾಡಿ ರೈಕ್ಲ ಗುಡ್ ನೈಟ್ ಬಾಯ್ ಪೂರ ಪಾಡ್ದಾರ ಮಾರ್ರೆ ಹಲೋ ಪಂಡರ್ ಗುಡ್ ನೈಟ್ ಪಂಡರ್ ದಾದ ಕತೆ ಮಾರೆ ಇರ್ನ ಜ್ಯೋತಿ ಅಕ್ಕ ಶ್ರಾವ್ಯ ಅಕ್ಕ ಬತ್ತೀರ ಹಾಯ್ ಪನಂದ್ರೆ ಹಾಯ್ ಶ್ರಾವ್ಯ ಅಕ್ಕ ಒನಸಾಂಡೆ ಎಂಚೊಲ್ಲಾರು ಜ್ಯೋತಿ ಅಕ್ಕ ಲೈಕ್ ಕೊರಿಯಾರ ಮರ ಲೈಕ್ ಕೊರ್ತು ನೆಜ್ಜ ಅಂದು ಶ್ರಾವ್ಯ ಅಕ್ಕ ಲೈಕ್ ಕೊರಿಯಾರೆ ಕೊರ್ಜಾರ ಒಂಜಿ ಲೈಕ್ ಒಂಜಿ ರಪ್ಪ ಕೊರ್ಲೇವೆ ಗಂಗಸರ ಬರಂದುಲ್ಲೇರು ಅಂದೆ ಗಂಗಸರ ಬರಂದುಲ್ಲೇರೆ ನನಾರ್ನ ಬೆರಿಕ್ ನನ ಇರ್ನ ಬೆರಿಕ್ ಇರ್ ಕೊರಿಯಾರ ಇಜ್ಜ ಮಾರೆ ಜ್ಯೋತಿ ಅಕ್ಕ ಇರ್ಬಕ್ಕ ಒಕ್ಕ ಒಕ್ಕ ಬೇಗ ಕೊರ್ಲೆ ಬೊಕ್ಕ ನೆನಪ ಒಂದು ಇರುತ್ತೆ ಅರ್ಜೆಂಟ್ ಡುಲ್ಲಾರತ್ತ ಕೋಡೆ ಕೈದೆರ್ತು ಪೋತುನಾರು ಇನಿ ಮುಟ್ಟ ಇಜ್ಜಾರು ಇನಿ ಹಲೋ ಪಂಡರ್ ಗುಡ್ ನೈಟ್ ಪಂಡರ್ ಜ್ಯೋತಿ ಅಕ್ಕ ಉನಸಾಂಡ ಲೈಕ್ ಕೊರ್ತಾರ ಓಕೆ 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 ಶ್ರಾವ್ಯ ಅಕ್ಕ ಲೈಕ್ ಕೊರಿಯಾರೆ ತೃಪ್ತಿ ಅಕ್ಕ ಬತ್ತೇರು ಹಾಯ್ ಅಕ್ಕ ಬನಂದಲ್ಲೇರು ಹಾಯ್ ಹಾಯ್ ತೃಪ್ತಿ ಅಕ್ಕ ಅಕ್ಕ ಒಲ್ಲೇರು ಅಲ್ಪ ತೃಪ್ತಿ ಅಕ್ಕ ಇರ ಚಾನೆಲ್ ಕನೆಕ್ಟ್ ಆತು ಜರತೆ ಇರ್ ಚಾನೆಲ್ ತುವಾರ್ನೆ ತೂತು ಜರ ಅಂದ್ ಶ್ರಾವ್ಯ ಅಕ್ಕ ವನಸಾಂಡೆಕೆ ನಂದುಲ್ಲೇರು ವನಸ್ ಆತುಜ್ಜಿ ಶ್ರಾವ್ಯ ಅಕ್ಕ ಇರ್ನ ವನಸಾಂಡೆ ಶ್ರಾವ್ಯ ಅಕ್ಕ ಲೈಕ್ ಕೊರಿಯಾರತ್ತೆ ತೃಪ್ತಿ ಅಕ್ಕ ಲೈಕ್ ಕೊರಿಯಾರ ನಾಗೇಶಣ್ಣ ಥ್ಯಾಂಕ್ ಯು ಸೋಡಾ ಸರ್ಬತ್ಗೆ ತೃಪ್ತಿ ಅಕ್ಕ ಹೆಲ್ತ್ ಇಶ್ಯೂಗೆ ದಾದೆ ಹುಷಾರಿಜ್ಜ ವನಸ ಆತುಜಿ ಬನಂದುಲ್ಲೆ ಶ್ರಾವ್ಯ ಅಕ್ಕ ಆತುಜ ವನಸ ಶ್ರಾವ್ಯಕ್ಕೆ ದಾದೆ ಕಜಿಪ್ಪು ಎಂಕ್ಲೆಗೆ ಕಜಿಪ್ಪು ವೆಜ್ಜಿನಿ ಶ್ರಾವ್ಯ ಅಕ್ಕ ದಾದ ಕಜಿಪ್ಪು ತೃಪ್ತಿ ಅಕ್ಕ ಜ್ವರಗೆ ಎಸ್ ಬಂದುಲ್ಲೇರು ಜ್ವರನೇ ಓಕೆ ಓಕೆ ಮರ್ದಿಜ್ಜೆ ತೃಪ್ತಿ ಅಕ್ಕ ಶ್ರಾವ್ಯ ಅಕ್ಕ ದಾದ ಕಜಿಪ್ಪು ಜ್ಯೋತಿ ಅಕ್ಕ ಪೋದಾಂಡ ಅಂದು ಎಂಕ್ ಕೋರಿಗೆ ಶ್ರಾವ್ಯ ಅಕ್ಕ ಕೋರಿಗೆ ಮಾರ್ರೆ ಈರೊಂಜಿ ಏತು ಕೋರಿ ತಿನ್ಪಾರ ಶ್ರಾವ್ಯ ಅಕ್ಕ ಇರು ಏಪಗೆಂಡೆಲ್ಲ ಕೋರಿ ಬನ್ಪಾರ ದಾದ ಮಾರ್ರೆ ಕೋರಿದ ಫಾರ್ಮ್ ಉಂಡ ಇರ್ಡ ಅಂದೆ
ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ. ಹಾಂ ಅಂದು ಉಂಡು ಅಂದೇ ಅಂಚನ ಈರ್ನ ಅಲ್ಪರ್ದೆ ಕೋರಿಕೊನತ್ತುಂಡ ಅವಂದು ಎಂಕ್ಲೆಗ್ಲ ಈರ್ನ ಒಲ್ಪ ಬಲ್ಲೆ ಅಡೆಗೆ ಬರ್ಪ ಕೋರಿಕೊನಾರ ಎಂಕ್ಲೆಂತ ಕಮ್ಮಿಡು ಕೊರುವಾರತ್ತ. ಶ್ರಾವ್ಯ ಅಕ್ಕ ಈರ್ನ ಅಡೆಗೆ ಬರ್ಪ ಕೋರಿಕೊನಾರ ಎತ್ತಂಡ ಈರ್ನ ಊರು ಅಲ್ಪ ಬಲ್ಲೆ ಅಡೆಗೆ ಎಲ್ಲೇ ಬರ್ಕ ಕೋರಿ ಬೋಡಿತ್ತಂಡ ಎಲ್ಲೇ ಎಂಕುಲು ಬರೋಡುಗೇನಾ ದೂರ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಬಿಸಿ ಬನ್ಪರ್ ಮಾರ ಇರ್ದ ಆದ ಮಾರ ಸೆಕ್ ಎಂಕುಲು ಬರೋಡ್ಗೇನ ಇರ್ ಬಿಸಿ ಇಲ್ಲರತ್ತ ಒಡೆ ಬರ್ಪುನ ಆವು ಬಲೆ ಕೋರಿ ಕೊರ್ಕ ಬನಂದಿಲ್ಲಾರ ಕೋರಿ ಕೊರ್ಪಾರ ಇರ್ನ ಊರೋಲ್ ಮಾರ ಶ್ರಾವ್ಯ ಅಕ್ಕ ಒಡೆ ಎಂದು ಬರೋಡು ಎಂಕುಲು ಕೋರಿ ಬೋರ್ಡ್ ಒಡೆ ಬರೋಡು. ಜ್ಯೋತಿ ಅಕ್ಕ ಕೋರಿ ಕೊನಾರ ಬನಂದಿಲ್ಲಾರ ಇರ್ ಬಿಸಿ ಇಲ್ಲಾರತ್ತ ಇರೋಡೆ ಕೋರಿ ಕೊನಾರ ಇರ್ ಬಿಸಿ ಇಲ್ಲಾರತ್ತ ಮಾರ್ರೆ ಕೋರಿ ಕೊನಾರಗ್ ತೆಲ್ಲಾರ್ಗ ಯಾರು ತೆಲ್ಲಾರ್ದಾರ ಅತ್ತಿಯೇ ಜ್ಯೋತಿ ಅಕ್ಕ ಶ್ರಾವ್ಯ ಅಕ್ಕ ತೆಲ್ಲಾರ್ದಾರ ತಾರು ಹೊಲ್ತಾರಂದೆ ಗೊತ್ತುಜ್ಜಿ ಸೈತನ ಕೋರಿ ಬೋಡ ಫ್ರೀ ಉಂಡುಗೆ ನಾಗೇಶನೆ ಕೊರ್ಪೇರಿಗೆ ಸೈತನ ಕೋರಿ. ಜ್ಯೋತಿ ಅಕ್ಕ ಇರ್ದಾನೆ ಮುರಂದ ಲೈವ್ ಕಮೆಂಟ್ ಪಾಡೊಂದಿತ್ತಾರೆ ಇರ ಕೆಪ್ಪು ಮುಪ್ಪಾಂಡ ಅಂದೆ ಜ್ಯೋತಿ ಅಕ್ಕ ಮುರಂದ ಲೈವ್ ಕಮೆಂಟ್ ಪಾಡೊಂದಿತ್ತಾರತ್ತ. ಸಚಿನ್ ಪೂಜಾರಿ ವಾ ಪನಂದುಲ್ಲೇರೋ ಸಚಿನ್ ಅನ್ನೆ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತನಾರು ಸಚಿನ್ ಅನ್ನೆ ಸತೀಶ್ ಅನ್ನ ಸಚಿನ್ ಅನ್ನ ಲೈಕ್ ಕೊರಿಯರೇ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತನ ಟ್ಯಾಂಕ್ಸ್ ಸಚಿನ್ ಅನ್ನ ಸಚಿನ್ ಅನ್ನ ಲೈಕ್ ಕೊರ್ಲೇವಿ ಸಚಿನ್ ಅನ್ನ ಎಂಚಲ್ಲೇರೋ ಒನಸಾಂಡೆ ಗಂಗಸರ ನಾನ ಬೋಡಾಕೇನೊಂದುಲ್ಲೇರು ನಮ್ಮನ ನಾಗೇಶನ್ನೇ ಎರಡಲ್ ಬೋಡಂಡ ಪನ್ವೇರಿ ನಾಗೇಶ್ ಅನ್ನ ಬೋಡಿತ್ತಂಡ ಪನ್ವೇರ್ ಅವೇ ಲೈಕ್ ಡನ್. ಓಕೆ ಸಚಿನ್ ಅಣ್ಣ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಲೈವ್ಗೆ ಬತ್ತನ ಫಸ್ಟ್ ಟೈಮ್ ಜಾಯ್ನ್ ಆಯ ನೀರು ಒಂಚಿ ಇಲ್ಲ ಎಂಕ್ಲ ಇಲ್ಲ ಕಾರ್ಲ ಕಾರ್ಕಳ ಒನಸ್ ಜಸ್ಟ್ ಅವಡಾತೆ ಅಂದೆ ಸಚಿನ್ ಅಣ್ಣ ಎಂಕಲ್ನ ಕಾರ್ಲ ಈರ್ನ ಇಲ್ಲೋಲು ಸಚಿನ್ ಅಣ್ಣ ವಾಪ ನಂದುಲ್ಲ ಸಚಿನ್ ಅಣ್ಣ ಎಂಗನ ಚಾನೆಲ್ ಗೊಂಜಿ ಗಿಫ್ಟ್ ಕೊರ್ಲೇವಿ ಎಂಕಲ್ನ ವೇಣೂರು ಇರು ವೇಣೂರು ದಾರ ಓಕೆ ಸಚಿನ್ ಅಣ್ಣ ವೇಣೂರು ದಾರ ಇರು ಎಂಕಲ್ನ ಚಾನೆಲ್ ಗೊಂಜಿ ಕನೆಕ್ಟ್ ಆಲವೆ ಮೂಡುಬಿದ್ರಿ ಸೈಡ್ ಗೊತ್ತಾಂಡಿ ಸಚಿನ್ ಅಣ್ಣ ವೇಣೂರು ಗೊತ್ತುಂಡು ವೇಣೂರುಡು ಗೊತ್ತಾಂಡು ಎಸ್ ಪನಂದುಲೆ ಸಚಿನ್ ಅನ್ನೆ ಥ್ಯಾಂಕ್ ಯು ಸಚಿನ್ ಅಣ್ಣ ಕನೆಕ್ಟ್ ಆಲವೆ ಚಾನೆಲ್ ಗಂಜಿ ಇರ್ನ ಚಾನೆಲ್ ಉಂಡೆ ಸಚಿನ್ ಅಣ್ಣ ಇರ್ನ ಚಾನೆಲ್ ಬನ್ಲೆ ಜ್ಯೋತಿ ಅಕ್ಕ ಉಲ್ಲಾರ ನಾಗೇಶ್ ಅನ್ನೆ ಉಲ್ಲಾರ ಶ್ರಾವ್ಯ ಅಕ್ಕ ಉಲ್ಲಾರೇ ಇತ್ತರಡಂಜಿ ಕಮೆಂಟ್ ಪಾಡ್ಲೆ ಮಾರ್ರೆ. ಜ್ಯೋತಿ ಅಕ್ಕ ಬ್ಯುಸಿ ಇಲ್ಲೇರತ್ತ ನಾಗೇಶ್ ಅನ್ನೆ ಉಲ್ಲೇರು ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ. ಸಚಿನ್ ಅಣ್ಣ ದಾದಾ ಕಲಿಪಿಯೇ ದಾದಾ ಸ್ಪೆಷಲ್ ಉಂಡು ಸಚಿನ್ ಅಣ್ಣ ಬಾವ ಆಲ್ರೆಡಿ ಗಿಫ್ಟ್ ಅಂದೇ ಕೊಡ್ತಾರೆ. ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ಏಪ ಕೊಡ್ತೇನಾ ಗೊತ್ತಾಪು ಜಲ್ದಿ ಓಕೆ ನೆನ್ಪಾಪು ಜೊತೆ ಅಂದನ್ ಸರಿ ಸಚಿನ್ ಅಣ್ಣ ಹಾಯ್ ನಾಗೇಶ್ ಅಣ್ಣ ಸೋಡಾ ಸರ್ಬತ್ ಥ್ಯಾಂಕ್ ಯು ಸಚಿನ್ ಅಣ್ಣ ಸೋಡಾ ಸರ್ಬತ್ ಬಡಣ್ಣ ಪರ್ಲೇವೆ ನಾಗೇಶ್ ಅನ್ನೆ ಕೊರೊಂದುಲ್ಲೇರು ದಾದೆ ಸ್ಕಿಪ್ ಸಚಿನ್ ಅಣ್ಣ ಸೋಡಾ ಸರ್ಬತ್ ಬರ್ಚೇರೇಗ್ ಪರ್ಪುಜಾರೇರು ಆರು ಸ್ಕಿಪ್ ಮಾಡ್ತಿರತ್ ಸೋಡಾ ಸರ್ಬತ್ ನಾಗೇಶ್ ಅಣ್ಣನ ಒಂಚಿಲ್ ನಾಗೇಶ್ ಅಣ್ಣನ ಕುಡ್ಲಾಡ್ಗೆ ನಾಗೇಶ್ ಅಣ್ಣ ಕುಡ್ಲದಾರಿ ಎಂಕ್ಲೆ ಕೆತ್ತಿ ಕಜಿಪ್ಪು ಸ್ಕಿಪ್ ಮಂತಾರ್
ದಾದಾ ಸ್ಕಿಪ್ ಮಂತ್ನಿ ಸಚಿನನ್ನೇ ಹಂಪನೊಂದುಲ್ಲೇರು. ಸಚಿನ್ ಅಣ್ಣ ಓಕೆ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್. ನಿಕ್ಲೆಗ್ ದಾದೆ ಕಜಿ ಪೆಂಕ್ಲೆಗ್ ವೆಜ್ ಇಡ್ದಾದ ಬಟಾಣಿ ಕ್ಯಾರೆಟ್ಗೆ ಎಂಕ್ಲೆಗ್ ಬಟಾಣಿ ಕ್ಯಾರೆಟ್ ಮುಖ ಟೊಮೆಟೊ ಕಟ್ಟದ ಕೋರಿ ಇಜ್ಜಿ ಸಚಿನಣ್ಣ ಕಟ್ಟದ ಕೋರಿ ಇಜ್ಜಿ ಎಂಗ್ಲೆಂಡ್ ಕೋರಿ ಇಜ್ಜಿ ಸಚಿನಣ್ಣ ಥ್ಯಾಂಕ್ ಯು ಕಟ್ಟದ ಕೋರಿ ಇಜ್ಜಿ ಮುಲ್ಪ ಎಂಕ್ಲೆಂಡ್ ಕೋರಿ ಇಜ್ಜಿ ಮಾರೆ ನಾಗೇಶಣ್ಣ ಅವಳುಂಡೆ ಕೋರಿ ನಾಗೇಶಣ್ಣ ಕೋರಿ ಇತ್ತಂಡ ಪನ್ಲೇವೆ ಕೋರಿ ತಾಂಕುಜೆ ಮೂಲ್ ಕೋರಿ ದುಂಬಿತ್ತಂಡು ಇತ್ತೆ ಇಜ್ಜಿ ಇತ್ತೆ ಕೋರಿ ಇಜ್ಜಿ ಸಚಿನಣ್ಣ ದುಂಬ ತಾಂಕೊಂದಿತ್ತ ಇತ್ತೆ ಇಜ್ಜಿ ಓ ಪನಂದಲ್ಲೇ ರಂದಿ ಎಮ್ ಕೆ ಅಕ್ಕ ಬತ್ತೀರ ಹಾಯ್ ಪನಂದ್ರ ಹಾಯ್ ಎಮ್ ಕೆ ಅಕ್ಕ ವನಸಾಂಡ ಎಂಚೊಲ್ಲರ್ ನವನ ಕೋರಿದ ಪುಚ್ಚೆ ಎಮ್ ಕೆ ಅಕ್ಕ ಕೋರಿ ಪುಚ್ಚೆ ಎಮ್ ಕೆ ಅಕ್ಕ ಲೈಕೊರ್ಲೆ ರಪ್ಪಂಜಿ ಲೈಕೊರ್ಲೆ ಅವೆ ಪೆರ್ಮಾರಿ ಎಡ್ಡೆದ ಉಚ್ಚು ಮನೆ ಬರ್ಪುಂಡಿ ಅಂದಿ ಸಚಿನನ್ನ ಐಕೆ ಬೊಕ್ಕ ಬರೋಂದಿತ್ತನು ಮಾರೆ ಬೊಕ್ಕ ಕೋರಿ ಸಾಂಕುನೇ ಬುಣ್ಣಿ ಅಂಚಾದೆ ಕೋರಿ ಸಾಂಕುನ ಬುಣ್ಣಿಯೇ ಎಡ್ಡೆದ್ ನಾವು ಬರೋಂದಿತ್ತನು ಅವಕ್ಕೆ ಮೇನಿ ಸಾಂಕು ಜರ ಅಂದಿರೆ ಗೊತ್ತಾಂಡ ಮಾರೆ ವಾಪ ನಂದುಲೇರು ಸಚಿನನ್ನೇ ಇರೇ ಗೊತ್ತಾಂಡ ಅದೇ ಥ್ಯಾಂಕ್ ಯು ಸತೀಶಣ್ಣ ಅಂಚದೆ ಬುಣ್ಣಿ ಹೆಂಚಿನ ಉಪದ್ರ ಮಾರೆ ಹುಚ್ಚುದ ಡೈಲಿ ಬರ ಸುರಾಣ್ ಬೊಕ್ಕ ಜೈತೆ ಕೋರಿ ಏಜ್ ಎಮ್ ಕೆ ಅಕ್ಕ ಉಲ್ಲಾರ ಹೈಡ್ ಉಲ್ಲಾರ ಈರು ಪಾತಿರು ಜಾರ ಮಾರೆ ಈರು ಎಜುಕೇಶನ್ ಮಲ್ಪನೆ ಇಜ್ಜೆ ಸಚಿನನೆ ನಾನು ಎಜುಕೇಶನ್ ಹತ್ತು ಯಾನ್ ಎಜುಕೇಶನ್ ಆತುಂಡು ನಾಗೇಶಣ್ಣ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಎಮ್ ಕೆ ಅಕ್ಕ ಉಲ್ಲಾರ ನಾಗೇಶನ್ನೇ ಇಲ್ಲ ಉಲ್ಲೇರು ಅವು ದಾದೆ ನಾಗೇಶಣ್ಣ ಹೆಂಗೆ ಕಣ್ಣು ಅಂತೆ ಸೋಜಿನ ಕಡಿಮೆ ಥ್ಯಾಂಕ್ ಯು ಸಚಿನ್ ಅಣ್ಣ ನಾಗೇಶಣ್ಣ ಸಪೋರ್ಟಿಂಗ್ ಮೆಸೇಜ್. ಜ್ಯೋತಿ ಅಕ್ಕ ಪೋಯಾರ ಮಾರೆ ಶ್ರಾವ್ಯ ಅಕ್ಕಲ್ಲ ಪೋಯಾರ ಎರ್ಲೆಜ್ಜೇರು ಆಜಿ ಜನ ಟೆರ ಲೈಕ್ ಕೊಡ್ತಿದ್ದೀರು ಆಜಿ ಜನ ಇದು ಲೈಕ್ ಕೊಡ್ತಿದ್ದೀರು ಎಮ್ ಕೆ ಅಕ್ಕ ಉಲ್ಲಾರೆ ಎಮ್ ಕೆ ಅಕ್ಕ ಇದ್ದೀರಾ ಪ್ಲೇಟಾ ಓಕೆ ನಾಗೇಶ್ ಅಣ್ಣ ಪ್ಲೇಟ್ ವನಸುಗ ಫ್ಲೈಟ್ ಆತು ಮರೆ ಫ್ಲೈಟ್ ಬರ್ತನು ಫ್ಲೈಟ್ ಬರ್ತನು ಇತ್ತೆ ಪೋಪೇರ ಮಾರೆ ಫ್ಲೈಟ್ ನಾಗೇಶ್ ಅಣ್ಣ ಹಾಪನ ಒಂದುಲ್ಲೇರು ಏರು ಒಂಜಿ ಲೈಕ್ ಕೊಡ್ತುಜೇರು ಏರ ಒಂಜಿ ಲೈಕ್ ಕೊಡ್ತುಜೇರು ಲೈಕ್ ಕೊರಂದೆ ಎಮ್ ಕೆ ಅಕ್ಕ ಕೊಡ್ತುಜೇರ ಅಂದ್ ಸಚಿನಣ್ಣ ಇಲ್ಲಡ್ ಕೋರಿ ಉಂಡೆ ಸಚಿನಣ್ಣ ಉಲ್ಲಾರ ಫಸ್ಟ್ ಲೈಕ್ ಕೊರಿಯಾಗಿ ಇರಲಿ ಫಸ್ಟ್ ಮೆಸೇಜ್ ಅಂತ ನಂಗೆ ಮುಂಚೆ ಬರ್ತುಂಡು ಇಜ್ಜ ಒಂದು ಬುರ್ಜಿ ಶ್ರಾವ್ಯ ಅಕ್ಕ ದುಬಾಯ್ ಬನಂದುಲೇರು ದುಬಾಯ್ போதாண்டேரு ಫ್ಲೈಟ್ போதாண்ட ಅಂದಾರ ನಾಗೇಶ್ ಅಣ್ಣ ಫ್ಲೈಟ್ ಕಡಪುಡಿಯರು ಮಾರ್ರೆ ಈರ್ ದುಬೈಗೆ போதாಂಡು ಸೆಕ್
పచ్చిరి మీద ఉప్పుడు పాడుతూ తీతారా దాయన సచిన్ అన్న పచ్చిరి మీద ఉప్పుడు పాడు తీతారా కేంద్రత దాయికి ಬೋಡಿತ್ತನ ಸಚಿನ್ ಅಣ್ಣ ಇರೇಗ ಪಚ್ಚಿರ್ ಸಚಿನ್ ಅಣ್ಣ ಹಾಯ್ ಸಚಿನ್ ಅಣ್ಣ ಏರ್ ಲೈಕ್ ಕೊಡ್ತಿಜರು ದಾದಾ ಸಚಿನ್ ಅಣ್ಣ ಪಚ್ಚಿರು ಮಿನಿ ಉಪ್ಪುಡು ಬಾರ್ದಿತ್ತಾರ ಪಚ್ಚಿರು ಮಿನಿ ಇಜ್ಜಿ ಪಚ್ಚಿರು ಮಾತ್ರ ನಾಗೆ ಸತೀಶ್ ಅಣ್ಣ ಸಚಿನ್ ಅಣ್ಣ ಎಂಕಲ್ನ ಇಲ್ಲಲ್ಲ ಐನು ಕಟ್ಟದ ಕೋರಿ ಇಲ್ಲ ಅಂದೇ ಇರು ಕೋರಿದ ಕಟ್ಟ ಪೋಪರಂದತೆ ಕೋರಿ ಮುಟ್ಟು ಮುಟ್ಟು ಇಲ್ಲ ಕೋರಿ ಯಾನ್ ಬಲ್ಲಾರಡು ಇಪ್ಪುನ ಇವ್ರು ಬಲ್ಲಾರಡು ಉಲ್ಲಾರ ಬಾರಿ ದೂರಡು ಉಲ್ಲಾರ ಇರು ಅವಳು ಇಲ್ಲ ಇರು ಬಲ್ಲಾರಡು ಜಾಬುಡು ಉಲ್ಲಾರ ಇತ್ತೆಲ್ಲ ಬಲ್ಲಾರಡು ಇಲ್ಲ ಬೊಕ ಕೋರಿ ಏರ್ಕೊನಪ್ಪುನ್ ಕಟ್ಟಾಗ ಇಲ್ಲಾಡ ಉಲ್ಲೇರ ಎಸ್ ಪನಂದುಲ್ಲೇರು ಸಚಿನ್ ಅನ್ನಿ ಅಂದೆ ಜಾಬ್ ದಾದಾ ಜಾಬ್ ಉಲ್ಲಾರು ಇಲ್ಲ ಅಲ್ವಪ್ಪ ಚಿಕ್ಕಪ್ಪ ಅಂದೆ ಓಹೋ ಅಂಚಾನೆ ಓಕೆ ಥ್ಯಾಂಕ್ ಯು JE ಅದು ಉಲ್ಲೆ ಅಂದ JSW ಸ್ಟೀಲ್ ಇಂಡಸ್ಟ್ರಿ ಇಟ್ಟುಲ್ಲಾರಾ ಓಕೆ ಓಕೆ ಥ್ಯಾಂಕ್ ಯು ಗುಡ್ ಜಾಬ್ ಸಚಿನ್ ಅಣ್ಣ ಥ್ಯಾಂಕ್ ಯು ಜನ ಉಳ್ಳಾರು ಬರೀ ಕಮೆಂಟ್ ಪಡಲಿ ಪಿರಿ ಉಂತೊಚ್ಚಿ ಬಲೆ ಎದುರೆದುರು ಬಲೆ ಕಮೆಂಟ್ ಪಡೋದು ಇಪ್ಪಲಿ ಅವಿದಾದೆ ಮೆಕ್ ಹೆಂಗ್ ಸಚಿನ್ ಥ್ಯಾಂಕ್ MK ಅನಸ ಆಂಡಾಕೆ MK ಅಕ್ಕ ಲೈಕ್ ಕೊರಿಯಾರ ಲೈಕ್ ಒಂಜಿ ಕೊಡ್ತು ಎರಡಂಜಿ ರಪ್ಪ ಲೈಕ್ ಕೊರ್ಲೇವೆ ಲೈಕ್ ಕೊರಿಯರ್ನ ಲೈಕ್ ಡಣ್ಣು ನಿಂಗ್ಲೆ ಮಿಸ್ ಮನ್ಪ್ಲೆ ಇಂಗ್ಲೆ ನಾನು ಸಚಿನ್ ಅನ್ನೆ ಲೈಕ್ ಡಣ್ಣು ಬಂಡೇರು MK ಅಕ್ಕ ಲೈಕ್ ಕೊರ್ಲೇವೆ ಲೈಕ್ ಕೊರಿಯರ್ನ ಲೈಕ್ ಡಣ್ಣು ಸಚಿನ್ ಅನ್ನೆ ಬರ್ಸ ಅಂಚೋಂಡು ಇಲ್ಲದಂಚಿ ಇಂಚಿ ಇಜ್ಜಿ ಇಜ್ಜಿ ಬರ್ಸ ಕಡಿಮೆ ಅಂಡಿ ಮುರಾಣಿ ಬರ್ಸ ಜೋರ್ ಇತ್ತು ಸಚಿನ್ ಅಣ್ಣ ಅಂಜಿ 2 ದಿನ ಆಂಡ್ ಮಸ್ತ್ ಕಡಿಮೆ ಆಂಡ್ ಬರ್ಸ ಅಂಡ ಬರ್ಪುಂಡು ಲೈಕ್ ಕೊರಿಯ ಓಕೆ ಓಕೆ ಥ್ಯಾಂಕ್ ಯು ಕೋರಿ ಬುಚ್ಚಾತೇರು ಅದೇ MK ಅಕ್ಕ ಕೋರಿ ಬುಚ್ಚಾತೇರು ಚಾನೆಲ್ ಕನೆಕ್ಟ್ ಆಗ್ತಾರೆ MK ಅಕ್ಕ ಕನೆಕ್ಟ್ ಆದಿಪ್ಪಳು ಸಚಿನ್ ಅನ್ನೆ ಹಂಪನಂದುಲ್ಲೇರು MK ಅಕ್ಕ ಚಾನಲ್ ಕನೆಕ್ಟ್ ಆತಾರೆ ಆತೇರಿಯಾ ಆದಿಪ್ಪಳು ಬುಕ್ ಕೊಡ್ತೆ ಅಕ್ಕ ಪಂಡದು ಕನೆಕ್ಟ್ ಆಗ್ತಿದ್ದೀರಾರು ಸಚಿನ್ ಅಣ್ಣ ಬೊಕ ವಿಶೇಷ ಬಲ್ಲಾರಿ ದಂಚಿಪುರ MK ಅಕ್ಕ ಇದು ದೂರ ಹೋಯಾರಿ ಉಲ್ಲಾರ ಇತ್ತ ಒಂಚಿ ಕಮೆಂಟ್ ಪಡ್ಲಿ ಆರ್ ಕೆಬಿ ಅಂತೆ ಕೊರೋಂದಿಪ್ಪೇರು ಕೆಬಿ ಗೊರೊಚ್ಚಿ ಕಮೆಂಟ್ ಪಡೊಂದಿಪ್ಪಲಿ ನಾಗೇಶ್ ಅಣ್ಣ ಪೋಯಾರಿ ಇಜ್ಜೇರು ನಾಗೇಶನ್ ಇಜ್ಜೇರು ಬಾರಿ ಬಿಸಿ ಇಲ್ಲರ ಅಂದು ದುರುಪೋತೀರಿ ನೀ ಅಕ್ಕನಕ್ಕಳು ಅಂದು ನಡನ್ ಬರ ಪೋಯರ ಅಂದು MK ಅಕ್ಕಲ್ಲ ಪೋಯಾರ ಸಚಿನ್ ಅನ್ನೇ ಉಲ್ಲಾರ ಇನ್ನು ಫಸ್ಟ್ ಟೈಮ್ ಆಯ್ತಲ್ಲ ಲೈವ್ ಬರ್ತೀನಿ ಸಚಿನ್ ಅನ್ನೇ ಉಲ್ಲೇರ ಹಾಯ್ ಪನ್ನೊಂದುಲ್ಲೆ ಹಾಯ್ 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 ಸಚಿನ್ ಅಣ್ಣ ದಾದಾ ವಿಶೇಷ ನಾಳೆ ಜನ ಉಳ್ಳಾರು ಕಾರ್ಲಾಡ್ ಕೆರೆ ಉಂಡಿ ಆನೆಕೆರೆ ಉಂಡು ಬಾತುಕೋಳಿ ಉಂಡು ಒಂದೊಂದು ಬಾತುಕೋಳಿ ಉಂಡು ಆನೆಕೆರೆ ಅವು ಬಾತುಕೋಳಿ ಉಳ್ಳಾಯ್ ಕರಿ ವರ್ಷ ಪೋದಿತ್ತೆ ಅಂದೆ ಬತ್ತಿತ್ತಾರ ಓಕೆ ಓಕೆ ಆನೆಕೆರೆ ಅಂದಂದ ಆನೆಕೆರೆ ತಾವರೆ ಉಂಡು ಬಾತುಕೋಳಿ ಉಂಡು ಏನು ಸಾಕತ್ ನನಗೆ ಸುಮಾರಲ್ಲ ಬಾತುಕೋಳಿ ನೀರು ಇತ್ತೆ ಅಲ್ಪ ಪುರ ಲಾಯ್ಕ್ ಮಲ್ದಿರ ಅಲ್ಪ ಒಂದು ಬಸದಿ ಮಲ್ದೇರತ ಚತುರ್ಮುಖ ಬಸದಿ ಲೆಕ್ಕನೆ ಬಸದಿ ಪೂರ ಮಲ್ದೇರ್ ಇತ್ತೆ ಪ್ಲೇಸ್ ಲಾಯ್ಕ್ ಮಲ್ದೇರ್ ದುಂಬ ಪೂರ ಆತ್ ಎಡ್ಡೆ ಎತ್ತಜಿ ಅಂದಿ ಅಂದ ಬಸದಿ ಸೋಕೊಂಡು ಅಂದ್ ಲಾಯ್ಕ್ ಮಲ್ದೇರ್ ಇತ್ತೆ ಬಸದಿ
ಎಂಕೆ ಅಕ್ಕ ದೂರ ಓಪನ್ ಮಾರೆ ಒಂಜಿ ಕಮೆಂಟ್ ಪಾಡುದು ಅಕ್ಕ ಪಿರ ಪಿರ ಉಂಟು ಎದುರೆದುರು ಬತ್ತ ಕಮೆಂಟ್ ಮಾಡೋದು ಇಪ್ಪಳೆ ಎಂಕೆ ಅಕ್ಕ ದುಂಬಲೆ ಅವೆ ವೇದಿಕೆ ಬಲೆ ಇತ್ತರ ನಂಜಿ ಕಮೆಂಟ್ ಮಾಡೋದು ವೇದಿಕೆ ಬಲೆ ಅವಳು ಚಯಾರುಂಡು ಕುಲ್ಲುಲೆ ಅಲ್ಪ ಮಲ್ಲ ಇಲ್ಲು ಉಂಡು ಅಲ್ಪ ಮಲ್ಲ ಇಲ್ಲುಂಡು ನಾಯಿಲಿತ್ತ ಅಂದೆ ಅವಲ ಬಸ್ ಇದು ಅಲ್ಪನೆ ಲಾಸ್ಟ್ ಇಯರಾ ಅಂದ ಮಲ್ಲ ಇಲ್ಲು ನಾಗೇಶ್ ಅನ್ನೆ ಉಳ್ಳೇರಿಯಾ ಥ್ಯಾಂಕ್ ಯು ಕೈ ತೆರ್ತೀರಿ ನಾಗೇಶ್ ಅನ್ನೆ ಥ್ಯಾಂಕ್ ಯು ಸಚಿನ ನ್ಯಾಪ ಅಂದಿ ಅಲ್ಪ ಮಲ್ಲ ಇಲ್ಲುಂಡು ಇಲ್ಲು ಸುಮಾರುಂಡು ಅಲ್ಪ ನಾಗೇಶ್ ಅಣ್ಣ ಹಾಯ್ ಎಲ್ಲ ಕೈ ತೆರ್ತೇವೆ ಯಾನು ಮುಲ್ಕಿಡು ಜತ್ತು ಬರ್ಪುನ ಮುಲ್ಕಿಟ್ಟು ಮೂಡ್ಬಿದ್ರಿ ಐರ್ ಐಟೇ ಬರ್ಪುನಾ ಮುಲ್ಕಿಡ್ದು ಮೂಡ್ಬಿದ್ರಿ ಬಳ್ಳಾರಿ ಬರ್ನ ಅಲ್ಪನೆ ಬರ್ಪುನೇರು ಮುಲ್ಕಿ ಅದು ಬರ್ಪುನ ಅಂದೆ ಸಚಿನನ್ನ ಕಾರ್ಲಾಡ್ ಕುಲ್ಲ ಕೆಲವು ಪ್ಲೇಸ್ ಉಂಡು ತಿರ್ಗುನಂಡ ಕೆಲವು ಉಂಡು ಅಲ್ಪ ಅಲ್ಪ ಒಂಜೊಂಜಿ ಪ್ಲೇಸುಲು ಉಲ್ಲ ಕಾರ್ಲಾಡ್ಲ ಕೋಟೆ ಚಿನ್ನನ ಪಾರ್ಕ್ ರಾಮಸಮುದ್ರ ಆತ ಆನೆಕ್ಕಿಟ್ಟ ಪಾರ್ಕ್ ದಾವಣಗೆರೆ ಶಿವಮೊಗ್ಗ ಕುಂದಾಪುರ ಉಡುಪಿ ಮುಲ್ಕಿ ಅಂಚ ಬರ್ಪುನತೆ ಬಳ್ಳಾರಿ ಹಿಡ್ದು ಸೀದಾ ದಾವಣಗೆರೆ ಹಿಡ್ದು ಶಿವಮೊಗ್ಗ ಹಿಡ್ದು ಕುಂದಾಪುರ ಉಡುಪಿ ಮುಲ್ಕಿ ಮೂಡ್ಬಿದ್ರೆ ಹಿಡ್ದು ವೇಣೂರು ಬೊಕ್ಕ ಇಲ್ಲಡೆ ಎಂಕ್ಲೆನ ವೇಣೂರುಡು ಗೊಮ್ಮಟ ಬೆಟ್ಟ ಉಂಡು ಅಂದಂದು ವೇಣೂರುಡು ಉಂಡತ್ತೆ ವೇಣೂರುಡು ಗೊಮ್ಮಟ ಬೆಟ್ಟ ಉಂಡು ಯಾನಾರು ಬತ್ತಿತ್ತೆ ಕೆಲವು ವರ್ಷ ಉಂಡು ಓದಿತ್ತೇನೆ ನಾಗೇಶ್ ಅಣ್ಣ ಕೇಸರಿ ಬಿಲಿ ಹಸಿರು ಆಂಡತೆ ಮುರಾಣಿ ಕಾರ್ಲ ಬೊಕ್ಕ ವೇಣೂರು ಫೇಮಸ್ ಅತ್ತೆ ಅಂದಿ ಕಾರ್ಲ ವೇಣೂರು ಫೇಮಸ್ ಅವೊಂಜಿ ಸ್ಟೋರಿಲ ಉಂಡತ್ತೆ ಕಾರ್ಲಾರ್ದು ವೇಣೂರುದ ಪುರ ಒಂಜಿ ಸ್ಟೋರಿ ಉಂಡು ಮಾರೆ ಆ ಸ್ಟೋರಿ ಉಂಡು ಮಸ್ತ್ ಸ್ಟೋರಿ ಉಂಡು ಸ್ಟೋರಿ ಬರೆಪ್ನೆಡ್ಡೆ ನೆನಪಾಯ್ತು ಸ್ಟೋರಿ ಶಂಭುಗಳು ಕೂಡ ನಂದಂದು ಕಲ್ಕುಡನೇ ಐಟ್ ಕಲ್ಕುಡ ಕಲ್ಲುಟ್ಟಿ ಅಗ್ಲ ಪೂರ ಬಾರಿ ಸ್ಟೋರಿ ಉಂಡು ಮಾರೆ ವೇಣೂರು ಕಾರ್ಲಾದ ಬಾರಿ ಸ್ಟೋರಿ ಉಂಡು ಭೈರವಾರಸುನ ಅಂದಿ ಅವಂಜನ ಪುಸ್ತಕ ಎತ್ತುಂಡು ಕಾಳಮ್ಮ ಅಂದು ಮಾರೆ ಕಾಳಮ್ಮ ಮಣ್ಣ ಕಲ್ಲುಟ್ಟಿ ಆತ ಅವು ಆನೆ ಏಪ ಗೊತ್ತುಂಡೆ ಗೊಮ್ಮಟ ಅಭಿಷೇಕ ಆಂಡತೆ ಕಾರ್ಲಾಡ್ ಗೊತ್ತುಂಡೆ ಬತ್ತಿತ್ತಾರ ಅಜಿಲಾರಸ ಒಂದು ಮಾರೆ ಇರೇ ಪೂರ ಸ್ಟೋರಿ ಗೊತ್ತುಂಡು ಅಪ್ಪಾಗ ಏನೊಂಜಿ ಪುಸ್ತಕ ಅವು ಇಪ್ಪೊಡು ಓಲಾ ಉಂಡು ಐಟ್ ಪೂರ ಕಾರ್ಲಾದ ಪೂರ ಸ್ಟೋರಿ ಪೂರ ಉಂಡು ಕಲ್ಕುಡ ಕಲ್ಲುಟ್ಟಿನ ಅವು ಮಸ್ತ್ ಸ್ಟೋರಿ ಉಂಡು ಪುಸ್ತಕ ಉಂಡು ಅಲ್ಪನಾ ಉಂಡು ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ನಾನು ವೈದ್ಯ ಜೀರಿ ಅಕ್ಕನಾಗ್ಲು ಅಣ್ಣನಾಗ್ಲು ನಾಗೇಶ್ ಅಣ್ಣ ನೀನು ಫಸ್ಟ್ ಬರ್ತೀನಿ ಯಾಕೆಲ್ಲ ಸತೀಶ್ ಅಣ್ಣ ಫಸ್ಟ್ ಬರ್ತಿದ್ದೆ ವೇಣೂರು 2 ವರ್ಷ ಪಿರ ಅಭಿಷೇಕ ಆಂಡ ಅಂದೆ ವೇಣೂರಿಗೆ ಬತ್ತಿತ್ತು ಜಂಕುಲು ಅಭಿಷೇಕ ಬೈದ್ದ ನಮಕ ರಿಲೇಷನ್ ಉಳ್ಳೇರತ್ತ ಸಚ್ಚಿ 5540 ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಅಂದೆ ಓಕೆ ಉಂಟು ಇನ್ಸ್ಟಾಗ್ರಾಮ್ ಎನ್ನ ವೈಟಿ ಲಿಂಕ್ಲಾ ಉಂಡು ವೈಟಿ ಲಿಂಕ್ ಇರ್ನ ಚಾನಲ್ ಉಂಡಾ ಒಂದು ಲಿಂಕ್ ಮಾತ್ರತೆ ಲಿಂಕ್ ಇಪ್ಪುನತ ಚಾನಲ್ ಬೋರ್ಡ್ ಒಂದಿಜ್ಜಿ ಲಿಂಕ್ ಇಪ್ಪುಂಡು ಹೆಚ್ಚಿನ ಸೂತೇನು
ದೂರ ಬಲ್ಲಾರಿಡ್ಲೇರ ಅಂಚ ಪಕ್ಕ ತಿಕ್ಕ ಅಂದವನಿಕ್ಕು ಬಲ್ಲ ದೂರ ಹಿಡಿದ್ರೆ ಚಾನಲ್ ತಿಕ್ಕುನಿ ಬಿಡ್ಬಾರ್ದು ದೂರಡುಲ್ಲೇರತ್ತ. ಕಮೆಂಟ್ ಮಾಡ್ಯಾರ ನಮ್ಗೆ ತಿಕ್ಕುನಿ ಜಿನ್ನಕ್ಲ ಚಾನಲ್ ತಿಕ್ಕು ಜಿಂಕ್ಲಿಗೆ ಆ ಕನೆಕ್ಟ್ ವೀಡಿಯೋಸ್ ಬಾಡ್ ಬರತ್ತೇರು ಇಂಚನೆ ಕುಸಾಲ್ಗ್ ಚಾನೆಲ್ ಅವು ಪುದರ್ ಅಂಚನೆನೆ ಸಚಿನ್ ಅನ್ನ ಇಂಚನೆ ಕುಸಾಲ್ಗ್ ಚಾನೆಲ್ ಉಂದು ಇರ್ನ ಚಾನೆಲ್ದ ಪುದರ್ ನೇಮ್ ಅಂಚನೆನ ಎಂಕೊಂದು ಚಾನೆಲ್ ಮಲ್ಪಡ ಅಂಚನೆ ಇಂಚನೆ ಕುಸಾಲ್ಗ್ ಚಾನೆಲ್ ಇರ್ ಸಚಿನ್ ಎತ್ತದು ಅಂಚನೆ ಮಾಡ್ಲೆ ಇಂಚನೆ ಕುಸಾಲ್ಗ್ ಚಾನೆಲ್ ಏರ್ನ ಚಾನಲ್ ಇಜ್ಜಂಚ ಏರ್ನಲ್ಲ ಅಂಚ ಚಾನೆಲ್ ಇಜ್ಜಿ ಕಾಮಿಡಿ ಆಪುಂಡು ಒಂಜೇದಕ್ಕ ಚಾನಲ್ ತಿಂಗಬ್ಜತ ನಾಗೇಶ್ ಅನ್ನ ದಾದ ಮಾರ ಅವು 10 ಒಂದೊಂದುಲ್ಲೇರು ತೆಲ್ತೊಂದುಲ್ಲೇರ ಅಂದೇ ಅಂಚ ಆತೆ ಉಂದುವೆ ಎನ್ನ ಚಾನೆಲ್ ಓಕೆ ಅಂದ ಹಾ ಹಾ ಸಚಿನ್ ಅಂದೆ ಓಕೆ ಸಚಿನ್ ಅನ್ನ ದಾದಾ ಸ್ಪೆಷಲ್ ಉಂಡು ಸಚಿನ್ ಅನ್ನ ಅಂಕೆ ಏನೇನೆ ಕಳೆದ ಆಳ್ಕೆ ಏನು ಜೊತ ಹೆಂಗೊತ್ತು ಜಾನಿತ ಬರ್ತೀನಿ ಕೆಲವು ಎಡ್ಡೆ ಮಕ್ಕರ್ ಪುದರ್ ಪುರ ಇಪ್ಪುಂಡು ಅಂದಿಯೇ ಜಾಲಿ ಆಪುಂಡು ಅಂದೆ ಜಾಲಿ ಆಪುಂಡು ಲೈವ್ ಬತ್ತನ ಜಾಲಿ ಆಪುಂಡ ಚಾನೆಲ್ ಇತ್ತನ ಜಾಲಿ ಆಪುಂಡ ಎಂಚಿನ ಪಂಡಾರು ಸಚಿನ್ ಅನ್ನ ಕೋರಿ ನೀರು ದೋಸೆ ಸೂಪರ್ ಸೂಪರ್ ಕೋರಿ ನೀರು ದೋಸೆ ಕೋರಿ ಯಾನಿತ್ತ ತಿಂದೆ ಮಾರೆ ಕೋರಿ ನೀರು ದೋಸೆ ನಾಗೇಶ್ ಅನ್ನ ಯಾನಿತ್ತ ತಿಂದು ಬತ್ತನ ಲೈವ್ಗು ಇಜಿನ ಪಾತೆರ ದಂಬಿ ಉಜ್ಜಿ ಬೊಬ್ಬೆ ಉಡ್ದು ಸೋಡಂಜಿ ಪರ್ಲೆ ಕೆತ್ತಿ ಕಜಿಪ್ಪಂಡೆ ಮರತ್ತಾರ ಸಾರಿ ಸಾರಿ ಸಚಿನ್ ಅನ್ನ ಎಂಕೋರ ರಂಚನೆ ಮರಪ್ಪುನ್ ಜಾಸ್ತಿ ಮಾರೆ ಮಾತಾಡಲ್ಲ ಕಜಿಪಿನಗೆ ಏನತ್ತೆ ಕೆಲವು ಅಂಚನೆ ಪಂಡು ತಿಪ್ಪೇರು ಕೂಡ ರಿಪೀಟ್ ಆಗಿ ಡವ್ಬೇಕೇನು ನಾಗೇಶನ್ನೆ ಅಂದಿ ಯಾರು ಖಾಲಿ ಗಂಗಸರ ಪೂರ ಕೊರ್ಪೇರಾರು ಇರೇ ದಾದೆ ಬೇಡ ಪೂರ ಮುರಾಣೆ ರಂಚನೆ ಆತುಂಡು ಪೂರ ಸುರು ಬತ್ತೇರು ಸೋಡ ಸರ ಬತ್ತು ಕೊರಿಯರು ಪೂರ ಜನ ಪರಿಯರಿ ಬೊಕ್ಕ ಲೈವ್ ಡೇರ್ಲೆಜ್ಜಿ ಪೂರ ಚೇಚ್ಚ ಕಲಿಬಾರ್ದು ಪಿಲಿ ಗೊಬ್ಬುಗ ಅಂದಲೇರು ಗೊಬ್ಬುಗ ಅರಡತ್ತ ಪಾತ್ರನತ್ತು ನಾಗೇಶನಡ ಪಿಲಿ ಗೊಬ್ಬೇರಾರು ರಡೇ ಜನ ಅಲ್ಲಿ ನಡತ್ತು ಬಂದಲೇರು ಏರೋಂಜಿ ನಾಗೇಶನ್ನೆಲ್ಲ ಸಚಿನ್ ಅನ್ನೆಲ್ಲ ಅವ್ರು 2 ಜನ ಓಪನವಳು ಕಲಿಬಾರ ಎಂಕೆ ಅಕ್ಕ ದೂರ ಪೋಯರು ಜ್ಯೋತಿ ಅಕ್ಕ ದೂರ ಪೋಯರು ಶ್ರಾವ್ಯ ಅಕ್ಕ ದೂರ ಪೋಯರು ಒಂಜಿ 4 ಜನ ಅವಳು ಹೈಡುಲ್ಲೇರು ಮಾರ್ರೆ ಆಗ್ಲೇ ಎದುರು ಬರ್ಪು ಜರತ್ತ ಪಿರಾಡೆ ಎಲ್ಲೇರು ನಾಗೇಶನ್ನ ಥ್ಯಾಂಕ್ ಯು ಇನ್ನು ಕ್ರಿಕೆಟ್ ಗೊಬ್ಬರ ನಿಖುಲು ಕ್ರಿಕೆಟ್ ಗೊಬ್ಬುಜೆ ಕ್ರಿಕೆಟ್ ಗೊಬ್ಬರ ನಿಖುಲು ಇಜ್ಜೆ ಕ್ರಿಕೆಟ್ ಗೊಬ್ಬುದುಜಿ ಸಚಿನ್ ಅಣ್ಣ ಥ್ಯಾಂಕ್ ಯು ಕ್ರಿಕೆಟ್ ಗೊಬ್ಬುಜ ದುಂಬು ಗೊಬ್ಬ ಅಂದಿತ್ತೈತೆ ಗೊಬ್ಬುಜೆ ಗೊಬ್ಬೇರು ಮುಲ್ಪ ಪೋಪು ಜಂಕಲು ಬೇಲೆ ಹಿಡಿದು ಪೂರ ಬರ್ನಾಗ ಲೇಟ್ ಆಪುಂಡು ಅಂಚ ಪೂರ ಇಜ್ಜಿತ್ತೆ ಬಲೆ ಜವಾನ್ಯರೇ ಬನಂದುಲ್ಲೇರು ಥ್ಯಾಂಕ್ ಯು ನಾಗೇಶ್ ಅನ್ನ ಸಚಿನ್ ಅನ್ನೆ ಬಲೆ ಜವಾನ್ಯರೇ ಪಾತೆರ್ಗ ಹೈಡುಡು ಕಿರೆಂಗರ್ತೊಂದುಲ್ಲಾರ ಆಕೇನಂದುಲ್ಲೇರು ಅಂದಿಯ ಕಿರೆಂಗರ್ತೊಂದುಲ್ಲೇರ ಅಂದು ಬಲೆ ಅಂದ್ ಎತ್ತೊಂದುಲ್ಲೇರು ಸಚಿನ್ ಅನ್ನ ಏರ್ಲ ಬರೊಂದಿಜ್ಜೇರಿ ಸಚಿನ್ ಅನ್ನ ಏರ್ಲ ಬರ್ಪುಜೇರ ಅಗಲ ಕಿರೆಂಗರ್ತೊಂದುಲ್ಲೇರ ಅಂದು ಸತೀಶ್ ಅಣ್ಣ ಪಂಡು ಸತೀಶ್ ಅಣ್ಣ ಬಲೆ ಹೂಪಾಡ್ಲೆ ಮಾಂತೆರ್ಲ ಬರ್ಪೇರಾಗ್ಲಿತ್ತೆ ಕೋಡೆ ಬಾರಿ ಜನ ಇತ್ತೀರಿ ಇನ್ನು ಜನ ಕಡಿಮೆ ಉಂಡು ಬರ್ಬೇರಿ ನಮ್ಮ ಬತ್ತಿನ ಚೂರು ಬೇಗತ್ತಾ
ಕಾರ್ಲ ಭುವನೇಂದ್ರ ಕಾಲೇಜ್ ಫೇಮಸ್ ಅಂದಿ ಅಂದ್ ಅರೆ ಪೂರ ಗೊತ್ತುಂಡು ಫೇಮಸ್ ಕಾರ್ಲ. ಫೇಮಸ್ ಕಾಲೇಜ್ ಅವು. ಬಕ್ಕುಂಜಿ ಕಾಲೇಜ್ ಉಂಡು ಓಲ್ ಗೊತ್ತುಂಡೆ. ಗುಂಡ್ಯಾಡ್ಕ BBM ಕಾಲೇಜ್ ಅವಲ ಫೇಮಸ್. ನಲ್ಲೂರು ಮುಟ್ಟ ಅತ್ತೆ ಅಲ್ಪ ನಲ್ಲೂರು ಮುಟ್ಟ ಅಂದಂದು ನಲ್ಲೂರು ಮುಟ್ಟ ಉಂಡು. ಎನ್ನ ಫ್ರೆಂಡ್ ಉಲ್ಲೆ ಒರಿ ಸಚಿನನ್ನೆ ಓಲೆ ನಲ್ಲೂರುಡೆ ನಲ್ಲೂರುಡೆ ಫ್ರೆಂಡ್ ಉಲ್ಲೇರಾ. ಓ ಅಂದೆ BBM ಉಂಡು ಅಂಚ ಕೆಲ ಉಂಡಿ ಕಾಲೇಜ್ ಇತ್ತೆ. PU ಕಾಲೇಜ್ ಎಲ್ಲ ಉಂಡು, ಪ್ರೈವೇಟ್ ಕಾಲೇಜ್ಗೆಲ್ಲ ಉಂಡು. ನಾಗೇಶ್ ಅನ್ನೆ ನನ್ನ ಜೆಪ್ಪುನಿಗೆ ಯಾರು ಸುಳ್ಳು ಅನ್ಪು ನಾರಿತ್ತ ಜೆಪ್ಪುಜೇರು ನಾಗೇಶ್ ಅನ್ನೆ. ಅಯ್ಯೋ ದೇವ ನಾಗೇಶ್ ಅನ್ನ ಒಂಜಿ ಕಾಮಿಡಿ ಅಲ್ಪುನು ಮಿಡ್ಲು ಮಿಡ್ಲು ನನ್ನ ಜೆಪ್ಪುನಿ. ಈತ್ ಬೇಗನೆ ಜೆಪ್ಪುನು. ರೇ ಎಪ್ಪು ಜೆಪ್ಪರತ್ತೆ ನಾಗೇಶ್ ಅನ್ನೆ. ಇನ್ಸ್ಟಾ ರಿಕ್ವೆಸ್ಟ್ ಕೊರ್ಲೆ ಸ್ಕ್ರೀನ್ ಶಾಟ್ ದೆತ್ತರತ್ತೆ. ಇಜ್ಜೆ ಸಚಿನ್ ಸ್ಕ್ರೀನ್ ಶಾಟ್ ದೇ ಇದ್ದಿಜ್ಜಿ ಮಾರ್ರೆ. ಏನ ಪಂಡ ಸಚಿನ್ ಪೂಜಾರಿ ಏತ 5540 ನೆತ್ತ ತುಯ್ಲೆ ಕಣ್ಣು ಮಾರೆ ಇಂಕ್. ಮೂಜನಲ್ಲ ರೇರಪ್ಪ ಓ. ನಾಗೇಶ್ ಅನ್ನ ಮೇನಿ ಅಂದ ನಾಗೇಶ್ ಅನ್ನ ನಂದು ಸಾಚಿ 554 ಅತೆ. ಓಕೆ ಸ್ಕ್ರೀನ್ ಶಾಟ್ ದೆತ್ತೆ ಸಚಿನ್ ಅನ್ನ, ಸ್ಕ್ರೀನ್ ಶಾಟ್ ದೆತ್ತೇವೆ. ಸಾಚಿ 55440. ಓಕೆ ಥ್ಯಾಂಕ್ ಯು. ಎಂಕಲ ಇನ್ಸ್ಟಾಗ್ರಾಮ್ ఉంది 70 ವ್ಲಾಗ್ಸ್ ಉಂಡು ಅವೇ. ಅಭ್ಯಾಸ ಮೀನಿ ನಾಗೇಶ್ ಅನ್ನ ಆರ್ನ ಅಂದ ಅವೇ ಆರ್ನ ಡೈಲಿ ಉಂಡಿ ಸಚಿನ್ ಅನ್ನ ಡೈಲಿ ಉಂಡಾರ್ನ ಮಾತ್ರ ಕೊರ್ಪೇರು ಸಾಧಾರಣ ಉಂಡತೆ ಪರ್ರ ಕಲ್ಪೈನಿ ನಾಗೇಶ್ ಅನ್ನೆ ಲೈವ್ ದಾಗ್ಲೇನು ಆರೆ ಹಾಲ್ ಮಲ್ತೀನಿ ಮುರಣ್ಣಿಡೆಂಚಿ ಪೂರ ಟೈಟ್ ಮಲ್ತು ಕಡ ಬಿಡುವೇರು ಲೈವ್ ಹಿಡ್ದು ಫೋನಾಗುಂಡತೆ ಕೆಲವು ಓಲೋಲ್ ಪೂರ ಬಲ್ಲೆಡ್ ಕಾಡು ಗುಡ್ಡೆ ಪೂರ ಪೋಪೇರು ಟೈಟ್ ಅದು ಪೂರಾ ಮಲ್ತು ನಾಗೇಶ್ ಅನ್ನೆವು. ಓಕೆ ಚಿಕ್ಕಂಡು ಓಕೆ ಚಿಕ್ಕಂಡೆ ಓಕೆ ಹಾಯ್ ಸಚಿನ್ ಅನ್ನ ಹಾಯ್. ಆಜಿ ಪೋಸ್ಟ್ ಉಂಡು ಅಂದೆ ಆಜಿ ಪೋಸ್ಟ್ ಉಂಡು ಅತೆ. ಓಕೆ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ ಯು ಸಚಿನ್ ಅನ್ನ ನಾಗೇಶ್ ಅನ್ನ ತುಲೆ ಕೂಡ ಬತ್ತುಂಡಿ ಸಚಿನ್ ಅನ್ನ ಥ್ಯಾಂಕ್ ಯು.
ಥ್ಯಾಂಕ್ ಯು ಸಚಿನನ್ನ ಬೋಡೆ ಅಭ್ಯಾಸ ಉಂಡೆ ರೇಗ್ 490 ಉಂಡು 490 4 ಬಡಿತನಂಜಿ 2 ಗ್ಲಾಸ್ ಪರ್ಲೆ ನಾಗೇಶನ್ನ ಯಾರು ಪಾಡೊಂದು ಎಪ್ಪುನಿ ನಾಗೇಶನ್ನ ಒಳ್ಳೆರತ್ತೆ ಅರೆಗ ವಾವಡೆ ಯಾನ್ ಪರ್ಪುನ ಬುಡ್ತೆ ಅಂದೆ ಯಾನ್ಲ ಬುಡ್ತೆ ಇತ್ತೆ ಒರೋರ ನಾಗೇಶನ್ನ ಚಿಚೂರು ಕೊರ್ರಿ ಎರಡ ಪರ್ಪುನು 3 ವರ್ಷ ಆಂಡು ಬುಡ್ದು ಅಂದೆ ಸಚಿನನ್ನ ಇತ್ತೆ ಈ ಲೈವ್ಗೂ ಇರ್ ಬತ್ತಾಡಂತೆ ಕೂಡ ಸುರು ಮಲ್ಪಾರ ಅಂದ ನಾಗೇಶನ್ನೆ ಕೇಂದಿಗೆ ಕೊರ್ಪೇರು ಓ ಪನಂದುಲೆ ನಾಗೇಶನ್ನಂಡತೆ ಕೇಂದಿಗೆ ಕೊರ್ಪೇರಿ ಬೊರ್ಚಿ ಬಂಡಲ ಲೇಡೀಸ್ಗಳ ಕೊರ್ಪೇರಾರು ಬೊರ್ಚಿ ಬಂಡಲ ಪರ್ಪಾಬ್ನೆ ನಾಲ್ ಜನ ಉಲ್ಲಾರು ಮಾರ್ರೆ MK ಅಕ್ಕಾಗ್ಲ ಶ್ರಾವ್ಯ ಅಕ್ಕಾಗ್ಲ ಗಂಗಸರ ಕೊರ್ಪಿನೇನ ಅಂದೆ ಅಗ್ಲೆ ಅರೆ ಕೊರ್ದಾತನೆ ಕಡಗಲ್ ತುಲ ಇಜ್ಜೇರಿತ್ತೆ ಆಗ್ಲಿತ್ತೆ ಓಲ್ ಪರ್ದು ಜೆತ್ತೇರ ಅನ್ನ ಓ ಮೈ ಗಾಡ್ ಪನಂದುಲೆ ಸಚ್ಚನ್ ಯಾರು ಎಕಡೆ ಕೊರ್ದ ಆತಂಡು 90 ರೂಪಾಯಿ 120 ಅಲೆ 100 ರೂಪಾಯಿ 90 ಆಗ್ಲೇ ಒಂಜೊಂಜಾತು ಅಗ್ಲು ಜಾಸ್ತಿ ಪರ್ದು ಪೋತೇರು MK ಅಕ್ಕಲೆಜ್ಜೇರು ಶ್ರಾವ್ಯ ಅಕ್ಕಲೆಜ್ಜೇರು ಐದು ತುಂಬ ಜ್ಯೋತಿ ಅಕ್ಕೆತ್ತೇರು ಜ್ಯೋತಿ ಅಕ್ಕಲೆಜ್ಜೇರು 90 ಉಂಡತ್ತೆ ಏರೆಲ್ಲ ಉಂತಾರೆ ಉಡುಪುಜೇರಿ ಸಚಿನನ್ನ ಪೂರ ಗಿಡ್ಪುನೆ ಎಂಕ್ಲ ಅಮ್ಮಲ ರೆಸ್ಟೋರಾಂಟ್ ಮಾರ್ರೆ ಅಂದಿಯ ಸಚಿನನ್ನ ಬೊಕ ಏರ್ ಬರುವೇರು ಪೂರ ಪರ್ದು ಪೋಪೇರು ಇನಿ ಚೇಚನೆ ನಂದು ಅವೇ ಲೈವ್ಗೆ ಬತ್ತನಾಗಲು ಪೂರ ಚೇಚನೆ ನಾಗೇಶನ್ನೆ ಅರೆ ಬೋಡೆ ಅರೆ ಗಿಂಚಿಂಡ ಆಪುಜಿ ಬೊಕ ಬಾಕಿದಾಗ್ಲೆ ಲಂಚನೆ ಯಾರು ಆಲ ಬಕ್ಕ ಒಲ್ಲ ಜೆತ್ತಡುಂಡತೆ ಬಕ್ಕ ಲಕ್ಕುಜೀರಾರು ದೂರ ಪೋಂದುಲ್ಲಾರು ಸಚಿನನ್ನ ಇರ್ನ ಪಿರಾಡ್ ಅವೇ 2 ಜನ ನಾಗೇಶನ ನಡೆ ಪೋಂದುಲ್ಲಾರ ಲೈಟ್ ಲೆಜ್ಜ ಅಂದ್ ಮಾರ ಕತ್ತಾಲ ಎಡೆಲ್ಲಾರು ಈ ನಾಗೇಶನ ವಹಿವಾಟು ಬಲ್ಲಿ ಮಾರ್ರೆ ಬನಂದುಲೆ ಸಚಿನನ್ನ ಎಂದಿಯೇ ಅರೆ ನವನ ಪೆರಡೂರ್ದ ಸತೀಶನ್ನೇ ಬರಂದಿತ್ತೇರು 6 ಲಕ್ಕದ ಜರ ಅಂದು ಅರೆ ಕೋಡೆ ಬರ್ತೀನೇ ಪಿರಿದು ಜಿನಿಬ ಇಜ್ಜೇರು ಲೈವ್ಗು 6 ಲಕ್ಕದ ಜರ ಅಂದು ಮಾರೆ ಅರೆ ಕೋಡೆದನ್ನೇ ಪಿರಿದು ಜಂದು ಕೋಡೆ ಸ್ವಾಮ ಬರ್ತೀರ ಸತೀಶನ್ನೇ ನಾನೇನಿ ಬರ್ಪೇರದ ಗೊತ್ತು 6 ಲಕ್ಕದೇರ ಇಜ್ಜ ಸುಮಾರು ಜನ ಒಲ್ಲೇರು ಮಾರೆ ಬರ್ಪಿನಾಗ್ಲಿಂದ ಇನ್ನು ಏರ್ಲ ತೋಜಿಜೇರು ಪೂರ ಕೋಡೆದನ್ನೇ ಪಿರಿದು ಜಾಗ್ಲೆ ಕೋಡೆ ರಾತ್ರಿ ಅವಕ್ಕ ಲೈವ್ ಜೆತ್ತನಾಗ್ಲುಂಡತಿ ನಲ್ಲ ಲಕ್ಕದ ಜರ ಅಂದು ಇರುವ ಜನ ಗೊತ್ತಿದೆ ಆಜೇ ಜನ ಬೈದ್ದೀನಿ ಲೈವ್ಗು ಇದನ್ನೊಂದು ಇರುವ ಜನ ಮುಟ್ಟಾಪುಂಡು ಅದೇ ನಾಗೇಶನ್ ಎತ್ತುಡೆ ಉಲ್ಲೇರಾರು ಥ್ಯಾಂಕ್ ಯು ನಾಗೇಶನ್ನ ಇನಿ ಜನ ಬಾರಿ ಕಡಿಮೆ ಉಂಡು ನಾಗೇಶನ್ನ ಅವ್ರು ಬಾರಿ ಸ್ಟ್ರಾಂಗ್ ದ ಮಾಲಿ ಸಚಿನನ್ನ ಅವು ಇನಿ ಬರ್ನೊಂಡತ್ತೆ ಎಲ್ಲೇ 2-3 ದಿನ ಅಮಾಲ್ ಬಿಡು ಪೂಜೆ ಆಯ್ತಾ ಅಂಚಿನ ಮಾಲ್ ಕೊರ್ಪುನಾರು ಬೊಕ ಒಡ್ಡೆ ಲಕ್ಕನು ಕೋಡೆ ಜೆತ್ತನಾಗ್ಲಿ ನೀಲ ಲಕ್ಕದು ಜೇರು ನಾನಾ ಬರೋಡಾಗ ಲಕ್ಕದು ನೀದು ಪೂರ ಆನಾಗೊಂಡತೆ ಗಂಟೆ 10 ಪದ್ರಾಡ ಆಪುಂಡು ಕೋಡೆ ಏತು ಪರ್ತೇರು ಏಯ್ನ ಪಾತೇರ್ದೇರು ಗೊತ್ತೇ ಜಾಗ್ಲೆ ಗಿನಿ ಅಂಚಿನ ಮಾಲ್ ನಾಗೇಶನ್ನ ಅದಕ್ಕೆ ಜಾಸ್ತಿ ಬಲ್ಯವೇನು ಆರ್ಕು ಧರ್ಮ ಕೊರ್ಪೇರೆಂದು ಒರೋರ ನಾಲ್ಕು ಕೊರ್ಪೇರಿ ಮಾತೆರೆಗ್ ಮಕ್ಕ ಲಾಸ್ಟ್ ಏನಡಗೆ ದುಡ್ಡು ಅಗ್ಲ ಆತು ಪರ್ತೇರ ಐತ ದುಡ್ಡು ಕೀರ್ಕೊರ್ಲೆ ಅಂದ್ ಯಾನ್ ಚೋಂಜಿ 90 ಬಾರ್ದು ಕುಲ್ಲ ಮನಿ ಪಂದೆ
ದುಡ್ಡು ಯಾನ್ ಕೊರೋಡು ಮಾರ ಒರೊರು ಆರೆಗ್ ನೆನ್ಪೇಪು ಜಾರ್ಲ ಟೈಟ್ ಆಪೇರು ದುಡ್ಡು ಏರ್ ಕೊಡ್ತೀರಿ ಏನ ನೆನ್ಪಿಪ್ಪು. ಮೂಜಿ ಜನ ಉಳ್ಳೇರು ಛೆ ಯಾರೋ ಲಕಿಜೇರು ಮಾರ್ರೆ. ಗಡೇ ಜನ ಇಪ್ಪುಂಡು ನಾಗೇಶನ ವಹಿವಾಟುಡುಂಡತ್ತೆ ಪೂರ ಜನನ್ ಕೆರಿಯೆ ಮಾರೆ ನಾಗೇಶನ್ನಿ. ನಾಲ್ ಜನ ಉಳ್ಳೇರತ್ತ ನಾಗೇಶನ್ನ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಇತ್ತಿನ ಅಂಶ ಪೊನ್ನವರ ಓದ್ತೀರ ಸುಜಾತ ಕಲೆತ ಓದ್ತೀರ ಅಂದಾರೆ ಬತ್ತೆರಡು ಬರುವೇರು ಇರುವೆರ್ಲ ಒಟ್ಟಿಗೆ ಸಟ್ಟ ಆತು ಜಾಂದ ನಾನಲ್ಲ ಪೊನ್ನು ಸಟ್ಟ ಆತು ಜಂದ ಆತು ಜಾಂದ ಜನ ಬೈದ್ವೇರು ಈತ ಲೇಟ್ ನನಗೆ ಹತ್ತಲೆಗೆ ಏರು ಪೊನ್ನು ತೂಪು. ಓ ನಾಗೇಶನ್ನ ಹೌದಾದ ಮಾರೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಆರು ಏಪಲ್ಲ ಪಿಡ್ಕೊಡಂದು ಇಪ್ಪರತ್ತ ಅಂಚದಲ್ಲ ಪಂತಿಜರ ನಾನು ಹಿಂಬೆ ಬಾತ ಅವಳು ಪೂರ ಸೋಡಾ ಸಾರ್ ಬಾತ್ ಮಿಕ್ಸ್ ಮಾಲ್ತು ಕೊರ್ಪುನ್ ಬೊಡಿಚಿ ಆರು ಬರ್ಪುನ್ ಬೊಡಿಚಿಂದು 4 ಕುಪ್ಪಿ ಗಡ ಪುಡ್ದೇರು. ಹಲೋ ಹಾಲುಗೆ ಹಾಲುಗುಲ ಮಿಕ್ಸ್ ಮಾಡ್ದಾರ ಮಾರೆ ಅವ್ ಜೋಕ್ಲೆ ಕೊರ್ನವೆ ನಿವಕ್ಕ ಜೋಕುಲ್ ಲಕ್ಕಾಯ ಮಾರೆ ಇರ ಬೇಲೆಡು ಹಾಲುಗು ಆಲ್ಕೋಹಾಲ್ ಮಿಕ್ಸ್ ಮಾಡ್ದಾರ ಅದಾದ ಅಂದೇ ಸಚಿನ್ ಅನ್ನ ಉಳ್ಳಾರ ತೂಲೆ ಹಾಲುಗು ಆಲ್ಕೋಹಾಲ್ ಮಿಕ್ಸ್ ಮಾಡ್ದಾರ ಅದಾದ ಸಚಿನ್ ಅನ್ನ ಚೂರು ತೂಲೆ ಇಟ್ರು ದಲ ಗೊತ್ತಾಪುಂಡು ಅಂದು ಚೆಕ್ ಮಲ್ಪ್ಲೆಗೆ ಹಾಲುಗುದಲ ಆಲ್ಕೋಹಾಲ್ ಉಂಡಾ ಅಂದ ಇಟ್ಟು ನಾಗೇಶನ್ನ ತೆಲ್ತೊಂದುಲ್ಲೇರು ಹಾಲು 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 1 ಲೀಟರ್ ಹಾಲು 2 ಲೀಟರ್ ಹಾಲು ಜೋಕ್ಲೆ ಕೊರ್ನ ಜೋಕುಲು ಲಕ್ಕಾಯ ಮಾತ್ರ ಅದೇ ನಾಗೇಶನ್ನ ಜೋಕುಲು ಒಕ್ಕ ಲಕ್ಕಾಯ. ಐನ್ ಜನ ಉಳ್ಳೇರತ್ತ ಐಡಿಡ್ ಸಚಿನ್ ಅನ್ನೇ ಪೋಯರ ಅಂದ್ ಮಾರೆ ಸಚಿನ್ ಅನ್ನ ಉಳ್ಳಾರ ದೂರ ಬತ್ತೇರು ಪೂರ ಸೋಮಾರತ್ತ ಮುಜೆ ಜನ ಇಪ್ಪನತ್ತ ಪೂರ ಬಿಸಿ ಇಲ್ಲೇರ ಅಂದ್ ಮಾರೆ ನೀ ಸೋಮಾರತ್ತ ನೀ ಪೂರ ದೇವಸ್ಥಾನ ಬತ್ತೇರ ಅಂದು நாலு ஜனம் உள்ளாரு
ವಾಣಿ ಅಕ್ಕ ಬರ್ತೀರಾ? ಹಾಯ್ ಸಿಸ್ಟರ್ ಆ್ಯಂಡ್ ಬ್ರದರ್. ಹಾಯ್ ಅಕ್ಕ, ಹಾಯ್ ಹಾಯ್. ಹಾಯ್ ವಾಣಿ ಅಕ್ಕ, ಹಸ್ಬೆಂಡ್ ಎಂಚೊಲ್ಲೆ ರೀ? ಅಣ್ಣ ಎಂಚೊಲ್ಲೇರು పొన్ను తుయ్యారే పోయి పనందులే రాగులు పోతేరి సతీష్. నేర సతీష్ అన్ని పొన్ను తోర పోతేరిని వాణి అక్క హస్బెండ్ ఎంచొల్లేరి నీ డ్యూటీ పోయారా ఇల్లాడెత్తారా? వాణి అక్క అಣ್ಣ ಎಂಚೊಲ್ಲೇರು. ವಾಣಿ ಅಕ್ಕ ವಾಣಿ ಅಕ್ಕ ಲೈಕ್ ಕೊರಿಯರತ್ತೆ ಇರ್ ಬರ್ನ ಕೊರೊಂದೆ ಬರ್ಪಾರ್. ಆ ಹೊಸದ ತಗ್ಲು ಬರ್ಪಾರತ್ತ ಆಕ್ಲಿ ಗೊತ್ತಿಪ್ಪ ಎಲ್ಲ ಜನಕ್ಕೂ ಮಾಲ್ಬೋಡ ಆಕೆ ನಾಗೇಶ್ ಅನ್ನಿ అయితే సచిన్ చెప్తే మరి మాల్ పారద్దు అరే అమ్మాలప్ప మన్య అట్లా అమ్మాలాపన పని అంతారు. వాణి అక్క ఉల్లారే వేరే ವಾಣಿ ಅಕ್ಕ ಉಲ್ಲಾರೆ ಸಚಿನ್ ಅನ್ನೆಲ್ಲ ಇಜ್ಜೇರ ಅಂದ್ ಮಾರೆ ಇಜ್ಜೆರಾನ ಇತ್ತೇರ್ನ ಕಮೆಂಟ್ ಮಾಡಿದ್ ಬೇರು ಏಕೋ ಏನ ಮನಸ್ಸಲ್ಲಿ ಹೊಸ ಆಸೆಯು ಮೂಡುತ್ತಿದೆ. ಸೂಪರ್ ಸೂಪರ್ ಸಾಂಗ್ ನಾಗೇಶ್ ಅಣ್ಣ, ಥ್ಯಾಂಕ್ ಯು. ಸೂಟ್ ಆಪ್ನಿಯ ಪದ್ಯ ಇರೆಗ್ ಚೂರು ಏರೊಂದು ಬತ್ತು ನಂದು ಮಾಲತೆ ಅಂಚೆತ್ತೆ ಮನಸ್ಸುಲೊಂಚಿ ಹೊಸ ಹೊಸ ಆಸೆ ಮೂಡೊಂದುಂಡು ಇರೆಗ್ ನಾಗೇಶ್ ಅಣ್ಣ ಚೂರು ಅಮಲ ಒಂದು ಬತ್ತುನ ಅಂದು ಇರೆ ಸಿಂಗರ್ ಮಾರೆ ಸಾಂಗ್ ಬರೆಪರ ಅಂದತೆ ಸಾಂಗ್ ಪಾಡೊಂದು ಇಪ್ಪಲೆ ಹೆಂಗ ಲಾಯ್ಕ್ ಆಪುಂಡು ಪನರ ನಾಗೇಶ್ ಅಣ್ಣ ದಾದಾ ತೆಲ್ಪ್ ಬರತ್ತ. ಉಮಾವತಿ ಅಕ್ಕ ಹಾಯ್ ಹಾಯ್ ಉಮಾವತಿ ಅಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಉಮಾವತಿ ಅಕ್ಕಗೆ ಉಮಾವತಿ ಅಕ್ಕ ಅಂಜಿ ಲೈಕ್ ಕೊರ್ಲೇವೆ ಉಮಾವತಿ ಅಕ್ಕ ಲೈಕ್ ಕೊರಿಯಾರ ಅನಸ್ ಆತುಜಿ ಉಮಾವತಿ ಅಕ್ಕ ಈರ್ನ ಒನಸಾಂಡೆ ನಂಗೆ ಒನಸ ಆತುಜಿ ಈರ್ನ ಅಂಡ ದಾದಾ ಕಜಿಪು ಉಮಾವತಿ ಅಕ್ಕ ದಾದಾ ಕಜಿಪು ನಾಲ್ಕು ಜನ ಉಳ್ಳಾರು ಮಾರೆ ಕಮೆಂಟ್ ಮಾಡಲಿ 4 ಜನ ಹೈಡ್ರಿಡ್ ಉಳ್ಳಾರತ್ತ ನಿಜವ ನುಡಿಯಲೆ ನನ್ನ ನೆನಲ್ಲೇ ಪ್ರೀತಿಯ ರಂಗು ಚೆಲ್ಲಿದೆ. ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ. ನಾನು ಅಲ್ಲೇ ಓಲ್ಲೇರಿಯೇ ಉಳ್ಳೇರ ಇಲ್ಲಾಡು ನಾಗೇಶ್ ಅಣ್ಣ ಮೂಜಿ ಜನ ಉಳ್ಳಾರು
ನಿಜವ ನುಡಿಯಲಿ ನನ್ನಾನೆನಲ್ಲೇ ಪ್ರೀತಿಯ ರಂಗು ಚೆಲ್ಲಿದೆ. ಸೂಪರ್ ಪದ್ಯ ಮಾರೆ ನಾಗೇಶ್ ಅಣ್ಣನ. ఉల్లారు ఉల్లే నాగేష్ అన్న ఉల్లే దూరాల పోతు జాను పోండ పనిపే నాగేష్ అన్న ఇత్తే ఉల్లే పోనా పనిపే. ಪೂರ ಪೋಯರು ನಾಗೇಶ್ ಅನ್ನ ನೆಟ್ವರ್ಕ್ ಇಜ್ಜ ಕೇನುಜ ನಾಗೇಶ್ ಅನ್ನ ಕೇನುಜ ಪಾತೇರ್ನ್ಯ ಅయి కొంచెం సన్ని మీరు మరి నెట్వర్క్ రెడ్ వైక్లియర్ కొట్టు యాం పాతేర్న కేనుజా ఏనా వాయిస్ కేనుండే ಇರೇನಾ ಪರ್ಸನಲ್ ನಂಬರ್ ಕೊರ್ಲೆ ದಾಯಿಗೆ ನಾಗೇಶ್ ಅನ್ನ పర్సులు ఓయ్ ఆ పర్సులుండి ఉలాయుండు నాగేశ్ అన్న పర్సులుండు ಇರ್ಮುರಾನಿ ಕಾಲ್ ಮಲ್ದೆ ಬನ್ನಿ ಆತ ನಾಗೇಶ್ ಅನ್ನ ಎಂಕ ಕಾಲ್ ಮಲ್ದೆ ಬಂಡಾರು ಇತ್ತ ನಂಬರ್ಗೆ ಏನಂದುಲ್ಲಾರತ್ತ ಕೂಡ ಎರಡ ಇಪ್ಪಡತ್ತೆ ನಂಬರ್ ಬೋಡು ಬೋಡೆ ನಾಗೇಶ ನೀರಿಡ ಉಂಡು ಬನ್ನಿ ಆತ ಮುರ ನಂಬರ್ ಇರ್ ಮುರಾನಿ ಉಂಡು ಬಂಡಾರ ಹಂಗೆ ಕಾಲ್ ಮಲ್ತೈರೆಗ್ ಪಂಡಾರು ಮಿಸ್ ಆತ್ರಿ ನೀ ಪಾಡ ಇಜ್ಜ ಬೊಕ ಕಾಲ್ ಮಲ್ತೆ ಬಂಡಾರು ನಾಗೇಶ್ ಅನ್ನ ಇರ್ನ ಇನ್ಸ್ಟಾಗ್ರಾಮ್ ಉಂಡೆ ರಾಂಗ್ ನಂಬರ್ಗೆ ಈ ರಾಂಗ್ ನಂಬರ್ ಕಾಲ್ ಕೊರ್ನ್ಯಾ ರಾಂಗ್ ನಂಬರ್ ಬಂಡೇರಾ ಈ ನಂಬರ್ ಉಂಡಾ ಎನ್ನ ನಂಬರ್ ಗೊತ್ತಿತ್ತು ನತ್ ಪಂಡ್ರ ಫಲ್ನೆ ಗೊತ್ತಿತ್ತು ನಮಗೆ ಎತ್ ಮುಗದಮ್ರೆ ಇರ್ನ ಇನ್ಸ್ಟಾ ಉಂಡೆ ನಕ್ಕೆ ಬಲೆ ಅಪ್ಪು ತುಳುಲು ಹಾಕ್ಸುಂದುಂಡು ಇನ್ಸ್ಟಾಡ್ ಐಕೆ ಕನೆಕ್ಟ್ ಅಲ್ಲ ಐಕೆ ಅವಂಜಿ ಫಾಲೋ ಮಲ್ಪ್ಲೆ ಇರ್ ಬೊಕ್ಕ ತಿಕ್ಕುವಾರ ಎಂಕ್ ನಂಬರ್ ಕೊರ್ರ ಬೊಕ್ಕ ತಿಕ್ಕುವಾರ ಇರು ಅಂದೆ ನಾಗೇಶ್ ಅನ್ನ ಅಪ್ಪು ತುಳುಲು ಹಾಕ್ಸುಂದೆ ಉಂಡು ಉಂದೆ ಡಿಪಿಲ ಉಂದೆ ಐಕೊಂಜಿ ಪೋದು ಒಂಜಿ ಫಾಲೋ ಮಲ್ಪ್ಲೆ ನಂಬರ್ ತಿಕ್ಕುನಲ್ಪ ಬೊಕ್ಕ ನಮ್ಮ ಪಾತೆರ್ಗ ಅವ್ಳ ನಂಬರ್ ಕೊರ್ಕ ಅವಳ ನಂಬರ್ ಕೊರ್ಕೆರೆಗ್ ಇರೇ ಕೊರ್ಪೆ ನಂಬರ್ ಕೊರ್ಪೆ ಇರು ಬೇಜಾರು ಮಲ್ಪೊಳ್ಚವೆ ರಾಂಗ್ ನಂಬರ್ ಇಜ್ಜ ರೈಟ್ ನಂಬರೇ ಕೊರ್ಪೆ ಓಕೆ ಬಂಡೇರು ಥ್ಯಾಂಕ್ ಯು ನಾಗೇಶ್ ಅನ್ನ ಒಂದೇ ಡಿ ಪಿಲ ಸೇಮ್ ಒಂದೇ ಡಿ ಪಿ ಇರೇ ತೂನಾನೆ ಗೊತ್ತಾಪ್ ಮೂಜಿ ಜನ ಒಳ್ಳೆಯರು ಮಾರ್ರೆ ಯಾರಿದ್ದೀರಂತ ಹೇಳಿ ಒಂದು ಕಮೆಂಟ್ ಹಾಕಿ ಲೈಕ್ ಕೊಡೋದಿದ್ರೆ ಒಂದು ಲೈಕ್ ಕೊಡಿ ಯೂಟ್ಯೂಬುಡು ತುಯ್ಯೆ ಯೂಟ್ಯೂಬುಡು ತುಯ್ಯಾರ ಯೂಟ್ಯೂಬ್ ನೆಟ್ ಇನ್ಸ್ಟಾ ಉಂಡತಿ ಇನ್ಸ್ಟಾ ತುಲೆ ಇಂಚನೆ ಯೂಟ್ಯೂಬುಡು ಹತ್ತು ಇನ್ಸ್ಟಾಗ್ರಾಮ್
ಒಂಜಿ ಗ್ರಾಮುಡು ఇన్‌స్టాగ్రామ్‌లా ఉందే ఇప్పుడు డీపీ బొక్క అಪ್ಪొత్తులో లాక్స్ ఉండు ఇన్‌స్టాగ్రాముడే ಐಟ್ ತೂಲೈ ಇದೆಲ್ಲ ಹಿಡ್ದು ಇದಕ್ಕೆ ಫಾಲೋ ಮಾಡ್ತಾ ಬರ್ತಾರೆ ಲೈವ್ ಐಟ್ ಒಂಜಿ ಫಾಲೋ ಮಲ್ತೋನ್ ಬಲೆ ಇರ್ ತಿಕ್ಕು ಬರಪಗ ಫಾಲೋ ಮಾಡ್ತಾ ಬಂದಾಗ ನಂಬರ್ ಕುದಿಕ್ಕುನಿದೆ ಕೊರ್ರಪ್ಪ ಆರು ಪೋದ ನಂದು ಫಾಲೋ ಆರು ಫಾಲೋ ಒರಿ ಫಾಲೋ ಫಾಲೋ ಇತ್ತೀರ ಅಂದೆ ಆರ್ಲ ಪೋಯಿರಲ್ಲ ಫಾಲೋ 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 ಅಂದ ನಾನು ವಾಣಿ ಅಕ್ಕ ಪಾತಿರ್ದನೆ ಅಜ್ಜಿ ಮಾರೆ ಖಾಲಿ ಹಾಯ್ ಬ್ರದರ್ ಅಂಡ್ ಸಿಸ್ಟರ್ ಪಂಡೇರು ಪೋಯರು ಆ ಲೈಕ್ ಅಂದ್ ಬತ್ತಿನ ಪಾಪ ಲೈಕ್ ಒಂಜಿ ಕೊರಿಯರು ದೂರ ಪೋತೀರಿ ನೀವು ರೀಲ ತೋಜೊಂದಿಜ್ಜಿರು ಬರೊಂದಿತ್ತಿನಾಗಲು ಬಾವುಲಿ ಎರಡು ಜನ ಮಾತ್ರ ಬೈದೀನಿ ಅವು ಒಂಜಿ ಎರಡು ಪಸತ್ತದಾಗಲು ಪಡ್ಡೇರು ಮಾತಾಕ ಹೋಗಿದ್ದಾರಾ ನಾನು ಪತ್ತು ಪೋಯಿರಲ್ಲ ಅವೇನೋ ಒಲ್ಲೆ ಒಳ್ಳೆ ಒಲ್ಲೆ ಏರ್ ನಾಗೇಶ್ ಅಣ್ಣ ಒಲ್ಲೆ ಒಳ್ಳೆ ಒಳ್ಳೆ ಉಲ್ಲೇ ಬಂಡಾರಾ ಉಲ್ಲಾರಾ ಉಲ್ಲಾರು ಉಲ್ಲಾರು ಎಂಕ್ ಒರ್ಚಿ ನಾಗೇಶನ್ ഞാൻ പറയേ ഞാൻ 2 ക്ലാസ് പറയേ ಯಾವ ನಾನು ಎಲ್ಲ ಬರ್ಪೇರದಕ್ಕೆ ಆಗ್ಲಾಗ ಇಪ್ಪಾಡವೇ ಆ ರೂಮದಕ್ಕೆ ಮುಂದೆ ಲೈಕ್ ಕೊಡ್ತಿದ್ದೀರ ಅಂದು ನೀನು ಎಮ್ ಕೆ ಎಂದಾನ ಸುದ್ದಿ ಇಜ್ಜಿ ಮಾರ್ರೆ ಬಿಸಿ ಇಲ್ಲ ರಂದು ಸುಮಾರು ಜನ ಬೈದಿದ್ದೀರಿ ಎಲ್ಲ ನಿಯರ್ ಮೈದಾನ ಗಣಪತಿ ಲಕ್ಕಕೆರೆ ಬಲೆ ಮಾತಿರ್ಲ ಹಾ ಎಲ್ಲೇನಾ ಅವಳು ಅಲ್ತಾ ಗಣಪತಿ ನೀರೇ ಪಾಡ್ರ ಒಂದೇ ನಾಗೇಶ್ ಅಣ್ಣ ಎಲ್ಲ ಉಂಡು ಗಮ್ಮತ್ತು ಎಲ್ಲ ದಿಕ್ಕು ಜನ ಜನ ಇವರೆಲ್ಲ ದಿಕ್ಕು ಜರತೆ ಎಲ್ಲ ರೌಲ್ ಎಪ್ಪಾರ ನೆಹರು ಮೈದಾನ ಗಣಪತಿ ಲಕ್ಕೇರಿ ಬೆಲೆ ಮಾತಿರ್ಲ ಬರ್ಕ ಬರ್ಕ ನಾಗೇಶ್ ಅಣ್ಣ ಆಪನಂದಲ್ಲೇ ದೊಡ್ಡ ಜನ ಒಳ್ಳೆ ಇರುತ್ತೆ ಪಂಜಾದಾರ್ ದಿವಾಕರನ್ನೇ ಮನಸ್ಸು ಮಲ್ತಾರೆ ದಿವಾಕರಣ್ಣ ಆತು ಬರ ಕ್ವಶನ್ ಕೇಂಡೆ ಅರೆ ನಾನು ಟೈಪ್ ಮಾಡ್ಪಡಾರು ಲೈಕ್ ಕೊರಿಯರ್ ಇಪ್ಪಡಾರು ಆ ರೆಡ್ ಅಣ್ಣೆ ಲೈಕ್ ಕೊರೊಂದೆ ಬರ್ಪೇರಾರು ಲೈಕ್ ಕೊರಿಯರ್ ದಿವಾಕರನ್ನ ಲೈಕ್ ಕೊರಿಯರ್ ಲೈಕ್ ಡನ್ ಮಿಸ್ ಮಲ್ಪಲನ್ನವೇ ನಮ್ಮನ್ನ ಸಚಿನನ್ನೇ ಪೋಯರ ಮಾರ್ರೆ ಅವನಸ್ಸುக்கு ಪೋಯರ ಅಂತ ಸತೀಶನ್ನೇ ದೂರ ಎತ್ತೀರಿ ಏಮಕ್ಕ ದೂರ ಪೋತೀರಿ ಬೊಕ್ಕ ಸುಜಾತಕ್ಕೆ ದೂರ ಪೋತೀರಿ ಕರಿಯ ಐ ಲವ್ ಯು ಕರುನಾಡ ಮೇಲಾನೆ ಬೆಲ್ಲಿ ಐ ಲವ್ ಯು ಬಿಳಿ ಮೋಡದಾನೆ ನಿನಗೊಂದು ಪ್ರೇಮದ ಪತ್ರ ಬರೆಯೋದು ನನಗಾಸೆ ನಾಗೇಶನ್ನ ಹಿರೇಗೊಂಜಿ ಪ್ರೇಮದ ಪತ್ರ ಬರೆಯೋದು ನನಗಾಸೆ ನಾಗೇಶನ್ನ ಗೊಂಜಿ ಪತ್ರ ಬರೆ ಹೊಡಿತೆ ಆರು ఉందా సింగరా ಆರ್ ಸಾಂಗ್ ಎಡಿಟರ್ ఎడిటర్ సింగర్ యాన్
ಆರ ಎಂಕ್ ಎಡಿಟ್ ಮಲ್ತು ಕೊರ್ಪೇರು ಅಂದೆ ಅವೇನು ಸಿಂಗ್ ಮಲ್ಪುನಿ ಯಾನ್ ಸಿಂಗ್ ಹೆಂಗೆ ಎನ್ನ ಅದೇ ಎಂಕ್ಲೆಂಜಿ ನಾಗೇಶ್ ಅನ್ನ ನಾಗೇಶ್ ಎಂಕ್ಲೆಂಜಿ ಲಾಯ್ಕುದುಂಜಿ ಸಿಂಗಿಂಗ್ ಮಲ್ತ್ ಕೊರ್ಲೆ ಅಪ್ಪು ತುಲ್ಲಾಕ್ಸ್ ಗೊಂಜಿ ಅವಂಡಲಾರಿಗೆ ಪನ್ಕ ಹಲ್ಲೆ ಹಲ್ಲೆ ಎಂಕ್ಲೆ ಗೊಂಜಿ ಲಾಯ್ಕುದು ಸಿಂಗಿಂಗ್ ಮಲ್ತ್ ಕೊರ್ಲೆ ಅಪ್ಪು ತುಲ್ಲಾಕ್ಸ್ ಗೊಂಜಿ ಅದಕ್ಕೇನು ಸಿಂಗಿಂಗ್ ತಿಲಕ್ಲ ಸಟಾರ್ ಬಾಕ್ಸ್ ಇಂದ ಒಂಜಿ ಮ್ಯೂಸಿಕ್ ಬತ್ ಮತ್ತ ಟಾನ್ ಟಾನ ಅಂದ ಅಂಚನಿ ಮೊನ್ನೆನು ಕರಿಯ ಐ ಲವ್ ಯು ಕರುನಾಡ ಮೇಲಾನೆ ಎಲ್ಲಿ ಐ ಲವ್ ಯು ಬಿಳೆ ಮೋಡದ ಆನೆ ನಿನಗಂದು ಪ್ರೇಮದ ಪತ್ರ ಬರೆಯೋದು ನನಗಾಸೆ ನೀನೇ ಹತ್ರ ಬಿಡುವ ಆಸೆ ಖುಷಿ ವಿಮಾನ ಬತ್ತಿನತ್ತ ಅವೇನ ದಿವಾಕರನ್ನ ದೂರ ಬಯರು ಅವೇನಂತ ಬತ್ತಿನ ವಿಮಾನ ಯಾಕಡೆ ಕಣಪುರಿ ಆಯ್ತು ನಾಗೇಶ್ ಅನ್ನಿ ಸೌಂಡ್ ಒಂದುಂಡು ಅಲ್ಲ ಮೈಂದು ತೋಜುಂದಿಜ್ಜಿ ದೇ ನಮ್ಮನೆ ಮಂಡಿ ಮಿತ್ತು ಬೆತ್ತಿಂಡಿ ಅವು ಮೈಂದು ಎಲ್ಲ ಹೇಳ್ತೀನಿ ನಾಗೇಶನ್ನೇ ಕಡಪುರಿಂದ ಮುರಿತ್ತು ಬತ್ತೀನಿ ನಾಗೇಶನ್ನೇ ಉಳ್ಳಾರ ಅಂದಾಯ್ತು ಒಂದಂದು ಯಾರು ಕಡಪುನ ಯಾರು ಕಡಪು ಇತ್ತು ಬರೋದು ಮಂಡೆ ಬಿತ್ತು ನಿಮ್ಮನುಂಡಿ ಮಸ್ತ್ ದೂರ ಉಂಡಿ ಅಂದ ಏತು ಎಕ್ಕರಡ ಹೋಗುಂದುಂಡು ಇರೆ ಚೂರ್ಲ ತೋಜಂದು ಎಂಕೆ ತೋಜಂದು ಇದು ಮೂರು ನಮ್ಮನೆ ಮಂಡಿಗೆ ಇಂಚು ಪಂಡು ಒಂಚು ಮೂಡಿ ಒಯ್ ಇಂಚು ಇಂಚಿನ ಪ್ಲೇಸ್ ಮತ್ತುಲ್ಲ ನಾಗೇಶನ ಮುಲ್ಲ ಬತ್ತಂಡಿ ಮಾಣಿ ಬತ್ತಂಡಿ ಮಗ ಇಮ್ಮನೆ ಬರೋದು ಮುಲ್ಲ ಅವ ಎಲ್ಲ ಮುಲ್ ಬರೋ ಒಂದುಂಡು ഞങ്ങളെ മണ്ട മിത്തെ പോകുന്നുണ്ടു ಅವ ಹೀರೆ ಬತ್ತನ ಅಂದಾಯ್ತು ನಾಗೇಶ ನೆನ ಬತ್ತಿಂದಿಲ್ಲ ಲೈಟಿಂಗ್ ಪುರ ಒಂದುಂಡು ಇಲ್ಲ 4 ಕಲರ್ ಒಂದುಂಡು 4 ಕಲರ್ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಅದಾದೆ ಬಚ್ಚಂಗಾಯಿ ಜ್ಯೂಸಾ ಬಚ್ಚಂಗಾಯಿ ಜ್ಯೂಸ್ ದೂರ ಪೋತಿದ್ದೀನಿ ಏನು ಮಾತಾಡಕ್ಬಿಟ್ಟು ಬರೀ ಲೆಚ್ಚರಿಗೆ ಎತ್ತರ ಮನೆಯಾಯಿ 918 రడ్డు జనం లేరు ಅದೇ ಗ್ಯಾನ್ ಪಣ್ಣಕ್ಕೆ ಆನೆ ರೆಂಚಪ್ಪ ಬೂರ್ದನತೆ ಎರಡು ಸತ್ತು ಬೂರ್ನತ್ತೆ ಒಂದು ಹೆಲಿಕಾಪ್ಟರ್ ಇಮನತ್ತು ಅದಾ ಇನ್ನು ಮಲಗುವುದು ಒಂದು ಐದು ಜಪ್ಪನೆ ಏನಾಗುವುದಿಲ್ಲ ನಾಗೇಶನ್ನ ತಲೆಗೆ ಬಿದ್ದರೆ ಇರ್ ಜಪ್ಪೊಡ್ಚಿ ಮಲಗಬೇಡಿ ತಲೆಗೆ ಬಿದ್ದರೆ ಏನು ಆಗುವುದಿಲ್ಲ ನೀವು ಮಲಗಬೇಡಿ ಏರಾ ಒಳ್ಳೇರು ಇನ್ನು ಜನ ಕಡಿಮೆ ಮಾರೆ ನಾನೇ ಬರ್ತಿದ್ದೀನಿ ಕೋಡೆ ಲಕ್ಕದ ನಾವು ఓ సతీష్ అన్న హాయ్ పనందులేరు సతీష్ అన్న దూర పోతారు సతీష్ అన్న నాగేಶ್ అన్న ఎక్కడి నుంచి ఎత్తందులేరు రేను సతీష్ అన్న లైక్ కొర్లే ಕೊಡ್ತೇರಂತ ಕೈ ಉನ್ನಲ್ದೇರು సతీష్ అన్న ಹೋಲಿತ್ತಾರಿ ನಾಗೇಶ್ ಅನ್ನ ಬಂಡೇರು ಸತೀಶ್ ಅನ್ನ ಕೊಡೆ ಪೊನ್ನುಗೆ ಏನಂದಿತ್ತಿರತ್ತ ಅವಲ್ಲ ಪೊನ್ನು ತೋರ ಪೋತಿರ ಅಂದು ನಾಗೇಶ್ ಅನ್ನ ನಾ ಏನಂದಿತ್ತೀರಿ ಸತೀಶ್ ಅನ್ನ ಅಂದಿಯೇ ಅದಕ್ಕೆ ಇದು ಪೋಯರ ನಾಡ್ರ
ಬೊಕೊಂಜಿ ಪೊಸ ಜನಕ್ಕೆ ಏನಂತ ನಾಗೇಶನೆಲ್ಲ ಪೋಯರಂದ್ ಮರ ಇರೇನ ಕೇಂದು ಅವ್ರು ಜೆಪ್ಪೆ ಜೆಪ್ಪೆ ನೆಕಳ್ದ ಕಣಂತ ಸತೀಶಣ್ಣ ಬಿಸಿ ಇರ್ತಾರೆ. ಸತೀಶಣ್ಣ ಬಿಸಿ ಇರ್ತಾರ ಇರು ದೂರ ಓದಿತ್ತಾರ ಅದು ನಮ್ಮ ನೆಟ್ವರ್ಕ್ ನಿಜ ಉಲ್ಲಾರೆ ನೆಟ್ವರ್ಕ್ ಇಜ್ಜಿ ನಾರ ಮಾತ್ರ ಬರ್ಪುನ ಅಂಚತ್ತೆ ಅಂಚತ್ತೆ ಮಿಸ್ರಿ ಬಾಂಡೆ ಬರ್ಪು ಜತ್ತ ಲಡ್ಡು ಮಾತ್ರ ಬರ್ತೀನತ್ತ 10 ಬಿಸಿ ಇರ್ತಾರೆ ಅಂದೆ ಓಕೆ ಓಕೆ ಲೈಕ್ ಕೊರಿಯರೇ ಅಂದು ಬಂಡೇರ ಅಂದು ಕೊರ್ತೇರಿ ಇರ್ ಕೊರ್ಪಾರಿ ಇಲ್ಲಕ್ಕೆ ಏನೋಡು ಇಜ್ಜಿ ಇರ್ ಬರ್ನಗನೆ ಕೊರೊಂದೆ ಬರ್ಪಾರು ಒನಸಾಂಡ ಸತೀಶಣ್ಣ ದಾದ ಬೇಲೆತ್ತಂಡೆ ಬಿಸಿಯಾ ಬೇಲೆ ಆಂಡೆ ವನಸನ್ನ ಆಕೇನೊಂದುಲ್ಲೇರು ವನಸ ಆತುಜ್ಜಿ ಸ್ಪೆಷಲ್ ದಾಲೆಜ್ಜಿ ಸತೀಶಣ್ಣ ವೆಜ್ ಇರ್ನ ವನಸಾಂಡ ಇರೆಗ್ದಾದ ಸ್ಪೆಷಲ್ ನಾಗೇಶನ್ ಇರೇನು ಕೇಂದು ನನ ಪೋಪೆ ಜೆಪ್ಪುಪೆ ಬಂಡೇರಿ ಆರೇನ ಗೊತ್ತು ಇರೆಗ್ ಇತ್ತನ 90 ಶಾರ್ವಿ ಅಕ್ಕ ಹಾಯ್ ಅಕ್ಕ ಒಂದು ಹಾಯ್ ಅನ್ನೆ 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 ಶಾರ್ವಿ ಅಕ್ಕ ಅನ್ನೆ ಅಕ್ಕಲೇಮಲ್ ಬರೀ ಇಟ್ಟು ಹಾಯ್ ಅಕ್ಕ ಇಂಚಲ್ಲರು ಉಲ್ಲಾನೆ ಉಲ್ಲೆ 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 ಇನಿ ಕಾರ್ ಕೊರಿಯರ್ ಅನ್ನ ಅಂಚ ಕಾರ್ ಕೊರಿಯರ್ ಇರೆಗ್ ಗಿಫ್ಟ್ ಕೊರಿಯರ ಕಾರ್ ಇನಿ ಯಾರೇ ಕಾರ್ ಕೊರಿಯರ್ಗೆ ಇರೇ ಕಾರ್ ಕೊರಿಯರಾ ಸುಜಾತಕ್ಕ ಎಂಚಲ್ಲಾರು ಆರಣ ತಮ್ಮ ಅಮ್ಮ ಹುಷಾರುಲ್ಲಾರೆ ಅಮ್ಮ ಎಂಚುಲ್ಲೇರು ಸುಜಾತಕ್ಕ ಆರು ಉಲ್ಲೇರಜ್ಜ ಗೊತ್ತುಜಿ ಮಾರ್ರೆ ಲೈಕ್ ಕೊರಿಯರಕ್ಕ ಸುಜಾತಕ್ಕ ಒಂದು ಲೈಕ್ ಕೊರ್ಲೇವೆ ಹಾಯ್ ಅನ್ನ ಪನಂದುಲ್ಲೇರು ಹಾಯ್ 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 ಅಕ್ಕ ಸುಜಾತಕ್ಕ ಹಾಯ್ ಎಂಚುಲ್ಲೇರಕ್ಕ ಉಣಸ್ ಮಾಲ್ತಾರ ಸುಜಾತಕ್ಕ ಅಂದು ಅನ್ನ ಲೈಕ್ ಬಂದ್ರು ದಾದೆ ಸತೀಶ್ ಅನ್ನ ಕಾರ್ ಕೊರಿಯರ್ ಬಂಡರತೆ ಏನು ಕಾರು ಏರ್ ಕಾರ್ ಕೊರಿಯರ್ ಓ ಕಾರ್ ಸುಜಾತಕ್ಕ ಉಲ್ಲಾರ ಪಾತೆರ್ಲೆ ಸುಜಾತಕ್ಕ ಇರ್ ಪಾತೆರ್ ಅಂದ ಕೆಲವು ದಿನ ಅಂಡು ಅವ್ರು ಬರಂದೆ ಸುಮಾರು ದಿನ ಅಂಡತ್ತು ಬರ್ಪೇರು ಸ್ವಲ್ಪ ಹೋಗ್ಪೇರು ಮತ್ತೆ ಅವ್ರು ಬಿಸಿ ಇಪ್ಪೇರು ಅಮ್ಮ ಎಂಚುಲ್ಲೇರು ಕೇಂಡೇನು ಯಾರೇನ ಒಂಚೂರು ಕೇಂಜಿನ ಜೋರು ಬಲ್ನಿ ಅಮ್ಮ ಎಂಚುಲ್ಲೇருந்து ಅರಕ್ಕೆ ಏನುಂಡು ಅಂಚ ನೆಟ್ವರ್ಕ್ ಇಜ್ಜಿನಕ್ಕೆ ಏನೋಡೆ ಅಮ್ಮ ಹುಷಾರಾಯಿರ ಅಂತೆ ಅಂದೆ ಓಕೆ ಓಕೆ ದಾದಕ್ಕ ಕಜುಪ್ಪು ഞാൻ പാത്തേർന്ന കേനുണ്ടത്തെ എന്നാ വാಯ್സ് കേനുണ്ടത്തെ ಸತೀಶ್ ಅನ್ನ ಆರು ಕಾರ್ ಕೊರಿಯರ್ ಬಂದ್ರೆ ದಾದ ಕಾರ್ ಕಂಡಿಜಿರತ್ತ ಸುಜಾತಕ್ಕ ದಾದ ಕಜಿಪ್ಪು ಉಲ್ಲಾರ ಅರಿಜ್ಜೇರು ಮಾರ್ರೆ ನಂಗೆ ಪಾತಿರ್ನಕ್ಕೆ ಏನೊಂದಿಜ್ಜ ನಿಂಗೆ ಡೌಟ್ ಟೀ ಕುಡೀರಿ ಬನ್ನಿ ಬನ್ನಿ ಟೀ ಕುಡೀರಿ ಸುಜಾತಕ್ಕ ಸತೀಶ್ ಅನ್ನ ದಾದ ಕಾರ್ ಚಾ ಬರ್ಲೆ ಸತೀಶ್ ಅಣ್ಣಗ ದಾದ ಕಾರ್ ಡೆಂಜಿ ಕಜಿಪ್ಪುಗೆ ಸುಜಾತಕ್ಕಗೆ ಸೂಪರ್ ಸೂಪರ್ ಡೆಂಜಿ ಕಜಿಪ್ಪು ಅಂಜನ ಪೋಂಡಾವದ್ದು ಅನಸು ಅವು ಯಾರು ಲೇಟ್ ಕೋರಿದ ಕಾರ್ ಅಗ್ಗಿನಾಗ ಲೇಟ್ ಅಂಡ್ ಅತೆ ಸತೀಶ್ ಅನ್ನ ಸತೀಶ್ ಅಣ್ಣ ಕಾರ್ ಕೊರಿಯರ್ ಬಂದಿರಿ ಏನು ಕಾರ್ ಬಂದಿದ್ದೀರ ಕೋರಿದ ಕಾರ್ಗೆ ನಾಗೇಶ್ ಅಣ್ಣೆ ಬಂಡಿರತ್ತ ಕೋರಿದ ಕಾರ್ ಅಂದು ಸತೀಶ್ ಅಣ್ಣ ಉಲ್ಲರೇ ಸರೋಜಕ್ಕ ಹತ್ತಿರ ಹಾಯ್ ಸರೋಜಕ್ಕ 6 ಲಕ್ಷ ಕೋರಿದ ಕಾರ್ ಅಗ್ಗಿ ಅಂದಿತ್ತೀರ ಅಂದ್ರು ಲೇಟ್ ಅಂಡಾರ್ ಬರ್ನಾಗಲ್ಲ ಅದೇ ಸರೋಜಕ್ಕ ಕೊಂಚ ಲೈಕ್ ಕೊರ್ಲಿ
ಸರೋಜಕ್ಕ ಒಂದು ಲೈಕು. ಬಾಯ್ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್. ನಾಗೇಶನ್ನ ಏನ ಬೊಲ್ಪಾಂಡ ಕತ್ತಲಾಂಡ ಗೊತ್ತುಜ್ಜಿ ಅದೇ ಗೊತ್ತು ನಾವು ಬೊಲ್ಪುದ ಬನ್ನಿಯಾರು ಗುಡ್ ಮಾರ್ನಿಂಗ್ ಕೋಡೆ ಮಲ್ಪೆಗೆ ಬೋದು ಕಂದಿನಿ. ಓ ಸುಜಾತಾಗಿರ್ ಮಲ್ಪೆಗೆ ಬೋತು ನಾ ಡೆಂಜಿಗನಾರ ಮೂಲ ಇತ್ತು ಜಡ ಕಾರ್ಲಾಡಿರೆ ಗತೆ ಡೆಂಜಿ ಮಲ್ಪೆಗೆ ಇರ್ ಪತ್ತಿದೆ ಕೊನತ್ತು ನಾ ಮಾರ್ರೆ ಗೋಡೆ ಕಾರ್ಲ ಬತ್ತಿತ್ತೆ ಯಾನವೇ ಸುಜಾತಕ್ಕ ಕೋಡೆ ಕಾರ್ಲ ಬತ್ತನಾರ ಈರ್ನ ಇಲ್ಲಾಗ ಬತ್ತ ಮಾರ ಈರ್ನ ಇಲ್ಲಾಡು ಬಾಕಿಲು ಹೊಡೆದಿತ್ತೇರು ಚಾಪರ ಬಲೆ ಬಲೆ ಬಂದಿತ್ತಾರತ ಅಂದೇ ಸುಜಾತಕ್ಕ ಕೋಡೆ ಕಾರ್ಲಾಗ ಬತ್ತ ನಗ್ಲು ಎಂಕ್ಲು ಈರ್ನ ಇಲ್ಲಾಗ ಬತ್ತ ಈರ್ನ ಇಲ್ಲಾಡು ಬೀಗ ಅಂಚಂಡೀರ್ ಮಲ್ಪೆಗೆ ಬೋದಿತ್ತಾರತೆ ಕೋಡೆ ಅಂದ ಸರೋಜಕ್ಕ ಯಾನ್ ಇಲ್ಲಾಡು ಇಜ್ಜಾನ ಇರ್ ದೂರ ಬೋತಾರಿ ಸರೋಜಕ್ಕ ಇಲ್ಲು ಬಿಡ್ದು ದೂರ ಬೋತಾರೆ ಇರ್ ಅರೆ ತರೆಪೇನೆ ಬಣ್ಣತ್ತ ಸರೋಜಕ್ಕ ಇರೇ ಜ್ವರ ಬಂಡರತ್ತ ಇರ್ ದೂರ ಪೋಯಾರು ನಾಗೇಶನ್ನೇ ಬಾಯ್ ಬನ್ನೊಂದುಲ್ಲೇರು ಬಾಯ್ ನಾಗೇಶನ್ನ ಬಾಯ್ ಬಾಯ್ ನಾಗೇಶನ್ ಬಾಯ್ ಇತ್ತು ಬೋರ್ತಿ ಇತ್ತಾರತ್ ಇರ್ ಒರಿಯೇ ಇತ್ತಾರ ಮಾರೆ ಸಪೋರ್ಟ್ ಮಲ್ತಂದು ಚಾ ಪಡ್ದು ಪೋಯಿಂದ ಬತ್ತೀನಿ ಈರ್ ನಂಜಿ ಚಾ ಪರ್ಕಂದ ಅಡೆ ಮುಟ್ಟ ಬತ್ತ ಮಾರೆ ಈರ್ನ ಇಲ್ಲಾಡು ಬೀಗ ಪಾಡ್ದಿತ್ತೇರು ಅತ್ತೆ ಆರು ಪಂಡರತ ಬಾರಿ ಬೇಜಾರಂಡ ಅಂದ್ ಪಂಚಣ ಬೈದೆ ಪಂಡ ದಾರ ನಂಬರ್ ಇದ್ದೆ ನಂಗೆ ಪನ್ಪುನೆಂಚ ಅಂಚನ ಅವು ಪನ್ನೋಲಿ ಯಾರೇ ಆರ ಅಲ್ಪ ಜೋಡ್ಗಟ್ಟೆ ಬಂಡಲ್ ಎತ್ತುಂಡಾಂಡಾರ್ ಬರ್ಪೆ ಜೋಡು ಗಟ್ಟೆ ಜೋಡ್ಗಟ್ಟೆ ಬೋದು ಜೋರ್ ಲೆಪ್ಪುನ್ ಸುಜಾತಕ್ಕ ಪನ್ಪುನ್ ಮಾತೆಲ್ಲ ಬತ್ತೇರು ನಾನ ಬುದರ್ ಆರ್ನ ಬತ್ತೆರಡ ಪಂಡಾಂಡ್ ಈರ್ ಸುಜಾತಕ್ಕ ಈರು ಸುಜಾತಕ್ಕ ಬೆಕ್ಕೊಂಜಿ ಸುಜಾತಕ್ಕ ಬೇತೆ ಸುಜಾತಕ್ಕ ಪಂಡ ಯಾನ್ ತೂತೆತ್ತಾರೇನು ಈ ತುತ್ತು ಜನ ಮಲ್ಲೆ ಯಾನ್ ತೂತೆತ್ತ ಹಾಯ್ ಬನಂದೇರು ನಾಗೇಶನ್ನೇ ಜೆಪ್ಪುನ್ ಬಂಡೇರು ಗುಡ್ ನೈಟ್ ಬಂಡೇರು 90 ಎಂಚಿನ ಏರಿಯ ಪರ್ದು ಸೈಲೆಂದೆ ಕಡ ಪುಣ್ಯ ನಾಗೇಶನ್ನೇರು ಸತೀಶ್ ಅನ್ನಿಲೆ ಸತೀಶ್ ಅನ್ನೆ ದಾದನ ಬಿಸಿ ಇಲ್ಲಿರಾರು ಬಾರಿ ಕಾರ್ ಕೊರಿಯರ್ ಯಾರಿಗೆ ಕಾರ್ ಬಂದು 4 ಟೈರ್ದ ಕಾರ್ ನಾಲ್ಕು ಜನ ಅಲ್ಲೇ ರಪ್ಪ ಕಮೆಂಟ್ ಮಾಡಲಿ ಎಂಗ್ಲೇಗ್ ದಾದಾ ಕಜಿಪ್ಪು ಎಂಗ್ಲೇಗ್ ವೆಜ್ಜು ಸತೀಶ್ ಅಣ್ಣ ಉಲ್ಲಾರ ಇರ್ ದೂರ ಪೋಯಾರು ಎಂಕ್ಲೇಗ್ ಬೊರ್ಚಿ ಅನ್ನ ಅವು ಪೂರ ಎಂಕುಲು ಪರ್ಪುಜ ಇರು ಹೊರವರ ಮನಸಂಡ ಪರ್ಪಾರ್ ಕೇಂದ್ ಪರ್ಪಾರ್ ಸತೀಶ್ ಅನ್ನ ಎಂಕ್ಲೇಗ್ ವೆಜ್ ಸುಜಾತಗ ಕಜಿಪ್ಪು ಏನ ಕಜಿಪ್ಪು ಏನನ್ನ ಟೊಮೆಟೊ ಬಟಾಣಿ ಬಟಾಟೆ ಕಡಲೆಬೇಳೆ ಮನೋಲಿ ಕಡಲೆಬೇಳೆ ಪಾಯಸ ಗೊತ್ತಾ ಅಲ್ಲ ಸರೋಜಕ್ಕಲಕ್ಕೆ ಏನಂದಲ್ಲ ವನಸ ಆತುಜಿ ಸರೋಜಕ್ಕ ಸತೀಶ್ ಅನ್ನ ದಾದ ಕಾರ್ ಕೊರ್ನಿ ದಾದನ್ ಪಂಡಿಜಾರು ಮಾರೇರು ಕಾರ್ ದೆತ್ತೊಂಡಲ್ಲ ಪೊಸತ್ ದಾದಂಡೆ ಪಂಡಿಜೇರು ಮಾರ ಎಂಕ್ಲು ಅಲ್ಲ ಅಂದು ಪಾರ್ಟಿಗೆ ಏನು ಬಂದು ಪಂಡಿಜೇರ ಅಂದು ಸರೋಜಕ್ಕ ಇರ್ನವನ ಸಾಂಡ ದಾದ ಗಮ್ಮತ್ತುಂಡೆ ಏಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ಗಮ್ಮತ್ತು ದಾಲ್ ಹೆಜ್ಜೆ ಸತೀಶ್ ಅನ್ನ ಇರೇ ಕಾರ್ ಕೊರಿಯಾರು ಬಂಡರತ್ತೆ ದಾದೆ ಕಾರ್
పొసద్కి ఎత్తండారా. ఓకే ఓకే, కంగ్రాచులేషన్ సతీష్ అన్న. ఓ కార్ తెత్తండారు. ಬಾಯ್ ಗುಡ್ ನೈಟ್. ಎಂಕ್ ಒಂಜಿ ಬುಡೇದಿ ಉಂಡು ಒಂಜಿ ಬುಡೇದಿ ಉಂಡೇರು ಈಗ ಪನ್ಪುನಕೆ ನಾಗೇಶ್ ಅನ್ನ ಈಗ ರಡ್ಡು ಉಂಡು ಒಂದು ಒಂಜಿ ಎಪ್ಪುನೆ. ಓ ನಾಗೇಶ್ ಅನ್ನ ಒಂಜಿ ಬುಡೇದಿ ಉಂಡತ ಮಾರ ಇರೆಗ್ಲ ഞാൻ റെഡ് പന്പിനൊക്കെ ഉണ്ട്. ನಾಗೇಶನ ಹೋಗಾಡಿ ತೆತ್ತಾರೆ. ಕೋಡೆ ಪೊನ್ನು ಬೋರ್ಡ್ ಪನೊಂದು ಇತ್ತಾರೆ ನಾಗೇಶನ್ನ ಅಂದೆ ನೀ ಒಂಜಿ ಬಿಡದಿಂಡು ಅನ್ಪೇರು. సహజక్కల కంగ్రాచులేషన్ పనందులేరు సతీష్ అన్న. కంగ్రాచులేషన్ పనందులేరు సరోజక్కల. సతీష్ అన్న ఉల్లారా. నాగేష్ అన్న కంగ్రాచులేషన్ పండేరు. సరోజక్క కంగ్రాచులేషన్ పండేరు. సతీష్ అన్న ఉల్లారై ఎన్న కడేడ్ల కంగ్రాచులేషన్ సతీష్ అన్న. సతీష్ అన్న ఉల్లారా. సరోజక్క ಬರ್ಸೊಂಡೆ ನಿಕ್ಲವರೋಡು. ಐಂಜನ ಉಲ್ಲಾರ ಐಡುಡು. ಆರತಿ ಇದ್ದಾರಾ ಬರ್ಸ ಇಜ್ಜಿ ಆರತಿ ಇದ್ದಾರಾ. ಆರತಿ ಎಲ್ಲಿದ್ದಾರೆ. ಆರತಿ ಇಲ್ಲ ನಾಗೇಶ್ ಅನ್ನ. ಆರತಿ ಅವರು ಇಲ್ಲ. ಎಲ್ಲಿದ್ದಾರೆ ಅವರು. ಸರೋಜಕ್ಕ ಬರ್ಸ ಇಜ್ಜಿ ಅಂದೆ ಸರೋಜಕ್ಕ. ಅಂಗಡಿ ಬಂದ್ ಮಾಡ್ತಾರ ಸರೋಜಕ್ಕ. ಸರೋಜಕ್ಕ ಓಲಾರು ಅಂಗಡಿ ಬಂದ್ ಮಾಡ್ತಾರೆ. ಬೈ ಮಿಸ್ಟೇಕ್. ಬೈ ಮಿಸ್ಟೇಕ್ ಆಂಡೇರೆಗ್. ತೃಪ್ತಿ ಸಿಸ್ಟರ್ ಯೂಟ್ಯೂಬ್ ಬರ್ಪುಜಾತೆ ಕೋಡೆ ತುಯ್ಯಯ್ಯನ್ ಅವು ದಾತೆ ಗೊತ್ತಿನ ಸತೀಶ ನಾವು ಅಪ್ಪಗನೆ ತೂವಡಿ ಆ ನೇಮುಡೆ ತೂವಡ ಅಪ್ಪುಂಡು ಆ ಬೊಕ್ಕ ನಮ್ಮ ಪಾಡ್ತೀಯಂಡ ಅವು ಬೇತೆನೆ ತಿಕ್ಕೊಂಡು ಅವು ಅಗಲ್ನ ಎಂಚಾಗಲ ಅವಳು ಟೈಪ್ ಮಾಡ್ದೇರು ಆಗಲ ಪುದಾರ್ಪುರ ಅಂಚನೆ ಅವಡು ಚೂರು ಹೆಚ್ಚು ಕಮ್ಮಿ ಅಂಡಲ್ಲ ಅವು ಕ್ಯಾಪಿಟಲ್ ಸ್ಮಾಲ್ ಲೆಟ್ರ್ ಇತ್ತಂಡಲ್ಲ ಬರ್ಪುಜಾವ ಆಗಲ್ನ ಅವು ಲೈವ್ ಡಿಪ್ನಾಗನೆ ಆ ಕ್ಲಿಪ್ ಇರತ್ತೆ ಅಪ್ಪಗನೆ ಕ್ಲಿಕ್ ಮಾಡ್ತದಾಗಲ ಚಾನೆಲ್ ತೂವಡು ಜಿನ ಗೊತ್ತಾಪುಜವು. ಹಾಂ ಒಂಜಿ ಕ್ಯಾಪಿಟಲ್ ಸ್ಮಾಲ್ ಸ್ಪೆಲ್ಲಿಂಗ್ ಇತ್ತು ನಲ್ಲ ಬರ್ಪುಜಿ ಬೇತೆನೆ ಬರ್ಪುಂಡು ಅಗಲ್ನ ತಿಕ್ಕುಜವು ಸತೀಶನ ಅಂದಪನ ಅಂದಿ ಮಾತೆರ್ಲ ತಿರ್ಗರೆ ಪೋಯಿ ನಮ್ಮ ಮಾತೆರ್ಲ ಪೊಸಯು ಗಾಡಿಡ್ ಅಂದಿ ಪೊಸ ಗಾಡಿಡ್ ತಿರ್ಗ ಸತೀಶನ್ನ ಇರ್ನ ಗಾಡಿಡ್ ಮಾತೆರ್ಲ ತಿರ್ಗರ ಪೋಯಿ ಪನಂದುಲ್ಲೆ ಸುಜಾತಕ್ಕ ಪೋಯತ್ತೆ ಸತೀಶನ ಇರ್ನ ಗಾಡಿಡ್ ಪೋಪನ್ಗೆ ತಿರ್ಗರ ಪೋಯತ್ತೆ పోయి ఒడకు పోయి పనందులే తులే సుజాతక్క పోపున్కి ఒడకు పోయిందుకు ఏనందులేరు పనులే వడించి పోయి పనులే పోయి సుజాతక్క ఒడకు పోయి కేనందులేరు ఉల్లారా. సుజాతక్క దూర పోయారు పోయి పండేరు
ಪೆಟ್ರೋಲ್ ಪಾಡ್ಲೆ ಒಡೆಗ್ಲ ಪೋಯಿ ಪನಂದುಲೆ ಸತೀಶ್ ಅಣ್ಣ. ಓಕೆ ಓಕೆ ಸತೀಶ್ ಅಣ್ಣ ಇರ್ನ ಮನಸ್ ಎಡ್ಡೆ ಮನಸ್ ಮೈದಾನ ಪೆಟ್ರೋಲ್ ಒಂಜಿ ಪಾಂಡಾಂಡು ಒಡೆಲಾ ಪೋಲಿ ಆರ್ ಕಾಲಿ ಸ್ಟೇರಿಂಗ್ ಒತ್ತಂಡಾಂಡು ಗೊಮ್ಮಟ ಬೆಟ್ಟಗ್ ಪೋಯಿ ಗೊಮ್ಮಟ ಬೆಟ್ಟಗಂಡ ನಡತ್ತೆ ಪೋಯಿ ಪೆಟ್ರೋಲ್ದ ಕಾಸು ವರಿಂಡು ಸುಜಾತಕ್ಕ ಗೊಮ್ಮಟ ಬೆಟ್ಟಗ್ ನಡತ್ತದೆ ಪೋಯಿ ಐಕ್ ಗಾಡಿ ಬೊಡ್ಚಿ ಅವೇ ನಮ ನಡತ್ತೆ ಪೋಯಿ ಒರಿಂಡತ್ತೆ ಕಾಸು ಒರಿಂಡತ್ತೆ. ಬಸ್ಸುಟ್ ಪೋಯಿ ಪನಂದುಲೆ ಗುಮ್ಮಟ ಬೆಟ್ಟಗ್ ಬಸ್ ಇಜ್ಜಿ ಸತೀಶ್ ಅಣ್ಣ ಆ ಮಿತ್ ಪೋಪುಜಿಗೆ ಗುಮ್ಮಟ ಬೆಟ್ಟಗ್ ಬಸ್ಸು ಅಲ್ಪ ಬಂದ್ ಮಲ್ದೇರು ನಟ ತಿರ್ತುರ್ದು ಮಾತ್ರ ಬಸ್ ಓಪನ್. ಚೆಕ್ ದಾಯೆ ಪೋಡು ನಮ್ಮ ಪೆಟ್ರೋಲ್ ಪಾಡ್ದು ಪನಂದುಲೆ ಸರೋಜಕ್ಕ ಅಂದೆ ಸರೋಜಕ್ಕ ನಡತ್ತೆ ಪೋಲಿ ಅತ್ತೆ ಪೆಟ್ರೋಲ್ ಪಾಡ್ರೆ ಪನ್ಪೇರು ಬೊಡ್ಚಿ ಗಾಡಿ ನಡತ್ತಂದೆ ಪೋಯಿ ಅಂದೆ ನಡತ್ತಂದೆ ಪೋಯಿ ಆರ್ ದಾದ ಕುರೇನಾಗೆ ನಂದುಲೇರು ಸರೋಜಕ್ಕ ತೂಲೆ ಸತೀಶ್ ಅಣ್ಣ ಇರ್ನ ಇರ್ ಕುರೇನಾಗೆ ಸರೋಜಕ್ಕಗೆ ನಂದುಲೇರು ಆರ್ ಕುರೇ ಪೆಟ್ರೋಲ್ ಪಾಡ್ಲೆ ಸತೀಶ್ ಅಣ್ಣ ತುಲೆ ಸರೋಜಕ್ಕ ಪನ್ಪಿನಿರೆ ಇರ್ ಕುರ್ನ ಹಾಕೇಂಡೇರು ನಡತ್ತಂದೆ ಪೋಯಿ ನಡತ್ತಂದೇ ಪೋಯಿ ಅದೇ ಸತೀಶನೇ ಪನಂದುಲ್ಲೇರು ನನ್ನ ಒಂತೆ ಕುರೇಯಿ ಲೋನ್ ಕಟ್ಟೋಡು ಆತ ಅಂದಿಯೇ ನಾನಂತೆ ಕುರೇನೆ ಅತ್ತೆ ಲೋನ್ ಕಟ್ಟೋಡತ್ತೆ ಮಾರ್ರೆ ಅಂಚ ಒಂತೆ ಕುರೆ ಜಾಸ್ತಿ ಉಂಡುಗೆ ಲೋನ್ ಕಟ್ರ ಉಂಡತ್ತೆ ಅಂಚ ಸತೀಶಣ್ಣ ಗಾಡಿಗೆ ಏತ್ ಕೊರಿಯಾರಿ ಓ ಗಾಡಿ ಸತೀಶಣ್ಣ ಫೈವ್ ಮೆಂಬರ್ಸ್ ಉಲ್ಲೇರು ಪೆಟ್ರೋಲ್ ಪಂಪ್ ಮಾತ ಉಂಡು ಪೆಟ್ರೋಲ್ ಪಾಡುನ ಜನ ಇಜ್ಜಿ ಅತೆ ಪಂಪ್ ಉಂಡು ಪೆಟ್ರೋಲ್ ಪಾಡ್ರ ಜನ ಇಜ್ಜಿ ಮಾರ್ರೆ ಇನೋವಾ ಗಾಡಿಯಾ ಓಕೆ ಓಕೆ ಸತೀಶ್ ಅಣ್ಣ ಇನೋವಾನಾ ಏತಾಂಡ್ ಗಾಡಿಗೆ ನಂಗ್ಲ ಒಂಜಿ ಎಲ್ಲೆಲ್ಲೆ ಮಟ್ಟದ ಒಂಜಿ ಪಾರ್ಟಿ ಕೊರ್ಲೇವೆ ಅವಿಸ್ ಕಿಚನ್ ಬತ್ತೇರು ಹಾಯ್ ಹಾಯ್ ಅಕ್ಕ ಎಂಚಲ್ಲಾರು ಬಾರಿ ಅಪೂರ್ಪ ಅಕ್ಷತ ಅಕ್ಕ ಏನ ದಾನ ವಿಡಿಯೋ ಬರೊಂದಿಜ್ಜತ್ತೆ ದಾದಾಂಡ್ ಲೈಕ್ ಡನ್ ಓಕೆ ಓಕೆ ಥ್ಯಾಂಕ್ ಯು ಅಕ್ಷತ ಅಕ್ಕ ಏಮಕ್ಕ ಹಾಯ್ ಏಮಕ್ಕ ಎಂಚಲ್ಲಾರು ಅನಸ್ಸಾಂಡ ಸತೀಶನ್ನೇ ಎಡ್ಮ ಪನಂದುಲ್ಲೇರು ಎಡ್ಮ ಕೊರಿಯಾರ ಹುಷಾರುಲ್ಲೇ ಪನಂದುಲ್ಲೇರು ಅಕ್ಷತ ಅಕ್ಕ
ಬಾಲೆಂಚಲ್ಲು ಲಕ್ಷ ತಕ್ಕನ. ಅಂದೇ ಸತೀಶ್ ಅನ್ನ ಎಡಮ ಕೊರಿಯಾರ. ನಾಗೇಶ್ ಅನ್ನ ಉಲ್ಲೇರಿಯ ಫುಲ್ಲು ಜಾಲಿ ಬನೊಂದುಲ್ಲೇರು. ಈತ ಹೊರ್ತು ಜಾಲಿ ಮಲ್ತೊಂದಿತ್ತೇರು ಮಾರ್ರೆ. ಜೆತ್ತಿತ್ತೇರು ಅಂದೆನ್ನೆ ಎಚ್ಚರಿಗೆ ಉಲ್ಲೇರು. ಫುಲ್ಲು ಜಾಲಿಡುಲ್ಲೇರು ನಾಗೇಶ್ ಅನ್ನೆ. ಇಲ್ಲಾಡಿ ಎರೆಗ್ಲ ಹುಷಾರಿಜ್ಜಿ ಅಂಚ ಡಿಲೇ ಆಂಡ್ ವಿಡಿಯೋ ನನಪಾಡುವೆ ಅಂದೆ ದಾದಾಂಡ ಅಕ್ಷತಕ್ಕ ಹುಷಾರಿತ್ತು ಜಾ ದಾದ ಜ್ವರ ಎತ್ತಂಡೆ ಕಿಸೆ ಪೂರ ಖಾಲಿ ಆಂಡಿಗೆ ನಾಗೇಶನ್ನ ಅರ್ನ ಕಿಸೆಕ್ಕಂತೆ ಚಿಲ್ಲರ್ ಇತ್ತಂಡ ಪಾಡ್ಲೆ ಹೇಮಕ್ಕ ಒನಸ ಆಂಡಿ ಅನ್ನ ಮೀನ್ ಕಜಿಪ್ಪು ಮೀನ್ ಹೇಮಕ್ಕ ಒಂಜಿ ಏತ್ ಮೀನ್ ತಿನ್ಪೇರು ಮಾರ್ರೆ. ಏಮಕ್ಕ ಕೋಡೆಲ ಮೀನು ಇನಿಲ ಮೀನು ಎಲ್ಲೆಲ ಮೀನು ಎಲ್ಲಂಜಿಲ ಮೀನು ಏಪಲ ಮೀನೆ ಏಮಕ್ಕ ಈರು ಮೀನಕ್ಕ ಆತರಿತ್ತೆ ಬಾಲೆ ಹುಷಾರುಲ್ಲ ಲೋಬನಂದುಲ್ಲೇರು. ಓಕೆ ಓಕೆ ಅಕ್ಷತಕ್ಕ ಗುಡ್ ನೈಟ್ ಅಕ್ಕ ಅಣ್ಣ. ಸರೋಜಕ್ಕ ಬಿದಾಡ್ಯಾರ ಸರೋಜಕ್ಕ ಬಿದಾಡ್ನೇರು. ಓಕೆ ಓಕೆ ಸರೋಜಕ್ಕ ಗುಡ್ ನೈಟ್ ಬಾಯ್ ರೇಗ್ಲಾ ಗುಡ್ ನೈಟ್ ಈತ್ ಹೊರ್ತು ಬತ್ತನಾಯ್ಕ ಥ್ಯಾಂಕ್ಸ್ ರೇಗ್. ಪೂರ ಸೋಡಾ ಸರ್ಬತ್ ಅವೇ ಪಾರ್ಟಿ ಅಲ್ಲೇ ಪೂರ ಸೋಡಾ ಸರ್ಬತ್. ನಾಗೇಶ್ ಅನ್ನಡ ಒಂಜಿ ಆರ್ಡ್ರ್ ಕೊಡ್ದಿಲ್ಲ ಏತ್ ಜನಕ್ಕೂ ಸೋಡಾ ಸರ್ಬತ್ ಬೋಡು ಆತೊಂಜಿ ಎರಡೊಂಜಿ ಆರ್ಡ್ರ್ ಮಲ್ತಿಲೆ ಸತೀಶ್ ಅನ್ನ ನಾಗೇಶ್ ಅನ್ನಡ ಎಲ್ಲ ಪಾಡ್ವೇರಾರು ಸೋಡಾ ಸರ್ಬತ್. ಅಜ್ಜಿ ಅಮ್ಮ ಪೂರ ಅಡ್ಮಿಟ್ ಆದಿತ್ತೇರು ಅಂಚ ನನ ವಿಡಿಯೋ ಸ್ಟಾರ್ಟ್ ಮಲ್ಪೊಡಾತೆ ದಾದ ಜ್ವರ ಇತ್ತು ನಕ್ಷತಕ್ಕ. ಇಲ್ಲಾಡ್ ಪೂರ ಜ್ವರನಾ ಅಡ್ಮಿಟ್ ಆದಿತ್ಯಾರ. ನಮನ ಸುಜಾತ ಅಕ್ಕಲ ಬಿದ್ದಾಡಿಯಾರು ಗುಡ್ ನೈಟ್ ಬನ್ನ ಸುಜಾತ ಅಕ್ಕ ಚೂರು ಕುಲ್ಲುಲೆಯೇ ಸುಜಾತಕ್ಕ ಇತ್ತೆ ದೂರ ಪೋಪಾರ ಮಾರೆ ಕತ್ತಾಲೆಗ್ ಕುಲ್ಲುಲೇನಿ ಎಲ್ಲೇ ಪೋಲೆ ಸುಜಾತಕ್ಕ ಇನಿ ಕುಲ್ಲುಲೆ ಅವೇ ಇತ್ತೇನೆ ಲೇಟ್ ಆಪುಂಡು ನನ್ನ ಪೋರ ಸುಮಾರು ದೂರ ಉಂಡತ್ತೆ ಪೋರ ಇನಿ ಕುಲ್ಲುಲೆ ಎಲ್ಲೇ ಬೇಗ ಪೋಲಿ ಸುಜಾತಕ್ಕ. ಬೊಡ್ಚಿ ಸೋಡಾ ಸರ್ಬತ್ ಬರಂದ್ರೆ ಸೋಡಾ ಸರ್ಬತ್ ಪರ್ದು ಇರ್ ಕುಲ್ಲುಲೆ ಇನಿ ಕತ್ತಲೆಗ್ ನನ್ನ ಪೋಡ್ಚಿ ಗಂಟೆ 10 ಬತ್ತನ್. ಒನಸಾಂಡೆ ದಾದೆ ಸ್ಪೆಷಲ್ ದಾಲೆಜ್ಜಕ್ಕ ವೆಜ್ ಸೋಡಾ ಸರ್ಬತ್ ಎಂಕ್ ಬೊಡ್ಚಿ ಅರೆಗು ಗುಡ್ ನೈಟ್ ಪನ್ಲೆ ಅರೆಗ್ ಗುಡ್ ನೈಟ್ ಆರ್ ಇಜ್ಜೇರಿ ನಾಗೇಶನ್ನ ಇಜ್ಜೇರು ಸರೋಜಕ್ಕ. ನಾಗೇಶನ್ನ ಎಲ್ಲೆ ಸೋಡಾ ಸರ್ಬತ್ ಮಸ್ತ್ ಮಲ್ಪುಲೆ ಎನ್ನ ಲೆಕ್ಕೊಡು ಪಾರ್ಟಿ ಪೂರ ಜನಕ್ಲ ಸೋಡಾ ಸರ್ಬತ್ ಎರೆಗ್ಲ ಬೊಡ್ಚಿಗೆ ಮಾರ್ರೆ. ಹೇಮಕ್ಕ ಎಂಕ್ಲೆ ಕಜಿಪು ವೆಜ್ ಹೇಮಕ್ಕ ಕಜಿಪು ಮೇರೆ ಒಲ್ಲೇರು ಹಸ್ಬೆಂಡ್ ಒಲ್ಲೇರು ಇರ್ನ ಆರೇನು ಕೇಂಡೆ ಪನ್ಲೆ ಅವೇ ಅಕ್ಷತಕ್ಕೆ. ಓಕೆ ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ಅಕ್ಕ ಇರೇಗಿಲ್ಲ ಅಕ್ಷತಕ್ಕ. ಇನಿ ಕುಲ್ಲುಗ ಓಲು ಕುಲ್ಲುನು ನಮ್ಮ ಇಲ್ಲಡೆ ಕುಲ್ಲುಗ ಸುಜಾತಕ್ಕ ಇಲ್ಲಡೆ ಕುಲ್ಲುಗಾಯಿ ನನ್ನ ಓಲು ಇಲ್ಲಡೆ ಕುಲ್ಲೋಡಾತೆ. ಸರೋಜಕ್ಕ ಎಲ್ಲೆ ಬಲೆ ಪಾರ್ಟಿ ಉಂಡು ಗಮ್ಮತ್. ಸರೋಜಕ್ಕ ಎಲ್ಲೆ ಬಲೆವೆ ಗಮ್ಮತ್ ಪಾರ್ಟಿ ಉಂಡು. ಸರೋಜಕ್ಕ ಎಲ್ಲಿ ಬೇಗ ಬಲೆ ಪಾರ್ಟಿ ಉಂಡು ಎಲ್ಲೆ ಸತೀಶಣ್ಣನ ಲೆಕ್ಕೊಡು. ಇನಿ ಓಲು ಕುಲ್ಲುಗ ಸತೀಶನ್ನ ಅಲ್ಪನೆ ಕುಲ್ಲೆ ಅಕ್ಕ ನೈಟ್ ಆಂಡಾತಿ ಅಂದೆ ಅಲೇ ಸುಜಾತಕ್ಕ ಸತೀಶಾನೆ ಪನೊಂದುಲ್ಲೇರು ಅಲ್ಪನೆ ಕುಲ್ಲುಲೆ ಅಕ್ಕ ನೈಟ್ ಆಂಡತೆ.
ಕಪ್ಪೆ ಸುಕ್ಕಲ ಸೋಡಾ ಸರ್ಬತ್ಲಾಗೆ ಎಲ್ಲ ಸತೀಶನ ಲೆಕ್ಕೊಡು ಪಾರ್ಟಿ. ಓಕೆ ಓಕೆ ಸೂಪರ್ ಪಾರ್ಟಿ ಮಾರ್ರೆ. ಭಾರಿ ಜನ ಬರು ಏತು ಜನ ಅಲ್ಲೇ ರೀ ಅಂದಾಜು ಏತು ಜನ ಅತ್ತ ಪಾರ್ಟಿಗೆ ಅಂದಾಜು ಉಂಡೀರ್ನ. ಕಪ್ಪೆ ಸುಕ್ಕ ಕಪ್ಪೆ ಬೋಡೈತು ಆರ್ಡ್ರ್ ಕೊರಡೆ ಸೋಡಾ ಸರ್ಬತ್ ಎತ್ತು ಕಪ್ಪೆ ಎತ್ತು ಬೋಡು ಅಡಿಗೆಗೆ ಪೂರ ಏರಿಯೇ ಕಪ್ಪೆ ಸುಕ್ಕಾಗ ಜನ ಏರು ಬಟರ್ಫ್ಲೈ ಯಾಕ ಬರ್ಪು ಜರತ್ತೈತೆ ನರೇ ಬಂತಲ್ಲಿ ಕಪ್ಪೆ ಸುಕ್ಕಾಗ. ಸುಜಾತ ಅಕ್ಕ ಕುಲ್ಲುದೇರಿಗೆ ನನ್ನ ಅಡೆಗೆ ಜೆಪ್ಪುನಿಗೆ ಆರ್ಲ ಸೋಡಾ ಸರ್ಬತ್ ಪರ್ತೇರ ಅಂದು. ನಾಗೇಶಣ್ಣ ಥ್ಯಾಂಕ್ ಯು. ವಸಂತ್ ನಾಯಕ್ ಸೂಪರ್ ಪನಂದುಲೆ ವಸಂತನ ಲೈಕ್ ಕೊರಿಯಾರ ವಸಂತನ ಲೈಕ್ ಕೊಡ್ತಿದ್ದಾರ ಲೈಕ್ ಕೊರ್ಲೇವೆ. ಹೇಮಕ್ಕ ಗುಡ್ ನೈಟ್ ಬಾಯ್ ಪನಂದ್ರು ಹೇಮಕ್ಕ ಬಿದಾಡ್ಯಾರ ಇರ್ಲ ಕುಲ್ಲುಲೆ ಮಾರೆ ನನ್ನ ಒಂಚಿ ಬೋಪಾರಿ ಕತ್ತಲೆಗೆ ಪೂರ ಪೋಡ್ಚೈತೆ. ಹೇಮಕ್ಕ ಹಸ್ಬೆಂಡ್ ಕೇಂಡೆ ಪನ್ಲೇವೆ ಈರ್ ಪನ್ಲೆ ಅನ್ನ ಎಲ್ಲ ಏತು ಜನ ಆವು ಒಂದು ಎಲ್ಲ ಏತು ಜನ ಆವಿಯೇ ಸತೀಶನ್ನ ಒಂಜಿ 500 ಜನತ್ತ ವ್ಯವಸ್ಥೆ ಮಲ್ಪಲೆ ಸತೀಶನ್ನ 500 ಜನತ್ತ ಅವೇ ಎಲ್ಲ ಒಂಜಿ 500 ಜನತ್ತ ವ್ಯವಸ್ಥೆ ಮಲ್ಪಲೆ. ಅದೇ ನಾಗೇಶನೇ ಅರ್ಜೆಂಟ್ದಾಗ್ಲೇಕ 2 ಜನಕ್ಕೆ ಇತ್ತೇನೆ ಸೋಡಾ ಸರ್ಬತ್ ಕೊರಿಯರ್ ಏರೆಗ ಅರ್ಜೆಂಟು ನಗ್ಲೆ ಹೇಮಕ್ಕ ಸೋಡಾ ಸರ್ಬತ್ ಉಂಡು ಪರ್ದು ಬೋಲೆ. ಸುಜಾತ ಕೈತ ಎರಡಲ್ಲ ಸೋಡಾ ಸರ್ಬತ್ ಪರ್ದು ಬೋಲೆ. ಸೋಡಾ ಸರ್ಬತ್ ತೆಗ್ದಿಲ್ಲಪ್ಪ ಸುಜಾತಕ್ಕ ನಮ್ಮ ಇಜ್ಜಿ ಬನಂದುಲ್ಲೇರು ಓಯ್ ಸುಜಾತಕ್ಕ ಇರು ಉಲ್ಲಾರ ಮರ ಇರು ಬರೋಡು ಪಾರ್ಟಿಗೆ. ಕಪ್ಪೆ ಸುಕ್ಕಲ ಸೋಡಾ ಸರ್ಬತ್ ಸುಜಾತಕ್ಕ ಇರೇ ಕಪ್ಪೆ ಸುಕ್ಕ ಒಲ್ಲ ತಿಕ್ಕಂದವೆ ಇರು ಡೆಂಜಿ ಮಲ್ಪೆಡ್ದು ಕೊನದಾರ ಅವ್ರ ಕಪ್ಪೆ ಕೊನಲೆಗೆ ಮಲ್ಪೆಡ್ದು ಇರೇಗ ಏರ್ ಕೊರುವೇರು ಕಪ್ಪೆ ಸುಕ್ಕ 500 ಜನ ಒಳ್ಳೆ 500 ಜನ ಸತೀಶ್ ಅಣ್ಣ. ನಾಗೇಶ್ ಅಣ್ಣ ಡಿಲೀಟ್ ಮಾಡ್ತಾರತ್ತ ಮರ ಅವು ಇಪ್ಪಡಿ ಮೆಸೇಜ್ ಡಿಲೀಟ್ ಮಲ್ಪೊಡ್ಚಿ. ದಾದಾ ಕಾರು ಮಾರ್ದು ಕೊರ್ಪುನ నాకు ಪಾರ್ಟಿ ಓಯ್ ಕಾರ್ ಮಾರೋಡ್ಚಿ ಮಾರ್ರೆ ಈರತೆಕ್ಕೆ ನೀ ಜನ ಎತ್ತಾ ಒಂದು ಎಂಚಿನ ಸತೀಶನ ಕಾರು ಮಾರ್ಲ ಬರ್ಚಿ ಮಾರ್ರೆ ದೇತೋನಿ ఒక ಮಾರ್ನ ಏನೈಕ್ ಈರ್ ಜನ ಎತ್ತ ಹೋಗೇಂಡರ 500 ಜನ ಅಂದಾಜಿ ಮಲ್ತ್ಯಾನ್. ಮುಲ್ಪನೆ ಹಾಯ್ ಉಂಡು ಕಪ್ಪೆ ಅಲ್ಪ ಉಂಡೆ ಕಪ್ಪೆ ಉಂಡ ಅಂಚಿ ಶಿವನ್ನೇ ಬಂದ್ರು. ಶಿವಣ್ಣ ಹಾಯ್ ಶಿವಣ್ಣ ಹೇಗಿದ್ದೀರಿ ಊಟ ಆಯ್ತಾ ಶಿವಣ್ಣ? 6 ಜನ ಬೊರ್ಚಿ ಮಾರೆ ಪನಂದುಲ್ಲೆ 500 ಜನ ಜಾಸ್ತಿ ಅಂಡ ಮಾರೆ ಒಂಜಾತಿ 200 ಮಲ್ಪುಗನ 200 ಜನ ಮಲ್ಪುಗನ ಸತೀಶಣ್ಣ 200 ಅಲ್ಲ ವಸಂತನ್ನೇ ಬತ್ತೇರು ಊಟ ಆಯ್ತಾಗೇನಂದುಲ್ಲೇರು ಊಟ ಆಗ್ಲಿಲ್ಲ ವಸಂತನ್ನ ನಿಮ್ದು ಆಯ್ತಾ ಊಟ? ಲೈಕ್ ಕೊಡಿ ವಸಂತನ್ನ ಒಂಜಿ ಲೈಕ್ ಕೊರ್ಲೇವೆ ದಾದ ಎಂಕ್ ಮದಿಮೆನ ಪನಂದುಲ್ಲೇರು ಸತೀಶನ್ನೇ ಓಯ್ ಈರ್ ಕಾರ್ ದೆತ್ತೊಂಜ ಲೆಕ್ಕೊಡು ಮದಿಮೆದಲ್ಲ ಕಾರ್ದಲ್ಲ ಒಟ್ಟಿಗೆ ಮಲ್ಪುಗ ಇಪ್ಪಡ 500 ಜನಕ್ಕೆ ಮಲ್ಪುಗ ಸತೀಶಣ್ಣ 500 ಜನ ಇಪ್ಪಡು 500 ಜನ ತಾನೆ ಮಲ್ಪುಗ ಈನೇ ಕಪ್ಪೆ ಸುಕ್ಕಲ ಸೋಡಾ ಸರ್ಬತ್ ಆತೆ ಐಕೊಂದೆಲ್ಲ ಜಾಸ್ತಿ ಖರ್ಚು ಆವಂದು ನಮ್ಮ ಸೋಡಾ ಸರ್ಬತ್ ನಾಗೇಶನ್ ಎಂತ ಮಲ್ಪೇರು ಅಡಿ ಮಲ್ಪೇರು ಕಪ್ಪೆ ಸುಕ್ಕಾಗ ಬಟರ್ಫ್ಲೈ ಅಕ್ಕ ಬನ್ ಕಾರ್ ಮಲ್ತು ಕೊರ್ಪೇರು. ಶಿವ ಆಚಾರ್ಯ ಕನ್ನಡ ಸಾಹಿತ್ಯ ಬನೊಂದುಲ್ಲೇರು ಓಕೆ ಓಕೆ ಕನ್ನಡದಲ್ಲಿ ಮಾತಾಡ್ತಾ ಇದ್ದೇನೆ. ವಸಂತನ್ನ ಉಲ್ಲಾರಂಜಿ ಲೈಕ್ ಕೊರ್ಲೇವೆ. ಶಿವಣ್ಣ ಊಟ ಆಯ್ತಾ? ಶಿವಣ್ಣ ನಿಮ್ದು ಊಟ ಆಯ್ತಾ? ಹೇಗಿದ್ದೀರಾ ಶಿವಣ್ಣ? ನಾಗೇಶ್ ಅಣ್ಣ ಜನ ಜಾಸ್ತಿ ಉಂಡುಗೆ ದಾದ ಮಲ್ಪುನು
ಜನ ಜಾಸ್ತಿ ಇತ್ತಿನದಲ್ಲ ಅಡ್ಜಸ್ಟ್ ಮಲ್ಪೊಡಿ. ಅಲ್ಲ ಸುಜಾತಕ್ಕ ಪನೊಂದುಲ್ಲೇರು ನಮ ಬರ್ಪುಜ ಮಾರೆ ಕುರೆ ಪಂದ್ ಗೊತ್ತಾಂಡು ನಮಕ್ ಓಯ್ ಕುರೆ ಅಂಡಲ ಮಲ್ಪೆರಿ ಪಾರ್ಟಿ ಮಲ್ಪೆರಿ ಪಾರ್ಟಿಡ್ ಪೂರ ಕುರೆ ಇಜ್ಜಾರು ಅರೆಲ್ಲೇ ಮೀದು ಮಲ್ಪೆರ್ಗೆ ಪಾರ್ಟಿ. ಸುಜಾತ ಅಕ್ಕ ಇನಿ ಒಂತೆ ಮೀತಕ್ಕ ಕುರೆ ಉಂಡಿನಿ ಯಾರು ಎಲ್ಲ ಮೀಪೆರ್ಗೆ ಎಲ್ಲ ಮೀದ್ ಬೊಕ ಪಾರ್ಟಿಗೆ ಅಡಿಗೆಗೆ. ಸುಜಾತಕ್ಕ ಬಲ್ಲೆವೆ ಎಲ್ಲ ಮೀಪೆರಿ ಇನಿ ಒಂತೆ ಕುರೆ ಆತುಂಡು ಗಾಡಿ ಎಲ್ಲ ಮೀಪೆರಾರ ಅವೇ ಇರ ಐಕೂರ ಮಂಡೆ ವೆಚ್ಚ ಕುರೆ ಉಂಡೊಂದು ಇರ್ಪೋ ಮಂಡೆ ವೆಚ್ಚ ಮಲ್ಪೊರ್ಚಿ ಸುಜಾತಕ್ಕ ಎಲ್ಲ ಮೀಪೆರಾರ ಎಲ್ಲ ಬೇಗ ಮೀಪಾಗಾರೆ. ಶಾರಿ ಅಕ್ಕ ಇರೆಗ್ ದಾಲ ಕಮ್ಮಿ ಮಲ್ಪುಜಿ ಅಕ್ಕ ತುಲೆ ತುಲೆ ಆರೊಂಜಿ ಆತು ಪನೊಂದುಲ್ಲೇರ್ ಸುಜಾತ ಅಕ್ಕ. ಸುಜಾತ ಅಕ್ಕ ದಾಲ ಇರೆಗ್ ಕಮ್ಮಿ ಮಲ್ಪುಜಿ ಅಕ್ಕ ಪನೊಂದುಲ್ಲೇರ್ ಈರ್ ಬಲ್ಲಿ ಅರೆನೆ ಎಲ್ಲ ಮೀಪ ಬೇಯ ನವೆ ಸುಜಾತ ಅಕ್ಕ ಸತೀಶಣ್ಣನ ಎಲ್ಲ ಬೊಲ್ಪುಗು ಬೇಗ ಮೀಪ ಬೇನ ಒಂತೆ ಕುರೆ ಉಂಡಿನಿ ಕುರೆ ಪೂರ ದೆಕ್ಕುದು ಎಲ್ಲ ಬೊಕ ಪಾರ್ಟಿ ಮಲ್ಪುಗ. ಸಾರಿ ಅಕ್ಕ ತೆಲ್ತೊಂದುಲ್ಲೇರ್ ಸುಜಾತ ಅಕ್ಕ ಈರ್ ಕುರೆ ಉಂಡೊಂದು ಬರಂದೆ ಕುಲ್ಲೊಡ್ಚಿ. ವಸಂತನ್ನೆ ನಿಮ್ದು ಊಟ ಆಯ್ತಾ ಅಲೆ ವಸಂತನ್ನ ಎಲ್ಲ ಪಾರ್ಟಿ ಉಂಡು ಸತೀಶಣ್ಣನ ಲೆಕ್ಕೋಡು ಬಲೆ ಅವೆ ತುಲೆ ಸತೀಶಣ್ಣ ಇರ ಜನ ಪೂರ ಪೊಸತ್ತಾಗ್ಲು ಪೂರ ಬರೊಂದುಲ್ಲೇರ್. ಅಂಚ ಒಂಜಿ ಜನ ಅವೇ ಪಂಡತ್ತ ಜನ ಜಾಸ್ತಿ ಆಪುಂಡೊಂದು ಪಾರ್ಟಿಗೆ ಒಂಜಿ 500 ಜನತ್ತ ಎಸ್ಟಿಮೇಟ್ ಮಲ್ಪುಗ. ಶಿವಣ್ಣ ಯುವರ್ ನೇಮ್ ಮೈ ನೇಮ್ ಈಸ್ ಅಪ್ಪು ತುಳು ವ್ಲಾಗ್ಸ್ ಶಿವಣ್ಣ. ಎಂತ ಪಲ್ಯಕ್ಕೆ ಏನೊಂದುಲ್ಲೇರ್ ವಸಂತನ್ನೆ ಪಲ್ಯ ವೆಜ್ ವಸಂತನ್ನ ಇರೆಗ್ದಾದೆ ಒನಸಂಡೆ ಸೂಪರ್ ವಾಯ್ಸ್ ಅಂತ ಹೇಳ್ತಿದ್ದಾರೆ ಶಿವಣ್ಣ ಅವರು. ಥ್ಯಾಂಕ್ ಯು. ಓಲು ರಾಮಸಮುದ್ರ ಡೇ ಮೀಪಾವುನು ಅಂದಿ ರಾಮಸಮುದ್ರಗೆ ಎಲ್ಲ ಬರ್ರುಂಡು ಸತೀಶಣ್ಣಲ್ಲ ಎತ್ತೊಂದು ಸುಜಾತ ಅಕ್ಕ ಅರೆನ್ ರಾಮಸಮುದ್ರಡ್ ಮುರ್ಕಾದ್ ಅರೆನೆಲ್ಲ ರಾಮಸಮುದ್ರಡ್ ಮೂಜಿ ಸಾರಿ ಮುರ್ಕಾದಿವಾರ ಉಂಡು ಅಪ ಕುರೆ ಪೂರ ಕ್ಲೀನ್ ಆಪುಂಡಾರ್ ಐರ್ದ ಬೊಕ್ಕ ಪಾರ್ಟಿ. ಇರೆ ಎಂಚ ದಾಲ ಕುರೆಜ್ಜಿ ರಾಮಸಮುದ್ರಡ್ ಮೂಜಿ ಸಾರಿ ಮುರ್ಕುದು ಲಕ್ಕೆರ್ಡ ಪೂರ ಕುರೆ ಪೋಪುಂಡು ಐರ್ದ ಬೊಕ್ಕ ಪಾರ್ಟಿ. ಅರೆಗ್ ಕಪ್ಪೆ ಸುಕ್ಕ ಒಂತೆ ಜಾಸ್ತಿ ಪಾಡುವೆ ಪನೊಂದುಲ್ಲೇರ್ ಸುಜಾತ ಅಕ್ಕಗ್ ಒಂತೆ ಕಪ್ಪೆ ಸುಕ್ಕ ಜಾಸ್ತಿ ಪಾಡ್ಗ. ನಾಗೇಶನ್ನ ನಮಡ ಲಿಂಬೆ ಹುಳಿ ರೆಡಿ ಉಂಡು ಅಲ್ಲೇ ಲಿಂಬೆ ಹುಳಿ ಏತ್ ಬೋಡು ಆತು ಉಂಡು. ನಾಗೇಶನ್ನೆ ಸೋಡಾ ಸರ್ಬತ್ಗ್ ದಾಲ ಕಮ್ಮಿ ಮಲ್ಪುಜೆರ್. ವಸಂತನ್ನಕ್ಕೆ ಏನಂದ್ರೆ ಎಲ್ಲಿ ಪಾರ್ಟಿ ಓಲ್ ದೀಪುನಿಯ ಸತೀಶಣ್ಣ ಪಾರ್ಟಿ ಓಲ್ ದೀಪುನಲ್ಲೇ ಒಂಜಿ ಪ್ಲೇಸ್ ಮಲ್ಲೆ ಪಾರ್ಟಿ ಓಲ್ ಮಲ್ಪುಗ ಅಂದ್. ಎಲ್ಲ ಗಂಗಸರ ಬೋಡ ಗಂಗಸರಲ ಒಂತೆ ಇಪ್ಪಡಿ ಒಂತೆ ಗಂಗಸರಲ ಇಪ್ಪಡು ನಾಗೇಶನ್ನ ಅವು ಸೋಡಾ ಸರ್ಬತ್ ಬೇತೆನೆ ಇಪ್ಪಡು ಗಂಗಸರ ಒಂತೆ ಬೇತೆನೆ ಇಪ್ಪಡು ಅವು ಬೊಡಾಯಿನಗ್ಲೆಗ್ ಅವು ಆಪುಂಡು ಒಂದು ಬೊಡಾಯಿನಗ್ಲೆಗ್ ಉಂದು ಆಪುಂಡು. ಸುಜಾತ ಅಕ್ಕ ಓಕೆ ಪನೊಂದುಲ್ಲೇರ್ ನಾವೆಲ್ಲರೂ ಬರಬೇಕು ಆಕೆ ನಂದುಲ್ಲೇರ್ ವಸಂತನೆ ನೀವೆಲ್ಲರೂ ಬನ್ನಿ ನಿಮ್ಮವರನ್ನು ಕರೆ ತನ್ನಿ. ನಮ್ಮನ ಪಾರ್ಟಿ ದಾರುಲ್ಲೇರತ್ತೆ ಗಟ್ಟಿ ಉಲ್ಲೇರು ನೀವು ಬನ್ನಿ ನೀವೆಲ್ಲರೂ ಬನ್ನಿ ನಿಮ್ಮವರನ್ನು ಕರೆ ತನ್ನಿ. ನಾಗೇಶನ್ನ ಎಲ್ಲ ಪಾರ್ಟಿ ವಿಧಾನಸಭೆಗೆ ಸೌದಾಡ್ ದೀಪುನ ಸತೀಶಣ್ಣ ಸೋಡಾ ಸರ್ಬತ್ ಕಮ್ಮಿ ಆಂಡ ನೀರ್ ಕೊರ್ಕ ಓಕೆ ಸತೀಶಣ್ಣ ಅಲ್ಲೇ ನಮ್ಮನ ವಸಂತನ್ನ ಕೇಂಡರ್ ನಾವೆಲ್ಲರೂ ಬರಬೇಕಾ ಯಾನ್ ಪಂಡೆ ನೀವು ಬನ್ನಿ ನಿಮ್ಮವರನ್ನು ಕರೆ ತನ್ನಿ. ಬೊಂಡಾಸು ಸುಕ್ಕ ಆವೆ ಅನ್ನ ಬೊಂಡಾಸು ಸುಕ್ಕ ಆವೈಕೆ ನಂದುಲ್ಲೇರ್ ತುಲೆ ಶಿವ ಆಚಾರ್ಯರ್ ಪನೊಂದುಲ್ಲೇರ್ ಶಿವನ್ನೇ ನೋ ಡ್ರಿಂಕ್ಸ್ ನೀವು ಸೋಡಾ ಸರ್ಬತ್ ಕುಡೀರಿ ಶಿವಣ್ಣ ನಿಮಗೆ ಸೋಡಾ ಸರ್ಬತ್ ಉಂಟು ನೀರುಂಟು ಡ್ರಿಂಕ್ಸ್ ಬೇಡದಿದ್ರೆ. ಬೊಂಡಾಸು ಸುಕ್ಕ ಕಾಸ್ಟ್ಲಿ ಆಪುಂಡಂದಿ ಸುಜಾತ ಕಾರಂತೆ ಕುರೆ ಅತ್ತೆ ಮಾರೆ ಬೊಂಡಾಸು ಸುಕ್ಕಾಗ ಜಾಸ್ತಿ ಕಾಸ್ಟ್ಲಿ ಆಪುಂಡವು. ಶಿವಣ್ಣ ಓಕೆ ಪನೊಂದುಲ್ಲೇರ್ ಓಕೆ ನಿಮಗೆ ಸೋಡಾ ಸರ್ಬತ್ ಉಂಟು ಶಿವಣ್ಣ ಪಾರ್ಟಿಗೆ ಬನ್ನಿ ನಾಳೆ.
ಈರ್ ದಾದನ 1,000 ಜನ ಮಲ್ಪಾರ ನಂದು ಯಾರು ಕೇನಾಗ ಒಂಜಿ ಎಂಚ ನಾವೆಲ್ಲರೂ ಬರಬೇಕಂಡ್ರೆ ಐಕ್ ಪಂಡೇನು ನೀವು ಬನ್ನಿ ನಿಮ್ಮವರನ್ನು ಕರೆತನ್ನಿ ಎಲ್ಲರೂ ಬನ್ನಿ ಎಂದು. ಶಿವಣ್ಣ ಸೂಪರ್ ವಾಯ್ಸ್ ಬಂದ್ರೆ ಥ್ಯಾಂಕ್ ಯು ಇನೇಕ್ ಇನ್ನ ಥ್ಯಾಂಕ್ ಯು ಶಿವಣ್ಣ. ಹಾಂ ಮಾಂಜಿ ತ್ರವಾಪೈ ಆವು ಆವ ಸತೀಶನಡಕ್ಕೆ ನೋಡಿ ಮಾಂಜಿ ತವಪ್ರೈ ಆವಕೇನೊಂದುಲ್ಲೇರು ಅವಳ ಆಪುಂಡು. ಸುಜಾತಕ್ಕ ಬಾಯ್ ಗುಡ್ ನೈಟ್. ಓಕೆ ಸುಜಾತಕ್ಕ ಬಾಯ್ ಗುಡ್ ನೈಟ್. ಎಲ್ಲ ಬಲ್ಲವೆ ಪಾರ್ಟಿಗೆ ಬೇಗ ಬಲೆ ಇರ್ನ ಫ್ರೆಂಡ್ಸ್ನಾಗ್ಲ ಪೂರ ಏರ್ಲ ಎತ್ತೆರಡು ಅಗ್ಲೇಗ್ಲ ಪನ್ಲೆ ಮಾತೆರಲ್ಲ ಎತ್ತೊಂಬಲೆ ಸುಜಾತಕ್ಕ ಇರ್ನ ಗುರ್ತದಾಗ್ಲೇನು ಇರ್ನ ನೆರೆ ಕರೆತಾಗ್ಲೇನು ಪೂರ ಅಲ್ಪ ಪನ್ಲೆ ಇರ್ನ ನೆರೆ ಕರೆಟ್ ಪೂರ ಪನ್ಲೆ ಎಲ್ಲ ಸತೀಶನ ಲೆಕ್ಕೊಳಿಂಜ ಪಾರ್ಟಿ ಉಂಡು ಪೋಯಿ ಪಲ್ಲೆ ಜನ ಏತಂಡ್ರ ತೊಂದರೆ ಇಜ್ಜಿ ಜನ ಒಂತೆ ಜಾಸ್ತಿ ಇಪ್ಪಾಡು. ದಾಸೆ ಸತೀಶಣ್ಣ ಕಾರು ಗೊಂಜಿ ಗಿರಾಕಿ ಮಲ್ಪುಲೆ ಅವನೊಂದುಲ್ಲೆ. ಅಯ್ಯೋ ದೇವ್ರೆ ಕಾರುಗೆ ದಾಯಿ ಮಾರೆ ಗಿರಾಕಿ. ಸುಜಾತಕ್ಕ ಎಲ್ಲಂತ ಜನ ನೆರೆ ಕರೆತಾಗ್ಲೆ ಪೂರ ಪನ್ಲೆ ಮೇರ್ ಕಾರ್ ಮಾರ್ನಂದಜುಲ್ಲೆ ರಥ ಮಾರ್ರೆ ಕಾರು ಗೊಂಜಿ ಗಿರಾಕಿ ಮಲ್ಪುಲೆ ದಾದೆ ಸತೀಶಣ್ಣ. ನಾಗೇಶಣ್ಣ ಬಾಯಿ ಪನೊಂದುಲ್ಲೇರು ಅರೆಗೆಲ್ಲ ಸೋಡ ಸರ್ಬತ್ತಿಗೆ ರೆಡಿ ಮಲ್ಪಡತ್ತ ಅವ್ರು ಪಿದ್ದಾಡಿಯರು ನಾಗೇಶನ್ನೆ ಲಿಂಬು ಪುರ ಆವಡೆ ಜನ ಒಂಜಿತ್ತು 500 ಪಂಡದ 1,000 ಮುಟ್ಟ ಆಪಣ ಅಂದು ನಾಗೇಶ್ ಅಣ್ಣಗೂ ಪೂರ ಮಲ್ಲ ಬೋರ್ಡ್ ಮಾರ್ರೆ. ನಾಗೇಶ್ ಅಣ್ಣಗ ಅಂದಿ ಪೂರ ಮಲ್ಲ ಬೋಡತ್ತೆ ನಾಗೇಶ್ ಅಣ್ಣ ಪಿದಾಡಿರಿ ಎಲ್ಲಗೆ ರೆಡಿ ಆವಡತ್ತೆ ಅರೆಗೆ ನನ್ನ ಇಡೀ ರಾತ್ರಿ ನೀನು ಇದ್ರೆ ಇಪ್ಪ ಅಂದು ಲಿಂಬು ಪೂರ ರೆಡಿ ಆವಡತ್ತ ಮಾರ್ರೆ. ಎನ್ನ 5 ಜನ ಜೋಕುಲು ಬರ್ಪೇರು. ಓಯ್ ಸತೀಶಣ್ಣ ಸುಜಾತಕ್ಕನ 5 ಜೋಕುಲು ಬರ್ಪೇರಿಗೆ ಬಕಲ್ಪ ನೆರೆ ಕರೆತಾಗ್ಲು ಒಂಜಿ 10 ಜನ ಬರ್ವೇರು ಅದೇ ಸುಜಾತಕ್ಕ ಬರಡ್ ಅಲ್ಲೇ ಧೋನಿ ಅನ್ನೆಲ್ಲ ಬರ್ತೀರು. ಹಾಯ್ ಬ್ರದರ್ ಧೋನಿ ಅನ್ನ ಒಂಜಿ ಲೈಕ್ ಕೊರ್ಲೇವೆ ಧೋನಿ ಅನ್ನ ಒಂಜಿ ಲೈಕ್ ಕೊರ್ಲೆ ಸುರುಕು ಎಲ್ಲ ಪಾರ್ಟಿಗೆ ಅಲ್ಲೇ ಜನ ಜಾಸ್ತಿ ಒಂದುಂಡು ನಮ್ಮ ನಿವಾಸ ಬರ್ತೀರು ಹಾಯ್ ಪನೊಂದುಲ್ಲೇರು ಹಾಯ್ ನಮ್ಮ ನಿವಾಸ ಒಂಜಿ ಲೈಕ್ ಕೊರ್ಲೆ ನಮ್ಮ ನಿವಾಸ ಹಾಯ್ ಪೂರಾ ಕಾರ್ಕಳ ಪಂಡಾರ್ ಪೂರಾ ಕಾರ್ಲಾಡೆ ಪಾರ್ಟಿ ನಮ್ಮ ನಿವಾಸ ಒಂಜಿ ಲೈಕ್ ಕೊರ್ಲೆ ಧೋನಿ ಅನ್ನ ಒಂಜಿ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮನ್ಪ್ಲೆ ನಮ್ಮ ನಿವಾಸ ಒಂದು ಡಬಲ್ ಟ್ಯಾಪ್ ಮನ್ಪ್ಲೆ ಲೈಕ್ ಕೊರ್ಲೆ ಲೈಕ್ ನೀವು ಲೈಕ್ ಕೊರ್ಪುಜ ನಮ್ಮ ನಿವಾಸ ಇವರು ಚಾನೆಲ್ ಕನೆಕ್ಟ್ ಆಗ್ತಾರೆ. ನಮ್ಮ ನಿವಾಸ ಓಕೆ ಒಂದೊಂದಿಲ್ಲ ಓಕೆ ನಿಂಗಳಿಗೆ ಒಂದು ಲೈಕ್ ಆಯ್ತು ಏನು ಲೈಕ್ ಅಂತ ಗೊತ್ತಾ 3 ಲಕ್ಷ ಕೊರ್ಪರ ಕಾರು ಕೇನಂದಿಲ್ಲೇರು ಸತೀಶಣ್ಣ ಒಂಜಿ ಗಿರಾಕಿ ಅಂಡು 3 ಲಕ್ಷ ಕೊರ್ಪರ ಕಾರು ಒಂದು ಕೇನಂದಿಲ್ಲೇರು ಇರ್ನ ಪಾರ್ಟಿಗೆ ಬೋದಿತ್ತೆ ಕಾರ್ ಮಾರ್ನ ಅಂದಾಜ ಅಂದ ಮಾರೆ ದಾದಾ ಮಲ್ಪುನು ಏರು ಲೈಕ್ ಕೊಡ್ತಿಚಾರ ನೀವು ರಪ್ಪ ಲೈಕ್ ಕೊರ್ಲಿ ನಾಗೆ ಸಣ್ಣ ಅಂದ್ ಬತ್ತೀನಿ 90 ಕಡೆ ಬಂದಿರಲಿ 90 ಗೊತ್ತುಂಡ ಜೋಕ್ಲೆಗೆ ಪೂರ ಬೊಡ್ಚಿ ಸೋಡಾ ಸರ್ಬತ್ ಪಾಪ ಜೋಕ್ಲೆ ಖಾಲಿ ಸೋಡಾ ಸರ್ಬತ್ ಕೊರೋಲಿಯೇ ಧೋನಿ ಅನ್ನ ಲೈಕ್ ಕೊರಿಯರಾ ಧೋನಿ ಅನ್ನ ಲೈಕ್ ಕೊರಿಯಾರೆ ಅವ್ರು ಕೊಡ್ತುಜಾರ ಲೈಕ್ ಕೊರ್ಲನ್ನ ಒಂದು ಲೈಕ್ ಲೈವ್ ಜಾಯಿನ್ ಅನ್ನ ಫಸ್ಟ್ ಲೈಕ್ ಕೊರ್ಲಿ ಕಾರ್ಲಾದಾಗ್ಲು ಏತು ಜನ ಒಳ್ಳೆರು ಕೆನ ಸುಜಾತ ಕಾರ್ಲಾದಾಗ್ಲು ಸುಮಾರು ಜನ ಒಳ್ಳೆರಿ ಒಂಜಿ ಕಾರ್ಲಾದಾಗ್ಲೇ ಒಂಜಿ 1,000 ಜನ ಅವಿಯೇ ಸುಜಾತಕ್ಕ
ಬಚ್ಚಂಗ ಎಲ್ಲ ಅಂದ ನಾಗೇಶ ಕಾರ್ಲದಾಗ ಒಂಜಿ 1,000 ಜನ ಅವು ಏರ ಲೈಕ್ ಕೊಡ್ತಿದ್ದೆ ಲೈಕ್ ಎಲ್ಲ ಬೊಕ್ಕ ಪೂರ ಅಂತ ತೆಲ್ಲಾರ್ದಾಗ್ಲುಲ್ಲೇರು ಎಲ್ಲದಕ್ಕ ಅಡ್ಡಾರು ಸಾವಿರ ಜನ ನಮ್ಮ ಕಾರು ಕಾರು ಕೊಡ್ತುನ 2 ಲಕ್ಷ ಪಾರ್ಟಿ ಕೊರ್ರ 1 ಲಕ್ಷ ಬೋಡ ಅವನಂದು ಸತೀಶ್ ಅಣ್ಣ ಎಂಕುಲು ಕಾರ್ಲದಾಗ್ಲ ಒಂಜರ ಸಾವಿರ ಜನ ಅವು ಬೊರ್ಚಿ ಆತು ಬೊಚ್ಚಿಯ ಪಾಪ 2 ಲಕ್ಷದ ಕಾರ್ ಅತ್ತ ಪೊಡಿ ಆಗ್ಲಿಲ್ಲ ಸುಜಾತ ಅಲ್ಪ ಪೂರ ಜನ ಪನ್ಲೆ ಲೈಕ್ ಕೊಡ್ತುಜಾರು ನಮ್ಮನೆ ಮಾಸ ಒನಸಾಂಡಕ್ಕೆ ನಂದುಲೇರು ಒನಸ ಆತುಜ್ಜಿ ಎನ್ನ ಒನಸ್ ವೆಜ್ ಎಂಕ್ಲೆಗಿನಿ ಲೈಕ್ ಕೊರ್ತು ಏರ್ ಲೈಕ್ ಕೊರಂದನ ಲೈವ್ಡ್ ಮಾರ ಅನ್ನ ದಾದೆ ಲೈವ್ಡ್ ಸುಜಾತ ಅಕ್ಕ ಲೈವ್ಡ್ ಹತ್ತಿ ಪಾರ್ಟಿಗ್ ಕಾರ್ಲದಾಗ್ಲೆ 1,000 ಜನ ಅವು ಬೊಕ್ಕ ನಮನ ಊರುಡು ಅಂತೆ ಜನ ಉಲ್ಲೇರು ಏರ್ ಲೈಕ್ ಕೊಡ್ತಿದ್ದಾರೆ ಧೋನಿ ಅಣ್ಣ ಲೈಕ್ ಲೈಕ್ 14 ಲೈಕ್ ಹೊಡಿತೀನಿ 14 ಲೈಕ್ ಬೈದಿದ್ದಿ ಕೊತ್ತು ಜನ ದಾದೆ ಮಾರ ಅಷ್ಟಮಂಗಲನ ಹತ್ತಿ ಪಾರ್ಟಿ ಎಲ್ಲ ಕುಡ್ಲದ ಜನ ಉಂಡು ಮೈದಾನದ ಎಲ್ಲ ಕುಡ್ಲದ ಮೈದಾನದ ಜನ ಉಂಡು ಮಂಜುನಾಥ್ ಪುತ್ತೂರು ಯಾನ್ ಪುತ್ತೂರು ಊರು ಉರ್ದು ಬತ್ತೆ ಮಂಜುನಾಥನ್ನ ಎಂಚಲ್ಲರು ಫಸ್ಟ್ ಟೈಮ್ ಲೈವ್ ಬತ್ತನ ಮಂಜುನಾಥನ್ ಅಂಜಿ ಲೈಕ್ ಕೊರ್ಲೇವೆ ಲೈಕ್ ಕೊರ್ಲಿ ಎಂಗ್ಲ ಚಾನಲ್ ಕನೆಕ್ಟ್ ಆಯ್ತು ಕನೆಕ್ಟ್ ಆಗಲಿ ಮಂಜುನಾಥನ್ನ ಅಂಜಿ ಲೈಕ್ ಕೊರ್ಲೆ ಚಾನೆಲ್ ಕನೆಕ್ಟ್ ಆತು ಜರಡ ಕನೆಕ್ಟ್ ಆಲೆ ಪುತ್ತೂರು ಊರುಡ್ದು ಬತ್ತೆ ಪಂಡೇರು ಓಕೆ ಮಂಜುನಾಥನ್ನ ಇರು ಫಸ್ಟ್ ಟೈಮ್ ಲೈವ್ ಜಾಯಿನ್ ಆಯ್ನಿ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಚಾನೆಲ್ ಕನೆಕ್ಟ್ ಆತು ಜರಡ ಚಾನೆಲ್ಗೆ ಒಂಜಿ ಕನೆಕ್ಟ್ ಆಲೆ ಪುತ್ತೂರು ದನ್ನೆ ಮಂಜುನಾಥ್ ತನ್ನೆ ಬತ್ತೇರು ಅಲ್ಲೇ ಸತೀಶಣ್ಣ ಪುತ್ತೂರುಡ್ದ ಒಂಜಿ 500 ಜನ ಉಂಡುಗೆ ಅವನ ಮಂಜನ್ನೆ ಪನೊಂದುಲ್ಲೇರು ಪುತ್ತೂರುಡ್ದ ಒಂಜಿ 500 ಜನ ಬರ್ಪೇರುಂದು ಬೊಕ್ಕ ಹೇಮ ಅಕ್ಕನ ಊರುಡ್ದ ಒಂಜಿ 250 ಜನ ಉಲ್ಲೇರ್ಗೆ ಸುಜಾತ ಅಕ್ಕನ ಊರುಡ್ದ ಒಂಜಿ 50 ಜನನ 50 ಜನನೆತ ಬರ್ಪೇರ್ಗೆ ಸುಜಾತ ಅಕ್ಕನ ಅಲ್ಪಾಡುದು ಅಗ್ಲೆಗ್ ಅಲ್ಪನೆ ಕೊರ್ಲೆ ಸೋಡಾ ಸರ್ಬತ್ ನಾಗೇಶ್ ಅಣ್ಣ ಕಾರ್ಕಳಗು ಬರ್ಪುನ ಬೊಡ್ಚಿ ಪನಂದುಲ್ಲೇರು ನಾಗೇಶ್ ಅಣ್ಣ ತುಲೆ ಅಗ್ಲೆಗ್ ಪುರ ಅಲ್ಪನೆ ಕೊರೋಡಿಗೆ ಸೋಡಾ ಸರ್ಬತ್ ಕಾರ್ಕಳಗ್ ಬರ್ಪುನ ಬೊಡ್ಚಿಗೆ ಸುಜಾತಕ್ಕ ಪನಂದುಲ್ಲೇರು ಯಾನ್ ಬರ್ಪುಜಿ ಪಾರ್ಟಿಗ್ ಬೇತೆ ಪೋರೆ ಉಂಡು ಸುಜಾತಕ್ಕ ಈರ್ ಬತ್ತಿ ಜಡ್ಡಲ್ ಮಲ್ಲೆ ಇಜ್ಜಿ ಅಲ್ಪದ ನೆರಕರೆತ್ತಾಗ್ಲೆ ಒಂಜಿ ಪೂರ ಪನ್ಲೆ ಅಗ್ಲೇನ್ ಪೂರ ಕಡಪುಡ್ಲೆ ಈರ್ ಬೊಕ್ಕ ಬಯ್ಯಾಡಂಡಲ ಬಲೆ ಒಂಜಿ ಸೋಡಾ ಸರ್ಬತ್ ಪರ್ದಂಡಲ ಪೋಲೆ ಜನ ಏತಿತ್ತನಲ್ಲ ಮಲ್ಲೆ ಇಜ್ಜಿ ಜನ ಬತ್ತನ ಆತ ಎಡ್ಡೆ ಪೂರ ಪನ್ಲೆ ಅಲ್ಪವೇ ಜನ ಓಡು ಒಟ್ಟಾರೆ ಜನ ಓಡು ಜನ ಬರ್ಪುನ ಏತಿತ್ತನಲ್ಲ ಬರಾಡು ಸತೀಶ್ ಅಣ್ಣೆ ಏರೆಲ್ಲ ಬುಡ್ದು ಪಾಡಿಜೇರು ಬತ್ತನಲ್ಲ ರೆಡಿ ಉಂಡು ಯಾನ್ ಬರ್ಪೆ ಅಕ್ಕ ಪಾರ್ಟಿಗು ಅಡೆಗೆ ಪನೊಂದುಲ್ಲೇರು ಮಾರ್ರೆ ನಾಗೇಶ್ ಅಣ್ಣೆ 3000 ಆಪುನ ಅಂದು 3000 ಅಂದಾಜು ಅವು ಇರೆ 3000 ಸೋಡಾ ಸರ್ಬತ್ ಗೊಂಜಿ ರೆಡಿ ಮಲ್ಪುಲೆ ಬೊಕ್ಕ ಜನ ಎಲ್ಲ ಜಾಸ್ತಿ ಇತ್ತನ ಬೊಕ್ಕ ತೂಕ ಜ್ಯೋತಿ ಅಕ್ಕ ಬತ್ತೇರು ಜ್ಯೋತಿ ಅಕ್ಕನ ಊರುಡ್ದೊಂಜಿ 500-600 ಜನ ಬರುವೇರಿಗೆ ಜ್ಯೋತಿ ಅಕ್ಕ ಎಲ್ಲ ಪಾರ್ಟಿ ಉಂಡು ಸತೀಶ್ ಅಣ್ಣೆ ಪೊಸತ್ ಇನೋವಾ ಕಾರ್ ದೆತ್ತೇರು ಐತ ಲೆಕ್ಕ ಪಾರ್ಟಿ ಉಂಡು ಜ್ಯೋತಿ ಅಕ್ಕ ಈರ್ನ ಅಲ್ಪಲ ಒಂಜಿ ನೆರೆ ಕರೆಕ್ಟ್ ಒಂಜಿ ಜನ ಒಟ್ಟು ಮಲ್ಪುಲೆವೆ ಎಲ್ಲ ಪಾರ್ಟಿಗ್
ಜ್ಯೋತಿ ಅಕ್ಕ ಉಲ್ಲಾರ. ದಾದೆ ಸುಜಾತಕ್ಕ ಬೊರ್ಚಿ ಮಾರ್ರೆ ಪಾಪ EMI ಕಟ್ಟಾರೆ ಇಪ್ಪು EMI ಬೊಕ್ಕ ಕಟ್ಟಾಡಿ ಗಾಡಿ ನಿಗೆತ್ತ ಎಲ್ಲೇನದ EMI ಕಟ್ಟಾರೆ ಇಜ್ಜತ್ತ ಎಲ್ಲ ಕಟ್ರೆ ಇಜ್ಜ ಒಂಜಿ ನೆಕ್ಸ್ಟ್ ಮಂತ್ ಕಟ್ರತ್ತ ಆರೆಗ್ ಇತ್ತೆ ಎಲ್ಲ ಪಾರ್ಟಿ ಕೊರೊಲ್ಲೆ ಇತ್ತೆ ಸತೀಶ್ ಅಣ್ಣ ಮೇರೆ ನಾಗೇಶ್ ಅಣ್ಣ ಎಲ್ಲ ಪಂಡಿರು ಒಂಜಿ 3000 ಜನತ್ತ ಅಂದಾಜಿ ಸೋಡ ಸರ್ಬತ್ ರೆಡಿ ಮಲ್ಪೇರ್ಗೆ ಬೊಕ್ಕದ ಬೊಕ್ಕ ತೂಕ ಅಂದ್ ಜ್ಯೋತಿ ಅಕ್ಕ ಉಲ್ಲೆ ಪನಂದ್ರೆ ಉಲ್ಲಾರೇ. ಓಕೆ ಲಿಂಬು ಉಂಡೆ ಆತ್ ನಾಗೇಶ್ ಅಣ್ಣ ಇಜ್ಜಿಂಡ ಕೊನತುದಿಲೆ ನೆನೆಪು ಲಿಂಬು ಉಂಡಿ 3000 ಒಂಜಿ ರೆಡಿ ಮಲ್ಪೊಲಿ ಬೊಕ್ಕ ಲಿಂಬು ಬಡಂಡ ಬೊಕ್ಕ ಬೊಕ್ಕ ತೂಕ ಜನವಲ ಜಾಸ್ತಿ ಆಂಡ ಜ್ಯೋತಿ ಅಕ್ಕ ಒಂಜಿ ರಡ್ಡು ಜಾಸ್ತಿ ಇಪ್ಪಡು ಸೋಡ ಸರ್ಬತ್ ಇಜಿನ ಜ್ಯೋತಿ ಅಕ್ಕ ಉಂತುಜೇರು ಮಾರ್ರೆ ಅರೆ ಕಮ್ಮಿ ಒಂಜೇ ಗ್ಲಾಸ್ ಕೊರಂಡ ಆರು ಜ್ಯೋತಿ ಅಕ್ಕ ಉಂತಾಯರು. ಮೂಜಿ ಸಾವಿರ ಜನ ಎನ್ನ ಉಂಡು ನಾಗೇಶ್ ಅಣ್ಣನೆ 3000 ಜನ ಉಂಡುಗೆ ಅಪ್ಪಂಡೊಂಜಿ 6000 ಅಂದಾಜಿ ಮಲ್ಪಲೆ ಶಾರ್ವಿ ಅಕ್ಕ ಎಡ್ಡೆ ಜನ ಅಂದೆ ಶಾರ್ವಿ ಅಕ್ಕ ಬತ್ತೇರಿ ಮಾತೆರ್ಲ ಬತ್ತೇರು. ಜ್ಯೋತಿ ಅಕ್ಕ ದಾದೆ ಎಂಕ್ ದಾಯಗ್ ಪಾಪ ಉಲ್ಲೆ ಪಂಡ ದಾದೆ ಜ್ಯೋತಿ ಅಕ್ಕ ಸುಜಾತಕ್ಕ ಏನಂದ್ರೆ ಗಾಡಿಗೆ ಕಟ್ಟಾರಾಗಿ ಲಿಂಬು ಗಾಡಿಗೆ ಕಟ್ಟಾರ ಲಿಂಬು ನೆತ್ತಾನೆ ಸೋಡಾ ಸರ್ಬತ್ ಬೊಕ್ಕ ಓರಿಂಡತೆ ಸುಜಾತಕ್ಕ ಸೋಡಾ ಸರ್ಬತ್ಗೆ ಲಿಂಬು ಪೂಂಟ್ರದ ಓರಿಂಡತೆ ಅವೇನೆ ಕಟ್ಟಿಗೆ ಗಾಡಿಗೆ ದಾಯ ಬಂಡ ಎಂಕ್ಲೆಗ್ ಸೋಡಾ ಸರ್ಬತ್ ಅವಡತ್ತ ಲಿಂಬು ಗಾಡಿಗೆ ಕಟ್ರ ಪೋಂಡ ಸೋಡಾ ಸರ್ಬತ್ಗೆ ಲಿಂಬು ದಾದ ಅಲ್ಪ ಜ್ಯೋತಿ ಅಕ್ಕ ನೆಟ್ವರ್ಕ್ ಪೋಂಡು ಒಂಡೇರು ನೆಟ್ವರ್ಕ್ ಪೋಂಡ ಕೇನು ಜಯ ಪಾತಿರ್ನಾಗ ಏನುಂಡ ಜ್ಯೋತಿ ಅಕ್ಕ ಒಡೆ ಪೋಂಡು ನೆಟ್ವರ್ಕ್ ஆனா ಮಂಜುನಾಥ್ ಬ್ರದರ್ ಓಡಿ போயிரு ನನ್ನ ವಾಯ್ಸ್ ಕೇಳ್ತದಾ ಇಲ್ವಾ? ಜ್ಯೋತಿ ಅಕ್ಕ ಎನ್ನ ವಾಯ್ಸ್ ಕೇನು ಜೇರೆಗ್ ಕೇನು ಜಿ ಬನಂದುಲ್ಲೇರು ಮಾರೆ ಸುಜಾತ ಅಕ್ಕ ಬಾಯ್ ಚಾರ್ಜ್ ಖಾಲಿ ಬನಂದುಲ್ಲೇರು ಚಾರ್ಜ್ ಖಾಲಿ ಅಂಡ ಸುಜಾತ ಅಕ್ಕ ಎಲ್ಲ ಪಾರ್ಟಿಗೆ ಬರ್ನಾಗ ಫುಲ್ ಚಾರ್ಜ್ ಇದ್ದಿಲ್ಲ ಅವೇ ಸುಜಾತ ಅಕ್ಕ ಎಲ್ಲ ಪಾರ್ಟಿಗೆ ಬರ್ನಾಗ ಚಾರ್ಜ್ ಒಂಜಿ ಫುಲ್ ಇಪ್ಪಾಡು ಇನ್ನ ಬಾಲೆ ಜೆತ್ತೆನ ಆಕೆನಂದಿಲ್ಲ ಬಾಲೆ ಜೆತ್ತೆ ಜ್ಯೋತಿ ಅಕ್ಕ ಯಾಕಡೆ ಜೆತ್ತೆ ಜ್ಯೋತಿ ಅಕ್ಕ ಅಕ್ಕ ದೂರ ಪೋಯರು ಅಕ್ಕ ಉಲ್ಲೋಲಿ ಕವರ್ದಿಲ್ಲಿ ನೆನೆಪು ಪೂರ ಕಾರ್ದ ಲೆಕ್ಕಾಡು ಅಲ್ಲ ಕವರ್ದಿ ಅಡ್ಗೆ ಇತ್ತೇನುಂಡು ಪನಂದುಲ್ಲೇರು ಇತ್ತೆ ಪೋಂಡು ನೆಟ್ವರ್ಕ್ ಇತ್ತೆ ಪೋಂಡೆ ನಾನ ಯಾಲ್ಲ ಲೈವ್ ಎಂಡ್ ಮಲ್ಪುನ್ ಸತೀಶ್ ಅನ್ನೆ ಓಕೆ ಜ್ಯೋತಿ ಅಕ್ಕ ಗುಡ್ ನೈಟ್ ಪನಂದುಲ್ಲೇರು ಓಕೆ ಓಕೆ ಮಾತೆರೆಗ್ಲ ಗುಡ್ ನೈಟ್ ನಾನ ಯಾನ್ಲ ಲೈವ್ ಎಂಡ್ ಮಲ್ಪುನವೇ ಲೈವ್ಗೂ ಬರ್ತಿನಾಗ್ಲೇ ಮಾತೆರೆಗ್ಲ ಮಸ್ತ್ ಮಸ್ತ್ ಟ್ಯಾಂಕ್ಸ್ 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 ಎಲ್ಲೆಲ್ಲ ಬಲೆ ಸಪೋರ್ಟ್ ಮಲ್ಪಲೆ ಎಲ್ಲ ಪಾರ್ಟಿ ಅಂಜಿ ಪೊರ್ಲುಡ ಆವಡ್ ಓಕೆ ಪೂರಾ ಗುಡ್ ನೈಟ್ ಓಕೆ ಓಕೆ ಬಾಯ್ ಮಾತೆರೆಗ್ಲ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಮಾತೆರೆಗ್ಲ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್
ಯಾನ್ ಬೊಡ್ಚೆ ಪಾರ್ಟಿಗೆ ಇರೆಗ್ಲ ಪನ್ಯಾತೆ ಜ್ಯೋತಿ ಅಕ್ಕ ಪಾರ್ಟಿಗ್ ಇರ್ಲ ಬರೋಡು ಇರೇನೊಂಜಿ ಬುಂಡಾವ ಮಾರ ಎಂಕ್ಲೊಂಜಿ ಈತ್ ಗಮ್ಮತ್ ಪಾರ್ಟಿ ಮಲ್ಪನಾಗ ಇರೇನೊಂಜಿ ಬುಂಡ ಆಪುಂಡ ಈರ್ಲ ಬಲೆ ಇರ್ನ ನೆರೆ ಕರೆತ್ತಾಗ್ಲೆತ ಬಲೆ ಇರ್ನ ಕುಟುಂಬ ಸಂಬಂಧಿಕರನ್ನು ಮಾತೆರೆಲ್ಲ ತೊಂಬಲೆ ಯುವತಿ ಅಕ್ಕ ನೀವು ಬನ್ನಿ ನಿಮ್ಮವರನ್ನು ಕರೆತನ್ನಿ ಎಂಕ ಬಂತು ಜೇರಿಗೆ ಏತ್ ಜನ ಪಂಡ ಮಾರ್ರೆ ಬಾಹುಬಲಿ ಹಿಡ್ದಿಲ್ಲ ಪಾರ್ಟಿ ಓಯ್ ಬಾಹುಬಲಿ ಹಿಡು ನಾನ್ ವೆಜ್ ಆಪುಜತೆ ಸುಜಾತಕ್ಕ ಬಾಹುಬಲಿ ಹಿಡು ನಾನ್ ವೆಜ್ ಆಪುಜಿ ಓಲೋ ರಾಮ ಸಮುದ್ರಡ್ ಬೊಕ್ಕ ಮುರ್ಕುದ್ ಸೈತೆರ್ಡ ಮಾರೆ ಪಾರ್ಟಿ ಪೋದು ಅವಳು ಬರ್ಚಿ ಅವೇ ಜನ ಜಾಸ್ತಿ ಅಂಡ ಗಾಂಧಿ ಮೈದಾನ ಜಿನ ಸ್ವರಾಜ್ಯ ಮೈದಾನ ದಿವಡಾತೆ ಅಡೆಗ್ ಶಿಫ್ಟ್ ಮಲ್ಪೋಡು ಅವಳು ಸ್ಟೇಜ್ ಪ್ರೋಗ್ರಾಮ್ ಉಂಡು ಸ್ಟೇಜ್ ಪೂರ ಪಾಡ್ದೇರಿನಿ ಗಾಂಧಿ ಮೈದಾನ ಜನ ಜಾಸ್ತಿ ಅಂಡ ಪೂರ ಗಾಂಧಿ ಮೈದಾನ ರಾಮಸಮುದ್ರ ಬೊರ್ಚಿ ಜ್ಯೋತಿ ಅಕ್ಕ ಅವ್ ಬೊಕ್ಕ ಪರ್ದು ಪೂರ ಬೊಕ್ಕ ನೀರ್ಡ್ ಗೊಬ್ಬರ ಪೋದು ಎಲ್ಲ ಮುರ್ಕೊಂಡೆರ್ಡ ಮಾರ್ರೆ ಬೊಕ್ಕ ದೆಪ್ಪುನೇರು ಇರೇಗ ಕೈತಾಲ್ ಬೊರ್ಚಿ ಎಂಕ ಕೈತಾಲ್ ಬೊರ್ಚಪ್ಪ ಬೊರ್ಚಿ ಎಂಕ್ ದೂರ ಅಂಡಲ ಮಲ್ಲೆ ಜಾನೊಂಜಿ ಬರೀಟ್ ಪೋದು ಮೆಲ್ಲ ಪಿರಾರ್ಪೆ ಎಂಕ ಪಂಡ ಕೆಲವು ಜನತ ಪೂರ ಧೈರ್ಯ ಇಜ್ಜಿ ಜ್ಯೋತಿ ಅಕ್ಕ ಕೆಲವು ಪೂರ ಒಂಚೂರು ಒಂದು ಪೂರ ಉಂಡತೆ ಗಂಗಸಾರ ಪೂರ ನಾಗೇಶ್ ಅಣ್ಣನ ಬೊಕ ಗಂಗಸಾರ ಬಾರಿ ಕೈತಾಳಾರ ಗಂಗಸಾರಗು ಮತ್ತೆ ಮಿಕ್ಸ್ ಮಾಲ್ತು ಪೂರ ಕೊರಿಯರ್ಡ ಎಂಕ್ಲೆಗ್ ದೂರ ಆಪುಂಡತೆ ದೂರ ಆಂಡಲ ಮಲ್ಲೇಜ್ ಗಾಡಿ ವ್ಯವಸ್ಥೆ ಪೂರ ಉಂಡು ಆರ್ನ ಹೊಸ ಗಾಡಿ ಉಂಡತೆ ಹೊಸ ಗಾಡಿ ಪೂರ ತಿರ್ಗೊಂದಿಪ್ಪುಂಡು ಪೂರ ದೂರದಾಗ್ಲೆಗ್ ಪೂರ ಕಡಪುಂಡು ಅಣ್ಣನ್ ಸೋಡಾ ಪೂರ ಉಂಡಿ ಓಕೆ ಬಾಯ್ ಮಾತೆರೆಗ್ಲ ನಾನು ಲೈವ್ ಎಂಡ್ ಮಲ್ಪುಂಡು ನನ್ನ ಜ್ಯೋತಿ ಅಕ್ಕ ಸತೀಶನೆ ಗಾಡಿ ದೆತ್ತನಾಯ್ಕ ಪಾರ್ಟಿ ಅರೆ ಇನೋವಾ ಗಾಡಿ ದೆತ್ತರದ ಅಂಚ ಪಾರ್ಟಿ ಅವೇ ಗಾಡಿ ಎಲ್ಲ ರನ್ನಿಂಗ್ ಇಪ್ಪುಂಡು ಮಸ್ತ್ ಪೂರ ದೂರದಾಗ್ಲೆ ಪೂರ ಕಡಬುಡ್ರ ಪೂರ ಲೇಟ್ ಅಂಡ ಪೂರ ಗಾಡಿ ಬಿಡ್ಪೇರು ಅಂದೇ ಸುಜಾತಕ್ಕ ಲೇಟ್ ಅಂಡ ಪೂರ ಗಾಡಿ ಪೂರ ಆಗ್ಲೇ ಬಿಡ್ಪೇರು ಜೋರ್ ನಿದ್ರೆ ಬರ್ಪುಂಡಿ ಜ್ಯೋತಿ ಅಕ್ಕ ಪಂಡ ಎಲ್ಲೆಗ್ ಬೇಗಲ ಹಾಕ್ಕೋಡು ಸೋಡಾ ಸರ್ಬತ್ ರೆಡಿ ಆವೋಡು ಇಜಿನ ನಾಗೇಶನೆ ಒರಿ ಆಪೇರು ಲಿಂಬೆ ಪುಲಿ ಕನೆ ಅರಂಡು ಗ್ಲಾಸ್ ದೆಕ್ಕೋಡು ಅವು ಗ್ಲಾಸ್ ಪೂರ ದೆಕ್ಕೋಡು ಜನ ಕಡಿಮೆ ಉಂಡು ಮುರಾಣಿದ ಸುಜಾತ ಅಕ್ಕನಲ ಉಂಡು ಅತೆ ಮುರಾಣಿದ ಸುಜಾತ ಅಕ್ಕನಲ ಉಂಡು ಇನಿತ ಸುಜಾತ ಅಕ್ಕನಲ ಉಂಡು ಎಲ್ಲದ ಸುಜಾತ ಅಕ್ಕನಲ ಉಂಡು ಅಂಚ ಪೂರ ಎಲ್ಲ ನಿದ್ರೆ ಬರ್ಪುಂಡು ಪಂಡ ಎಲ್ಲ ಇಜಿನ ಗ್ಲಾಸ್ ಪೂರ ದರಿವು ಮಾರೆ ನಿದ್ರೆ ಗಜ್ಜೆರ್ನ ಅವು ದೆಕ್ಕನಾಗ ಪೂರ ಬೊಕ ಲಿಂಬೆ ಪುಲಿ ಸುಮಾರು ಬೋಡು ಒಂಜಿ 4,000-5,000 ಜನತ ಅಂದಾಜಿ ಉಂಡು ಅಂಚ 2 ಲಕ್ಷದ ಗಾಡಿ ಜನ ಒಂಜಿ 4,000 ಜನ ಉಂಡು ಪಾರ್ಟಿಗೆ ಅಂಚ ಪೂರ ನನ್ನ ಬೇಗ ಜೆಪ್ಪುನೆ ನನ್ನ ಇನಿ ಉನಾಸ್ ಮಲ್ಪರ್ಲ ಇಜ್ಜಿ ಓಕೆ ಬಾಯ್ ಮಾತೆರೆಗ್ಲ ಕಾರ್ತಿಕ್ ಬಲ್ಪ ಕಾರ್ತಿಕ್ ಅನ್ನ ಇವತ್ತು ಹಾಯ್ ಬಂದ್ರೆ ಹಾಯ್ ಕಾರ್ತಿಕ್ ಅನ್ನ ಸುಜಾತ ಅಕ್ಕಕ್ಕೆ ಏನಂದಿಲ್ಲ ಜ್ಯೋತಿ ಬೆಲ್ಲೆದ ನಂದು ಜ್ಯೋತಿ ಒಲ್ತಾರಂದು ಗೊತ್ತುಜ್ಜಿ ಸುಜಾತ ಅಕ್ಕ ಒಲ್ತ ಜ್ಯೋತಿ ಅಂದ್ ಗೊತ್ತುಜಿ ಒಟ್ಟಾರೆ ಲೈವ್ಗ್ ಬರ್ಪೇರು ಕಮೆಂಟ್ ಮಲ್ಪೇರು ಪಾತೇರ್ ಬೇರು ಎಡ್ಡೆ ಪಾತೇರ್ ಬೇರು ಅಂಡ ಒಲ್ತಾರಂದು ಗೊತ್ತುಜಿ ಇಲ್ಲು ಒಲೊಂದು ಗೊತ್ತುಜಿ ಮಾರೆ ಈರೇಕೇನ್ಲೆ ಯಾರನ್ನ ಈರ್ನ ಇಲ್ಲು ಒಲೊಂದು ಓ ಜ್ಯೋತಿ ಇರು ಬೆಳ್ಳೆದಾರ ಅಂದಕೇಂಡೇರು ಸುಜಾತ ಅಕ್ಕ ಒಲ್ತಾರಂದು ಗೊತ್ತುಜ್ಜಿ ಎಂಕ್ ಗೊತ್ತುಜ್ಜಿ ಪಾರ್ಟಿಗೆ ಬರ ಬಂಡೆ ಎಲ್ಲ ಬತ್ತೆರಡ ಆರ್ಡ ಕೇನ್ಗ ಒಲ್ಪದಾರಂದು ಜ್ಯೋತಿ ಅಕ್ಕ ಗುಡ್ ನೈಟ್ ಪನಂದುಲ್ಲೇರು
ಬಾಯ್ ಗುಡ್ ನೈಟ್ ಓಕೆ ಬಾಯ್ ಗುಡ್ ನೈಟ್ ಜ್ಯೋತಿ ಅಕ್ಕ ಕುಡ್ಲದಾರ್ಗೆ ಎನ್ನ ಮೆಗ್ದಿಯೇ ಪನಂದುಲ್ಲೇರು ಓ ಇರ್ನ ಮೆಗ್ದಿಯ ಮಾರ ಯಾರು ಅಂದೆ ಸುಜಾತ ಅಕ್ಕ ಇರ್ನ ಮೆಗ್ದಿಯ ಈತ ಹೊರ್ತು ಬಂತು ನೆಜ್ಜಿ ಮರ ಈ ರೀತಿ ಜ್ಯೋತಿ ಬೆಲ್ಲೆದಾನ ಅಂದೆ ಏನಡಕ್ಕೆ ನಂದುಲ್ಲಾರು ಅಂದೆ ಜ್ಯೋತಿ ಅಕ್ಕ ಈರ್ನ ಈರ ಅಕ್ಕನ ಈರ್ ಮೆಗ್ದಿಯಾರ್ನ ಸುಜಾತ ಅಕ್ಕನ ಜ್ಯೋತಿ ಅಕ್ಕ ಉಲ್ಲಾರ ಅಂದ ಮಾರು ಈರ್ನ ಮೆಗ್ದಿಯಾರುತ್ತೆ ಸ್ವಂತ ಮೆಗ್ದಿಯಾ ಸುಜಾತ ಅಕ್ಕ ಏನೋ ಸ್ವಂತ ಮೆಗ್ದಿಯಾ ಓಕೆ ಓಕೆ ನಿಗುಲ ಅಣ್ಣ ಅಣ್ಣ ಅತ್ತಿ ಅಕ್ಕ ತಂಗಿ ನಿಗ್ಲಿರ ಅಕ್ಕ ತಂಗಿ ಅತ್ತೆ ಮೇರ್ನಾಂಜಿ ಕೂಡ ಜ್ಯೋತಿ ಆಗ ಎಂಕ ಗೊತ್ತು ಜೀವನ ಅಂದುಲ್ಲೇರು ಬೊಕ್ಕ ಎಂಕ ಗೊತ್ತುಂಡ ಎಂಕ್ಲ ಗೊತ್ತು ಜಿ ಮಾರ ಯಾರು ಪಂಡೇರು ಯಾನ್ ಕೇಂಡೆ ನಿಗ್ಲ ಹೆಂಚಿನ ಒಲ್ಲ ಆದ ಇಪ್ಪೋಡು ಅಕ್ಕ ತಂಗಿ ಆದ ಇಪ್ಪೋಡು ನಿಗ್ಲು ಯಾರು ಮೆಗ್ದಿವನ್ ಪೆರೀರ್ ಎಂಕ ಗೊತ್ತು ಜೀವನ್ ಪಾರು ಹೆಂಚಿನ ಮಾರೆ ನಿಗ್ಲೆಗೆ ಗೊತ್ತು ರಡ್ಡು ಜನಕ್ಕೂ ಮಕ್ಕ ಎಂಕ್ಲೆಗ್ ಗೊತ್ತು ನಿಗಿಲು ಏರು ನಿಗಿಲು ಒಲ್ಪದಾಗಲು ನಿಗಿಲ ಪೂರ ಓಲು ಮೂಲಸ್ಥಾನ ಓಲು ಅಂಚ ಪೂರ ಎಂಕ್ ಗೊತ್ತುಜ್ಜಿ ನಿಗಿಲ್ನ ಮೂಲ ಓಲು ನಿಗಿಲಿಗಿಲು ಓಲು ಇಪ್ಪುನು ಆ ಪೂರ ನಿಕ್ಲೆಗೆ ಗೊತ್ತು. ಓಕೆ ಓಕೆ ಬಾಯ್ ಮಾತೆರೆಗ್ಲ ಬಾಯ್ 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 ಎಂಕ ನಿದ್ರೆ ಅರ್ಪುಣು ಮಾರೆ. ಜ್ಯೋತಿ ಅಕ್ಕ ಬಾಯ್, ಸುಜಾತ ಅಕ್ಕ ಬಾಯ್, ಸತೀಶ್ ಅಣ್ಣ ಬಾಯ್ ಬಾಯ್ ಮಾತೆರೆಗ್ಲ ಬಾಯ್. ಅಂದಿಯೇ ಎಲ್ಲೆ ತೂಕ ಅಂದಿಯೇ ಸುಜಾತ ಅಕ್ಕ ಎಲ್ಲೆ ತೂಕ ಎಲ್ಲ ಪಾರ್ಟಿಗೆ ಬಲೆ ಮಾತೆರ್ಲ ಬಲೆ ಮಾತ್ರ ನೆನ್ಪುಡು ಪಾರ್ಟಿ ಅನ್ನು ಮಿಸ್ ಮಲ್ಪೊಡ್ಚಿ. ಗುಡ್ ನೈಟ್ ಸುಜಾತ ಅಕ್ಕ ಬಾಯ್ ಬಾಯ್ ಗುಡ್ ನೈಟ್ ಮಾತಿರ್ಗ ಲೈವ್ ಬತ್ನಾಗ್ಲೆ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಮಾತಿರ್ಗ ಥ್ಯಾಂಕ್ಸ್ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್.